ತೊಂದರೆ ಕುಂದುಕೊರತೆ ತೊಂದರೆ ಬತ್ತು ನಾವು ಜೀತೆ ಉದಾಹರಣೆ ಚಪ್ಪರ ಬಡ್ಪು ಮರಗಡಪು ಪ್ರತಿಯೊಂದು ಬೇತೆ ಬೇತೆ ರೀತಿ ನಮ್ಗೆ ಸೇವೆ ಗೊತ್ತಿಲ್ಲ ಅವೇ ದೈವ ಬಲ ಒಂಜಿ ನಂಬಿಕೆ. ಮೂಜಿ ವರ್ಷದೊಡ್ದಿಂಚಿ ಈ ಜಾಗೆಡ್ ನೇಮೋತ್ಸವ ಸಾಂಗ ಅದು ನಡತುಂಡು. ಮಾತಾ ಊರದ ಜನಕುಲ ಸಹಕಾರೋಡು ಅವೇ ಲೆಕ್ಕ ಈ ರಾರ್ಯಾನಂಚಿನ ಕಾಲೋಡು ಈ ದೈವಸ್ಥಾನ ಸಾಮಾನ್ಯ ನಮ್ಮ ಇಡೀ ಶಿಶಿಲ ಸೀಮೆಗೆ ಸಂಬಂಧಪಟ್ಟದು ಉಂಡು ಪನ್ಪುನ ಒಂಜಿ ನಂಬಿಕೆ ಇತ್ತಂದು. ಕೆಲವು ಮೂಲ ಅಂತ ಅನಾಹುತಗಳು ಆಗ್ತದೆ ಎಂಕಲ್ನ ಕ್ಷೇತ್ರ ಸರಿಯಾದ ಪುನಗ ಕೆಲವೊಂದು ಮುಗಿಯರ ಹೊಂದಿರಲಿ ತುಂಬ ಒರಿದಿತ್ತಲು ಅಪ್ಪ ಐನ ಐಕು ತುಂಬ ಒಂಜಿ ಕೆಲವು ಜನ ತಕ ಐಟು ಗರ್ನಾಲ್ ಬಿಡವನ ಎಂಚೆಂಜಿನ ಪುರ ಆತಲು ಐಕೆ ಪೂರ ಎಂಕ್ಲ ಈ ಕ್ಷೇತ್ರದ ದೈವಲಿನ ಪುರ ಜೀರ್ಣೋದ್ಧಾರ ಮಲ್ತನೆ ಹೇಳ್ಬೇಕು ಈ ಮುಖ ಉಪಯೋಗ ಅವಘಡ ಇದ್ದಂದ್ರೆ ಈ ಕ್ಷೇತ್ರ ಭಾರಿ ಪೊರ್ಲುಡು ಬೆಳಗೊಂದು ಉಂಟು. ಶಕ್ತಿದ್ದು ಮಲ್ಲ ಶಕ್ತಿ ಓಕೆ ಅಂಡ ಅವು ದೈವಶಕ್ತಿ ಮನ್ಪುನಂಚಿನ ಹಿಂದುಲು ನಮ್ಮ ಸೊ ಅಂಚಾದ ನಮ್ಮ ಈ ಬೆಳ್ತಂಗಡಿ ತಾಲೂಕು ನಾನಾ ಜಾಗಡು ಈ ಶಕ್ತಿಲು ಮೆರೆಯೊಂದುಲ್ಲ ಜನಕ್ಲೆಗೆ ಒಂಜಿ ಸಮೃದ್ಧಿನ ಕೊರೊಂದುಲ್ಲ ಅಂಚನೆ ಯಾನಪುನ ಜಾಗ ಹತ್ತೆಡ್ಕ ಗ್ರಾಮದ ಅರಸಿನ ಮಕ್ಕಿಯ ಕಾಪು ಉತ್ಪರ್ಕದ ದೈವ ಸಾನ್ನಿಧ್ಯ ಮುಲ್ಪ ಮಸ್ತು ದೈವಲುಲ್ಲ. ಸೊ ಈ ದೈವದ ಕಾರಣಕ್ಕೆದಾದ ಮುಲ್ಪದ ಒಂಜಿ ಅನುಭವದಾದ ಮುಲ್ಪದ ಒಂಜಿ ಐತಿಹ್ಯದಾದ ನಮ್ಮ ಕೇನಕ. ಸೊ ಇತ್ತ ನಮ್ಮ ಒಟ್ಟಿಗೆ ಮುಲ್ಪದ ಆಡಳಿತ ಮಂಡಳಿದ ಅಧ್ಯಕ್ಷರ ಎಣಿಸಿದ ಧರ್ಣಪ್ಪ ಗೌಡ ಅವರ ಆಡ ಪಾತ್ರಗ ಸರ್ ಎಂಕ್ಲಿದ ಮುಲ್ಪ ಗೊತ್ತಾಗಲಿಕ್ಕ ಮಸ್ತ್ ಒಂಜಿ ಐತಿಹ್ಯ ಉಂಡು ಮಸ್ತ್ ಒಂಜಿ ಕಾರಣಿಕ ಉಂಡು. ಸೊ ಮುಲ್ಪದ ಒಂಜಿ ಏನು ಅನುಭವ ಅದು ಪಡ ಮುಲ್ಪದ ಗೊತ್ತಿನ ಐತಿಹ್ಯದಾದ ಪಂಡ ಸುಮಾರು 89ನೇ ಇಸ್ವಿಟ್ ಮುಳು ದೈವಸ್ಥಾನ ಇಕ್ಕಲದು ಮೂಲ ಇತ್ತುಂಡು ಶಾಲೆ ಬಂದಾಗ ಪ್ರಾರ್ಥನೆಗೆ ಪರ್ವ ಬರುವಂತಿತ್ತ. ಆ 89ನೇ ಇಸ್ವಿಟ್ ಮುಳೊಂಜಿ ಅಷ್ಟಮಂಗ ಪ್ರಶ್ನೆ ದಿಂಡು ಶಂಕರನಾರಾಯಣ ಭಟ್ರು ಒಟ್ಟು ಸೇರಿ ಅಪಘಾತ ತಿಂಚಿಲ್ಲ ಸಕ್ರಿಯವಾದ ಭಾಗವಹಿಸ ಒಳ್ಳೆ ಇನ್ನಿದಾಯ್ತಾ ಉಂಟಾ ಹಿಂಗೆ ಖುಷಿ ಅಂಟಿದ್ದಾವು ಇನ್ನಿದಾಯ್ತಾ ಉಂಟು ಆಡ್ತೀನಿ ಬಿಟ್ಟ ಆರೋಗ್ಯ ರೀತಿ ನಮಗಂಟ್ಲ ಸೇವೆ ಮಲ್ತಂತುಂಡು. ಇನ್ನು ಕಾರಣಿಕ ಲಂಚನ ದಿನೋಡ್ದಿನ ಹೆಚ್ಚನ ಅವಂತ ತಂದೆ ಕಮ್ಮಿ ತವಲಜಿ ಬೊಕ್ಕ ನರಮಾನ್ಯಾಗ ಒವೇ ಒಂಜಿ ಕುಂದುಕೊರತೆ ತೊಂದರೆ ಹೂಲ ಬತ್ತು ನಾವು ಇಜ್ಜೈತೆ ಉದಾಹರಣೆ ಚಪ್ಪರ ಬಡ್ಪು ಮರಗಡಪು ಪ್ರತಿಯೊಂದು ಬೇತೆ ಬೇತೆ ರೀತಿ ನಮ್ಗೆ ಸೇವೆ ಮಲ್ತೊದ್ದಿತ್ತಂಡ್ಲ ಅವೇ ದೈವ ಬಲ ಅನ್ನೋ ಎಂಕ್ಲ ಒಂಜಿ ನಂಬಿಕೆ ಅಂಚನೆ ಇತ್ತೆ ಸದ್ಯದ ಮಟ್ಟಿಗೆ ನಾನು ಅಧ್ಯಕ್ಷ ಸ್ಥಾನ ಮಲ್ತಿದ್ದೀರಿ ಅವಂಟ ಊರು ತಕ್ಕ ಸಹಕಾರ ಮಸ್ತ್ ಇತ್ತು ನಡ್ತಾತ ಅಧ್ಯಕ್ಷ
ಇದ್ದಂಡ ಅಧ್ಯಕ್ಷ ಅದೆಲ್ಲ ಪಂಡರೆ ಆಪಚಿ ಅಂಚಾದ ಪರ್ಲು ಅಂದು ಅಂಚಾದ ಬೇತೆ ಬೇತೆ ರೀತಿಯ ಸೇವೆ ಮತ್ತು ಆವಂತುಂಡು. ಆ ಸೇವೆಗೆ ಜನಬಲ ಉಂಡು, ಜನ ಬೆಂಬಲ ಉಂಡು, ಧನಬಲ ಉಂಟು, ಪ್ರತಿಯೊಂದಿಲ್ಲ ಸೇರುವಂತುಂಟು. ಅಂಚಾಗಿ ನಡ್ತದೆ ದುಂಬುಗಳ ಆರೋಗ್ಯ ರೀತಿಯಲ್ಲಿ ಮಾತಾ ಊರನ್ನು ಎಡ್ಡೆ ಮಲ್ತದೆ. ಮಾತಾ ಒಂಜಿ ದೈವಳ್ಳ ನಂಬಿ ಬಿಲಕ ಮಾತಾ ಜನಕ್ಕಳೆಲ್ಲ ಒಂಜಿ ಆರೋಗ್ಯ ಕೊರತು ಕಾಪಾಡೋಣ ಅಂತ ದೈವಟ್ಟು ಪ್ರಾರ್ಥನೆ ಆತಿ. ಈ ಕಾರ್ಯದರ್ಶಿ ಗಂಗಾಧರ್ ಪಾತ್ರಿಕ ಸೊ ಇತ್ತಾರು ಮುಲ್ಪದ ಕೆಲವೊಂದು ಕಥೆಯನ್ನು ಪಂಡೇರು ಮುಲ್ಪದ ಐತಿಹ್ಯ ಪಂಡೇರು ಏನು ಪ್ರಕಾರ ಮುಲ್ಪ ಆಯ್ನ ಅನುಭವ ಪನೋಡಲ್ಲ ಆ ಒಂಜಿ ಶಕ್ತಿ ಪನ ಒಂಜಿ ಇಂಚಿನ ಅನುಭವ ಆದೇ ಆದುಕೊಂಡು ಸೊ ಈರ್ಗ ಏನು ಅನುಭವ ಇತ್ತನ ಪಂಡೆ ಸ್ವಾಮಿ ಕಾಪು ಪಾಡ್ಕದ ಮಾತ ದೈವರೇನು ಪ್ರಾರ್ಥನೆ ಅಂತ ಸುಮಾರು ಇತ್ತೆ ಅಧ್ಯಕ್ಷರು ಪಣ್ಣ ಪ್ರಕಾರ ಸಾಮಾನ್ಯ ಒಂಜಿ 35 ವರ್ಷ ದುಂಬು ಪೂರ ಹರಾರಿ ಆದಿತ್ತು ನಂಚಿನ ಒಂಜಿ ದೈವಸ್ಥಾನ ಒಂದು. ಈ ದೈವಸ್ಥಾನವನ್ನು ಆ ಪೊರತುಗು ಮೂಲೆ ಪಕ್ಕಡು ಒಂಜಿ ಶಂಕರನಾರಾಯಣ ಭಟ್ರು ಪಂಡದು ಇತ್ತೇರು ಕಾರಣ ಒಂಜಿ ಕಾಲೋಡು ಈ ದೈವಸ್ಥಾನದ ಪಕ್ಕಡೆ ಎತ್ತು ನೆಡ್ದಾರ. ಅರೆ ಕೆಲವೊಂಜಿ ತೊಂದರೆಗಳು ಮಾತ ಬತ್ತು ನೆಡ್ದಾರ. ಅಂಚನೆ ಊರ್ದಾಕ್ಲಿಗೆಲ್ಲ ಕೆಲವು ತೊಂದರೆಗಳು ಮಾತ ಇತ್ತು ನೆಡ್ದಾರ. ಐ ನೆತ್ತ ಬಗ್ಗೆ ಒಂಜಿ ಪ್ರಶ್ನಾ ಚಿಂತನೆ ಮನ್ಪೊಂದು ಪಂಡದು ಸಂಕಲ್ಪ ಅಂತದ್ದು ನಮ್ಮ ಪ್ರಸಿದ್ಧ ಜ್ಯೋತಿಷಿರಾಯನ ಅಂಚಿನ ಕಾಪು ಸೀತಾರಾಮ ಕೆದಿಲಾಯರ್ನ ಮುಖಾಂತರ ಮೂಲೊಂಜಿ 7 ದಿನದ ಅಷ್ಟಮಂಗಲ ಪ್ರಶ್ನೆ 1987 ಆ ಪ್ರಶ್ನೆ ಕೋಲಿಗೆ ಬತ್ತಲೆಕ್ಕ ಈ ಕಾಪುನ ಬಂಪುನ ಜಾಗೆಡು ಪಂಡ ಅರಣ್ಯ ಇಲಾಖೆ ರೆಕಾರ್ಡ್ ಕಾಪುನ ಬಂಪುನ ಜಾಗೆಡು ಈ ದೈವಸ್ಥಾನ ಆ ದೈವಸ್ಥಾನದಿಂದ ಅಯ್ಯಲಕ್ಕನ ಕಿತ್ತಲು ಉತ್ಸಾಹ ಜಾಗೆಡು ಇತ್ತು ನಂಜಿನ ದೈವಸ್ಥಾನ ಜೀರ್ಣೋದ್ಧಾರ ಅಂತ ಬಂದದು ಅದು ನಿರ್ಧಾರ ಅಂತ ಆ ಪ್ರಕಾರ ಧರ್ಮ ಮತ್ತು ಸಂಪಣೆ ಮತ್ತು ಈ ವಿಚಾರದ ಕಾರಣ ಕೊರಿಯರು ಮೂಲೆ ಈ ಕಾಪು ಜಾಗಗಳು ಬ್ರಹ್ಮರು ಕುಮಾರು ಮತ್ತು ಕಾಲೇಶ್ವರ ಕಾಲೇರಿಂದ ಬಲ್ಲಾಳಿ ಅಂತ ವಿಜಯ ಬಂದಿರಲಿಲ್ಲ ಅಂತ ಉತ್ತರ ಹಿಡ್ಕೊಂಡು ಜಾಗಗಳು ಹನುಮಂತಾಯಿ ರುದ್ರಚಾಮುಂಡಿ ಕ್ಷೀರಾದಿ ಗಣ್ಯರು ಬಸ್ತಿನಾಯ್ಕು ಮತ್ತು ಕಲ್ಲೋಟಿ ಪಂಜುರ್ಲಿ ಮತ್ತು ಗುಳಿಗೆ ಮತ್ತು ಪಂಜುರ್ಲಿ ಮತ್ತು ಕಲ್ಕುಡ ಕಲ್ಲೋಟಿ ಸ್ವಾಮಿ ಅಂತ ಆ ಜಾಗಗಳು ಈ ಜಾಗೆಗೆ ಸಂಬಂಧಪಟ್ಟದ್ದು ಸುಮಾರು ಮುಲ್ಪಾಡದಲ್ಲಿ 2 ಮೈಲು ದೂರ ನಂದಿನ ಪುಸ್ತಕ ಕೊಡು ಹನುಮಂತನ ದೈವದ ಬಂಡಾರಲ್ಲ ಅಂಚನೆ ಮುಲ್ಪಾಡದ 1 ಕಿಲೋಮೀಟರ್ ಕಾನೂನ ಅಂದ ಒಂದು ಶಾರದ ಜಾಗದಲ್ಲಿ ರುದ್ರಚಾಮುಂಡಿ ದೈವದ ಬಂಡಾರ ಅವರನ್ನು ನಮ್ಮ ಪಕ್ಕದ ಪುತ್ತೂರು ಬಂಧನ ಜಾಗದಲ್ಲಿ ಶ್ರೀರಾಮ ದೈವದ ಬಂಡಾರಲ್ಲ ಒಂದು ಅಲ್ಪ ಐತಾತ್ಮಂಚಿನ ಸ್ಥಾನಮಾನವನ್ನು ಮಾತನಾಡುತ್ತೇವೆ ಒಂದು ಎಚ್ಚರಿಕೆ ಆ ಪ್ರಕಾರ ಅಲ್ಪ ಹೊಸಕೋಟೆಗೆ ಹನುಮಂತ ದೈವದ ಬಂಡಾರದ ಒಂದು ಸ್ಥಾನ ಇತ್ತು. ಅವರ ಪುತ್ತೂರು ಐಪುರ ರಾಜ ಆಗಿತ್ತು ಅನ್ನ ಜೀರ್ಣೋದ್ಧಾರ ಮಾಡ್ತೀವಿ ಅಲ್ಪ ದೈವದ ಸಾನ್ನಿಧ್ಯವನ್ನು ಮಾಡ್ತೀವಿ ಅಂತೆಯೇ ಯದಿನಂದನ ಜಾಗದಲ್ಲಿ ರುದ್ರಚಾಮುಂಡಿ ದೈವದ ಸ್ಥಾನದಿಂದ ಸ್ಥಾಪನೆ ಮಾಡ್ತೀವಿ ಅಲ್ಪದ್ದು ಈ ಮೂಜಿ ಜಾಗದಲ್ಲಿ ಉತ್ತರಾಖಂಡ ಜಾಗದಲ್ಲಿ ಬಂಡಾರ ಅಂತ ಮಾಡ್ತೀವಿ. ಉತ್ತರಾಖಂಡ ಜಾಗದಲ್ಲಿ ಅದು ನಲಿಕೆಯ ಜಾಗ ಆ ಜಾಗದಲ್ಲಿ ನೇಮೋತ್ಸವ ಮಾಡಬೇಕು ಅಂತ ಅಲ್ಪ 10 ದಿನದ ನೇಮೋತ್ಸವ ಕುರುತಾದ ಕಾಪುದು 1 ದಿನದ ನೇಮೋತ್ಸವ ನಡಪಿನ ಒಂದು ನಿರ್ಣಯ ಮಾಡ್ತಿದೆ. ಆ ಪ್ರಕಾರ ಸುಮಾರು 33 ವರ್ಷದಲ್ಲಿ ಈ ಜಾಗದಲ್ಲಿ ನೇಮೋತ್ಸವ ಸಾಂಗವಾಗಿ ನಡಪೇನೆ ಮಾತ ಊರ್ದ ಜನತಿನ ಸಹಕಾರವು ಅವೇ ಲೆಕ್ಕ ಈ ಅರಾರ್ಯ ಮಂಚಿನ ಕಾಲದಲ್ಲಿ ಈ ದೈವಸ್ಥಾನ ಸಾಮಾನ್ಯ ನಮ್ಮ ಇದು ಸುಶೀಲ ಸೀಮೆಗೆ ಸಂಬಂಧಪಟ್ಟದ್ದು ಸಂಪನ್ನ ಒಂದು ನಂಬಿಕೆ ಇತ್ತು. ಇತ್ತ ಗ್ರಾಮದ ದೇವಸ್ಥಾನ ಸಂಪನ್ನ ನೆಲೆತು ಈ ಆರಾಧನೆ ಅಂತ ಕಥೆ ಈ ಶಕ್ತಿ ಉನ್ನತ ಘಟನೆ ಅನ್ಕೊಂಡ ಮಸ್ತು ಜನಕ್ಕೆ ಈ ಮಾಂಗಲ್ಯ ಭಾಗ್ಯ ಉದ್ಯಾನ ಅಂಜನೆ ಕೆಲವು ಜನಕ್ಕೆ ಜೋಕ್ಲ ಅಂದಿನ ವಿಚಾರಗಳು ಮಾತಾಡ್ತೀನಿ. ಐತಿ ಕಾಪುಡು ಉಲ್ಲಾಲ್ತಿಗೆ ಈ ಸೀರೆನ ಆತನ ಮುಂಕುತ್ಯ
ಇಂಚಿನ ಜೋಕ್ಲಿ ಜಾವನಕ್ಕೆ ತೊಟ್ಟಿಲು ಇಂಚಿನ ಸೇವೆ ಮಾತ ನೆನಪುನಾಡು ಅದಕ್ಕೆ ಮಸ್ತು ಜನಗಳಿಗೆ ಆಯ್ತ ಬಗ್ಗೆ ಆಯ್ತ ಪ್ರತಿಫಲ ಹಿಡಿದು ಬರ್ತದೆ ಜೋಕ್ಲಿ ಜಾವನಕ್ಕೆ ಜೋಕ್ಲ ನಂಜಿನ ನಿದರ್ಶನ ಅಂಚನೆ ಮದುಮಾಯನ ನಂಜಿನ ಬಂದು ಮದುಮಾಯನ ನಂಜಿನ ನಿದರ್ಶನ ಮಸ್ತು ಉಂಟು ಅಂಚಾಗಿ ಕೆಲವು ವರ್ಷಕ್ಕೆ ಮಸ್ತು ಈ ಸಾನ್ನಿಧ್ಯವು ಕರಕೇನು ಮಾತ ಬರ್ತುಂಡು ಅದೆಲ್ಲ ಈ ಸಾನ್ನಿಧ್ಯ ಸಂಬಂಧಪಟ್ಟದ್ದು ಮೂಲೆ ಕಿತ್ತೊಂದು ದೈವರು ನೀಪನಂಜಿನಲ್ಲಿ ಕೆರೆಯನ್ನು ಆ ಕೆರೆಗೆ ಏರಾದೊಂದು ಈತನೆ ಹೋಗಿ ಮೀನು ಹಾಕಿ ಬಾರಿ ತೊಂದರೆಯಾಗಿ ಅದೇ ಈತತ್ತದೆ ಮರಣಂಜಿನ ಅಂತ ಈ ಸಾನ್ನಿಧ್ಯಗಳು ಮಸ್ತು ಜನಕ್ಕಾಗಿ ಮತ್ತು ನಮ್ಮ ಮಕ್ಕಳಿಗೆ ತುಂಬ ಸೇವೆ ಆಪುಣವು ಮಂತವರು ಚೂರು ಕಮ್ಮಿ ಆದಿತ್ತುಂಡು ಐಕ್ಕು ದುಂಬುಗೆ ಒಂದು 75 ವರ್ಷ ದುಂಬು ಮುಲ್ಪ ನೇಮ ಆಯ್ನವು ಪೂರ ಗೊತ್ತಿತ್ತುಂಡು ಐನರ್ತ ಬುಕ್ಕ ದಾನ ಒಂಜಿ ಕಾರಣ ಅಂತ ನಿಂತಿರ್ತಾರ ಎಂಕ್ಲೆದ ಅಪ್ಪಾಜಿ ಬತ್ತದ ಮುಲ್ಪ ಪರ್ಬಾದಿಗೆ ಸೇವೆ ಕೊರೋದು ಕಂಬಿಲ ಸೇವೆ ಕೊರೋದು ಐಕ ಕೈ ಮುಗಿಯೊಂದು ಪೋಪುನವು ಎಂಕ್ಲೆ ಗೊತ್ತುಂಡು ಐನರ್ತ ಬುಕ್ಕ ಅಷ್ಟಮಂಗಲಟು ಪೂರ ಚಿಂತನೆ ಮಲ್ಪನಾಗ ಮುಲ್ಪ ಅವರಿ ಭಟ್ರಿತ್ತರು ಶಂಕರನಾರಾಯಣ ಭಟ್ರಂದು ಆರ್ದ ಉಸ್ತುವಾರಿಡು ಮಾಂತರೆಲ್ಲ ಒಟ್ಟು ಮಲ್ತದ್ದು ಆರು ಒಂಜಿ ಅಷ್ಟಮಂಗಲ ದೀಪಾಯರು ಈ ಜನಕ್ಕುಳೆಗಳ ಮಾತದಾನ ಒಂಜಿ ಎಡ್ಡಾಪನ ಯೋಗನ ಅಂದು ಮಾತೆಲ್ಲ ಸೇರೊಂಡೇರು ಅಂದರ್ತ ಜೀರ್ಣೋದ್ಧಾರ ಮಾಡ್ತಾರೆ ಅಂದರ್ತ ನಮ ಪುಗಾರನಾಥ್ ಮಾತಾ ಉರುಟು ನಡಪಿಲಕ್ಕ ನಮ ಉರುಟು ನಡಪುಂಡು ಈತ ಸಾನ್ನಿಧ್ಯ ವರ್ಷ ಅಭಿವೃದ್ಧಿ ಆವೊಂದುಂಡು ಬುಕ್ಕ ದಾಲ ಎಂಕ್ಲೆಗೆ ಒಂಜಿ ಮಲ್ಲ ಒಂಜಿ ಸಮಸ್ಯೆ ಬತ್ತಿಜಿ ನಂಗೆ ದೇವರು ಬೋಡಾಯ್ನಾತ್ ಖರ್ಚಿಗೆ ಬೋಡಾಯ್ನ ದುಡ್ಡು ಒದಗಾಸದು ಕೊರ್ಪೇರು ಅಂದರ್ತಾರ ಮಾಂತರ್ನಾಲ ಒಂಜಿ ಸಹಕಾರ ಆ ಶಕ್ತಿಯಲ್ಲಿ ಇರ್ತಾರ ಇನಿ ಹುಟ್ಟ ನಡತ್ತೊಂದು ಬರ್ತುಂಡು ಅಂಚನೆ ಈ ವರ್ಷ ದಿನೊತ್ತ ಇತ್ತು ಎಲ್ಲೆತ್ತ ದಿನೊಟ್ಟು ನಮ್ಮ ತೀರ್ಮಾನ ಮಲ್ತಿನ ಪ್ರಕಾರ ಎಲ್ಲೆತ್ತ ದಿನೊಟ್ಟು ಕಾಪು
ಆತ್ಮೀಯ ಭಕ್ತಾಭಿಮಾನಿಗಳೇ, ಕಾಪು ಪುರಕ ದೇವಸ್ಥಾನದ ದೈವಗಳ ವರ್ಷಂಪ್ರತಿ ನೆನಪಿನಂಚಿನ ವಾರ್ಷಿಕ ಯಾತ್ರೆ ನೇಮೋತ್ಸವ ಮೊದಲು ಶನಿವಾರದಲ್ಲಿ ಕಾಪುಡು ಗಣಹೋಮಾಪನ ಮೂಲಕ ಆರಂಭ ಆತಂದೆ ಓಡದಿನಟ್ಟು ಕಾಪುಡು ಮಾತಾ ದೈವಗಳ ನೇಮೋತ್ಸವ ನಡೆತವತ್ತಂದೆ ಅಂಚನೆ ಕೋಡೆ ಮೆದಿ ನಡೆದು ಹೊಸತೋಟ ಹೊಡೆದು ಗೊತ್ತುಡ್ದು ಪಲ್ಲಕ್ಕಿ ಮೆರವಣಿಗೆ ಭಂಡಾರ ಹೊತ್ತದೆ ಇತ್ತೇನೆ ಋತುಚಾಮುಂಡಿನ ನೇಮೋತ್ಸವ ನಡೆದುಕೊಂಡು ಮಾತಾ ಭಕ್ತರೆಲ್ಲ ಈ ನೇಮೋತ್ಸವದ ಭಾಗಿಯಾದ
ಸಹಕಾರ ಪ್ರೋತ್ಸಾಹಕೊಂಡು ವಿನಂತಿ ಹನ್ನೆರಡುವರೆ ಬತ್ತಿದ್ದಲ್ಲ ಕೊಪ್ಪುರಂಚಿತ್ತ ಬೇರ್ಗೊಂಡ ಅವരുടെ ಅನಿಪಾತ ಕಲಿಕೆ ಬಂತೊಂದು 640 ಹಂಗಾದು 340 ಲಕ್ಕಾದು ನಡತ್ತಿಗಾರು ಅಂಕಂದು ಲೆಕ್ಕ ಬೀಸಿಕಾಯಿ ಪಳಿಯಂದು ಲೆಕ್ಕ ಇಡೀ ಗ್ರಾಮ ಬಲಿರಾಜಿ ವರ್ಗನು ಕೋಡವರೆ ಮುಟ್ಟ ಎಂಜಾಯಿ ಮಂಡಡು ಬೆರೆಪ್ಪಾದು ಕೊಡ್ತಾರ ಅಂಚನೆ ನೆನದು ಮುಗ್ಲ ಬೆರೆಪ್ಪಾದು ಕೊಡ್ಲೆ ಇಂದುವೇ ಶುಭ ಮುಹೂರ್ತ ಇಂದುವೇ ಶುಭಗಳಿಗೆ ಇನಿಕೋಡದ ಘಟ್ಟತ್ತೆ ಇನಿಕೋಡದ ಮನಿಪತ್ತು ಘಟ್ಟದ ಬಿತ್ತದೆ ಇಕ್ಕೇರಿ ಶೋಪನಾಯಕರ ಕೈ ಬರ್ತದೆ ದೇವರದ ಮನಪ್ಪತ್ತವಾಗುಡು ಒರಿದೈವಗಳು ಬಂದ ಎಂದು ಬಡಪಾದು ಬರ್ತದೆ ಔತಪ್ಪುರಗ ಘಟ್ಟವಲ್ಲಿನ ಆಳದ ಬಾಪು ನೂಲ ಕೈ ಸಾಂಗದ ಮೂಲಕವಾದ ಜತ್ತದ ಬರ್ತದೆ ಗುಂಡೇರಿ ಕೊಡಂಗೆ ಕವಜಾಲ ಬರಿಕೆ ಮೂಲ ಗುಂಡಿನ ಕಟ್ಟಿಡು 7 ಚಾವಡಿನ ಮಲ್ಸೋದು ಬರ್ತದೆ ಸತ್ಯವಾದ ಕಲೆ ಅಂಚಿತ್ತಿ ದೈವಾಗಿನ ಈ ಪೊತ್ತೋಟದ ಮಾಲ್ಯ ಚಾವಡಿಡು ಆವರಾಯನ ಕಾಲೊಡುಗತ್ತದೆ ಕಲತ್ತಗಾರದು ಉಂಗುಷ್ಟನು ಉರ್ದು ಚಿಡನಾಡಲ್ತದೆ ಇಡೀ ಮಣ್ಣನ್ನು ರಕ್ಷಣೆ ಮಲ್ತು ಕೊಡ್ತಾರಂದು ಕೇಂದ್ರ ಕೆಬಿ ಇಚ್ಚಿ ಹೂವಿನಂಚಿತ್ತ ಕಣ್ಣಿಚ್ಚಿ ಮದಿತ್ತನಂಚಿತ್ತ ಮಜಿಪ್ಪಿಚ್ಚಿ ಅಂಚಿತ್ತನ ಅಡಗೆ ಇನ್ನು ಸರ್ವೇರು ಸೇರ್ದು ಸ್ವಾಮಿಯಿಂದ ಭಿನ್ನ ಮಲ್ಪುರ ಆಕಾಶ ಬಿಟ್ಲೆ ಭೂಮಿ ಡಾವಲ್ಲೆ ಭೂಮಿ ಬಿಟ್ಲೆ ಶತಮಾತಾಳೆ ಶತಮಾತಾಳು ಬಿಟ್ಲೆ ಮಾಲ್ಯ ಚಾವಡಿದ ಆಯ್ ಬರ್ಕೊಳ್ಳೆ ಮಾಯ ಚಾವಡಿದ ಆಯ್ ತಪ್ಪುನಗ ದೀಪಾಯನ್ನು ಸುತ್ತಡಿ ಏರೋಯನ್ನು ಬಲಿಟ್ಟು ಮುಂತಾದ ಮಾಲೆಗೆ ಅರೆಗಳಿಗೆ ಜೋಗ ಬತ್ತದಲ್ಪ ಉಪ್ಪರಡ್ಕ 4 ಚಾವಡಿ
ಗ್ರಾಮವಾದಿನಾಜಿ ವರ್ಗದ ಭಕ್ತಿ ಮಲ್ಲೆ ದೈವದ ಶಕ್ತಿ ಮಲ್ಲೆ ತಪ್ಪಾಬುನಾಯ್ದು ಗುಣವತ್ತೊಲ್ಲೆ ಒಪ್ಪಾಬುನಾಯ್ದು ಕೈಕೊಲ್ಲೆ ಕಾಪು ಉಪ್ಪರಡ್ಕದ ನಾಲ್ಕು ಚಾವಡಿದು ಶಾಂತಾದು ಬೊಂಡಾವರನ್ನು ಕೈಕೊಂಡು ಚಕ್ರವರ್ತಿ ರಾಜ್ಯಗಳು ಬಂದೆ
ಮಲ್ಪದಿಲ್ಲ.
ರಾಮನಗರ ಲಕ್ಕದುಂಟು ರಾಮನಯ್ಯ ಸ್ವಾಮಿ ರಾಜ್ಯಂತ ಇವನೇ ನಕ್ಕಲಿ ಪಾಡುವನೆ ಅಯ್ಯೋ ಹಣಕಾಯಿ ಬಾಲ್ಪೂರ ಗಂಟೆ ಜನಕಾಯಿ ನಿಲೇಶ್ವರದ ಗಡಿ ಮುಟ್ಟ ಕಟ್ಟಾದರೆ ಪಾರ್ದು ಉಪ್ಪು ನೀರ ಸಮುದ್ರದ ಮುಟ್ಟ ತುಳುವ ರಾಜ್ಯ ತುಳುವ ಮಣ್ಣಿಗೆ ತುಳುವೆರ್ನ ಕಟ್ಟು ಹಿರಿಯ ಪಿರಿಯಾಕ್ಲನ ಕಾಲದ ಕಟ್ಟು ಬಲ್ಲಾಟ್ಲನ ಕಾಲದ ಪ್ರಕಾರ ನ್ಯಾಯದ ಪ್ರಕಾರವಾದ ಹಂಗೇರ ಸೀಮೆ ಬದಿರಾಜ ಮಾಗಣದ ಉಳೈಡು ಹಂಗೇರ ಸೀಮೆನ ಕಾತೊಂದು ಬರ್ತನಂಚಿತ್ತ ಒಟ್ಟಿಯಪ್ಪ ಕೊಲ್ಲಿದ ಆ ದುರ್ಗಾದೇವಿ ಮಾಗಣನ ಕಾತೊಂದು ಬರ್ತನಂಚಿತ್ತ ದೆಸಿಲ್ತ ದೇವರು ಗ್ರಾಮಡು ಬಲ್ಲೆ ಹುಡುಗೇರ್ದ ಅಪ್ಪ ಉಳ್ಳಾಲ್ತಿ ಈ ಮಣ್ಣಿಗೆ ಬಲ್ಲೆ ನಾಗದೇವರು ಕಾಪುದ ಏರಿಕೆದ ಮಣ್ಣಿನ ನೆಲೆ ಅದು ಬರ್ತನಂಚಿತ್ತ ಅಪ್ಪರಕ್ಕಂದ ಸತ್ಯ ಒರಿ ಉಳ್ಳಾಲ್ತಿನ ಮನಸ್ಸಲಿಪಾದು ಉಪ್ಪರಕ್ಕದ ನಾಲು ಚಾವಡಿಡು ಆ ರುದ್ರಗೌಂಡನ ಕೈ ಬರ್ತದೆ ಒರಿ ದೈವ ರುದ್ರಾಂಡಿ ಚಕ್ರವರ್ತಿ ಕೊಡ ಬಂದಾಯೆ ಒರಿ ಸತ್ಯ ಕಲ್ಕುಡ ಕಲ್ಲೊಟ್ಟಿ ಈ ಮಣ್ಣಿನ ಬೇರೆ ಒಂದು ಬರ್ತನಂಚಿತ್ತ ಇಡ ಪರಿವಾರ ಶಕ್ತಿಲೇನು ಮಾತ ಇಂಗ್ಲು ದುಂಬುದೀದು ಮಣ್ಣೆಡು ಹೆಬ್ಬಾರಿಕೆ ವಲ್ಲೆ ಗುತ್ತು ಗುತ್ತುಂಟ ಕತ್ತುಲ್ಲಕ್ಲಿ ವಾಳ್ಯ ಬದಿನಾಜಿ ವರ್ಗದ ನೂಲುಬಾಡಿ ಸಂಸಾರದ ಕತ್ತುಲ್ಲಕ್ಲಿ ಗ್ರಾಮ ಬದಿನಾಜಿ ವರ್ಗದಕ್ಲು ಸೇರ್ದು ಅಕ್ಲನ ಅಪ್ಪೆ ಬೇತೆ ಅನ್ನಂದ ಅಂಡಲ ಇಂಗ್ಲನ ಸಾಂಕೇತದ ಅಪ್ಪೆ ಇಕ್ಲನ ರಾಜ್ಯನು ಕಾತೊಂದು ಬರ್ತನಂಚಿತ್ತ ರಾಜ್ಯ ಗುರಿ ಅಪ್ಪೆ ರಾಜ್ಯನ ದೈವಗೆ ಸರ್ವರಿತ್ತದೆ ಭಕ್ತಿಡು ದತ್ತು ಬಲತ್ತಿಗೆ ದಿಬ್ಬಳ ಲೆಕ್ಕ ಬರೆಯೊಂದು ನಡುಪತ್ತಿಡು ಅಪ್ಪ ಲೆಕ್ಕದ ಸತ್ಯ ಒರ್ತಿ ದೈವ ಶಿರಾಡಿ ದೈವನ ಎಂಗ್ಲು ಮಾತೆಲ್ಲ ಇರ್ತದೆ ಬೊಳ್ಪುಡು ಮಾಡ್ತಲ್ಪ ದೈವನೇ ಹಿರಿಯ ಪಿರಿಯ ಅಕ್ಷರ ಕಾಲೊಡ್ದು ಘಟ್ಟದ ಬಿತ್ತಿಡ್ದು ಬಾಡದ ಪಾಪು ನೂಲಕೈ ಸಾಂಗದ ಮೂಲಕವಾದ ತುಳುವ ನಾಡಿನ ಘಟ್ಟ ಬಲಿ ನಿಜತ್ತದು ಬರ್ತದೆ ಹಂಗೇರ ಸೀಮೆ ಬದಿನಾಜು ಮಗಣದ ಅಧಿಕಾರನು ಪಡೆಯೊಂದು ಬರ್ತದೆ
ಗ್ರಾಮದ ಗಡುವಾಡು ಜಾಗೆ ಕೊಡಿಬಾಡಿ ಸ್ಥಾನೋಲನ ಮಾತವಲ್ಪ ಒಂದು ಇಡೀ ಗ್ರಾಮ ನಾಡತ್ತು ಕಟ್ಟದು ಗ್ರಾಮ ದೈವ ಅಂದು ಮಾಡ್ಪುರಂಚಿತ್ತ ಪುರಪ್ಪುಡು ಬಡಿ ಒಂದು ಹತ್ತು ರಚಿತ್ತ ಸತ್ಯವಾದನ ಕಲೆ ಅಂಚಿತ್ತಿ ದೈವಾಗಿನ ಉಪ್ಪಲಡ್ಕದ ಮಣ್ಣಡು ಮುತ್ತು ಚಾವಡಿಡು ಆವರಾಯನ ಕಾಲುಡು ಬರ್ತದೆ ಗಜಪಾರ್ದು ನಿಜಾದು ಬಲತ್ತಗಾರ್ದು ಮುಂಗುಷ್ಟಡು ಉರ್ದು ಗಿಡನ ಅರಳ್ತದೆ ಇಡೀ ಗ್ರಾಮನು ರಕ್ಷಣೆ ಬರ್ತದೆ ಕಾತೊಂದು ಬತ್ತಾರಂದು ಎಂಕ್ಲಗೆ ಹೂವಿನಂಚಿತ್ತ ಕಣ್ಣಿಜ್ಜಿ ಕೆಣ್ಣಂಚಿತ್ತ ಕೆಬಿ ಇಜ್ಜಿ ಮದಿತ್ತಿನಂಚಿತ್ತ ಮದಿಪ್ಪಿಜ್ಜಿ ಅಂಚಿತ್ತ ನಾಡೆಗೆ ಹಿರಿಯಕ್ಲನ ಕಾಲ ಕಡಿದಾಯಿ ಬುಕ್ಕ ಹಿರಿಯ ಬಾರಿ ಸಂಸಾರದಕ್ಲೆ ಸಮಿತಿನ ಮಾತ್ರ ರಚನೆ ಬಲ್ತದೆ ಅಡ್ಪಿ ಅರ್ಥ ಗುಂಡಿ ಅರಿದೆತ್ತದೆ ಈ ಮಣ್ಣಡು ಅನ್ನದಾನನು ಬಟ್ಟಾದು ಆಪಾವನಂಚಿತ್ತ ಕಾರ್ಯವಾಗುವುದನ್ನು ಮಾತ್ರ ನಡಪಾದು ಬರ್ಪಾದು ಬೆಂದದು ತಿಂದಿನವು ಎಂಕ್ಲನವು ಅನ್ನ ಒರಿತ್ತಿನವು ಆ ದೈವದ ಅಂದು ಮಡ್ಪುರಂಚಿತ್ತ ಮಾವಲ್ಲ ಆ ಪುರಪ್ಪುರು ಬಡೆ ಒಂದು ಈ ಮಣ್ಣಡು ದೈವಗೂ ಕೊಡನಂಚಿತ್ತ ಸೇವೆ ಎಂಕ್ಲು ದೀನಂಚಿತ್ತ ದಿನಮಾನವಡು ಕಡಪಾಯನಂಚಿತ್ತ ಕೈಲಿ ಕೊಡ್ಪಾಯನಂಚಿತ್ತ ಎಣ್ಣೆಬುಳ್ಯ ಕಡುಪಾಯನ ಬಾರಿ ಲೆಪ್ಪಾಯನ ಆಯಬೀರ ಕಟ್ಟಾಯನ ಕನ್ಯಾನೇವಡು ಮನುಷ್ಯ ಮಾತ್ರದಿಂದ ಮಂಡಲ್ಪ ಕೈ ತಪ್ಪು ಬಾಯಿ ತಪ್ಪು ನಡೆ ತಪ್ಪು ನುಡಿ ತಪ್ಪು ಒಂದು ಸಹಸ್ರ ಬತ್ತಿಪ್ಪು ತಪ್ಪುನು ಮಾದ ಬುಡಬತ್ತೊಲ್ಲೆ ಒಬ್ಬ ಅವನ ಕೈಕೊಲ್ಲೆ 12 ಕೋರೆ ಬತ್ತಿಂದಲ ಬೇರೆಡು ಸರಿಕೆ ಬಲ್ತೊಲ್ಲೆ ಕೆತ್ತದ ಬೆರಿಯ ಬಾಲಗಂಜಿ ಬತ್ತಿ ಲೆಕ್ಕ ಸೂಚಿದ ಬೆರಿಯ ನೂಲು ಬತ್ತಿ ಲೆಕ್ಕ ತನ್ನ ಬೆರಿಯ ತನ್ನ ನೆರಳು ಬತ್ತಿ ಲೆಕ್ಕ ಇಡೀ ಗ್ರಾಮ 16 ವರ್ಗದ ಕೈ ಬರ್ತದೆ ಕೋಡೆವರೆ ಮುಟ್ಟ ರಕ್ಷಣೆ ಬಲ್ತೊಂದು ಬತ್ತಿನಂಚಿತ್ತ ಸತ್ಯವಾದ ಕಲೆ ಅಂಚಿತ್ತಿ ದೈವಾಗಿನ ಈ ಮಣ್ಣಿಡು ಮಣ್ಪುಡು ಗುರ್ತಲ್ಪ ಹಿರಿಯ ಪಿರಿಯಾಕ್ಲನ ಕಾಲದ ಕಟ್ಟೆ ಮಲ್ಲಾಕ್ಲನ ಕಾಲದ ನ್ಯಾಯ ಬಂಗಾಡಿ ಸೀಮೆ ಬಂಗಾಡಿ ಘಟ್ಟ ಬಂಗಾಡಿ ಅರಮನೆ ಮಣ್ಪುಡಂಚಿತ್ತ ಬಾರಿ ಬಂತಲ್ಲೇ ಅವು ತಪ್ಪುಲಗ ಮೂಲ ಚಾವಡಿಡು ಗೋಪಾಲ ಕೃಷ್ಣ ದೇವರಿ ಗಜಕ್ಯದ ಹೆಬ್ಬಾರ ಕರ್ತುಲ್ಲಕ್ಲ ಮಣ್ಪುಡಂಚಿತ್ತ ಬಾರಿ ಬಂತಲ್ಲೇ ಗಜಕ್ಕೆ ಬಂಡಾಜೆ ಗಜಕ್ಕೆ ಬಂಡಾಜೆ ಬೊಳ್ಳೆ ಬಂಡಾಜೆ ಕುಕ್ಕೆ ಅಚಲ ವರ್ಮ ಇವರು ಇಪ್ಪುಡಿ ಉಚ್ಚೆ ಮಣ್ಪುಡಂಚಿತ್ತ ಬಾರಿ ಬಂತಲ್ಲೇ ಆ ರಾಜ್ಯ ಬಿಟ್ಲೆ ಉಬಾರ್ದ ಕಡಪು ಮನಗ ನೀಡು ಸಹಸ್ರನಿಗೆ ದೇವರಿ ಒಟ್ಟುಡಿಗೆ ಬಾಡಿ ದೇವರಿ ಗುಂಡೋರು ಗಂಡು ಮಕ್ಕಳ ಬೆಂಬಲಿತ ಬಾರಿ ಬಂತಲ್ಲೇ ಆ ರಾಜ್ಯ ಬಿಟ್ಲೆ ಉಪ್ಪಲಡ್ಕ 4 ಸ್ಥಾನಡು ಹೆಬ್ಬಾರ ಗತ್ತುಲ್ಲಾಗ್ಲಿ ಪುತ್ತೂರ ಗತ್ತುಲ್ಲಾಗ್ಲಿ ವಾಲ್ಯ 16 ವರ್ಗ ಗ್ರಾಮ 16 ವರ್ಗ ಇಟ್ಟಿದೆ ಸ್ವಾಮಿ ಎಂದು ಭಿನ್ನ ಬಂತರಿ ಅಕ್ಲನ ಭಕ್ತಿಡಾಲೆ ಆಕಾಶ ಬಿಟ್ಲೆ ಭೂಮಿಡಾವಲ್ಲೆ ಭೂಮಿ ಬಿಟ್ಲೆ ಶತಮಾತಾಳೆ ಬಿಟ್ಲೆ ಗುತ್ತು ಜಾವಡಿದ ಆಯ ಬರ್ಕೊಳ್ಳೆ ಗುತ್ತು ಜಾವಡಿದ ಆಯ ತಪ್ಪುರಗ ಕಡುವಾಡಿ ಜಾಗೆ ಕೊಡಿಪಾಡಿ ಸ್ಥಾನದ ಎದುರು ದೀಪಾಯನ ಸುತ್ತಡಿ ಏರಾಯನ ಬಲಿಟ್ಟು ಮುಂಚಾಯಿನ ಮನೆಗೆ ಅರೆಗಳಿಗೆ ಜೋಗಬತ್ತನಲ್ಪ 4 ಕಂಬದ ನಿಟ್ಟು ಸತ್ಯ ಸಿರಾಡಿ ಉಪ್ಪಲಡ್ಕೊಂಡು ಮನೆ
ಬರ್ತೊಂದು ಒಬ್ಬ ಇಟ್ಕೊಂಡು 12 ಕೋರೆ ಬರ್ತನಲ್ಲ ಒಂದವರುಡ ಸರಿಕೆ ಬರ್ತೊಂದು ಶಾಂತ ಅದು ಉಪ್ಪರಡ್ಕ 4 ಸ್ಥಾನಡು ಕಟ್ಟಿನ ಮಾಡೋಡು
ಸ್ವಾಮಿ ಪೆರಿಂಜಮಾರೂರ ಚಕ್ರವರ್ತಿ ಕೊಡವಂತ ಮನಸ್ಸಲ್ಲಿ ಬಾಳುವಲೆ ದೈವ ಆ ನೇತ್ರಾವತಿ ಸುದೆ ಬಿಟ್ಟದು ಹರಪ್ಪುನ ದತ್ತ ವರ್ಗಿಲ್ಲ ಬಲತ್ತ ವರ್ಗಿಲ್ಲ ಎಂಕ್ಲನ ಹಿರಿಯ ಪಿರಿಯ ಆಗ್ತನ ಕಾಲೊಂದು ಬಂಗೇರ ಸೀಮೆ ಅಂತ ಪುರಪ್ಪುನ ಮಡೆ ಒಂದು ಬಂದುಂಟು ಅಂಚಿತ್ನಾಡಿಗೆ ಬಂಗೇರ ಸೀಮೆದ ಅಧಿಕಾರ ಎಡಗಿಂದ ಎಂಕ್ಲನ ಇಡೀ ಬಂಗೇರ ಸೀಮೆನ ಕಾಲೊಂದು ಬಂದ ಒಟ್ಟಿ ಅಪ್ಪೆ ಕೊಲ್ಲಿದ ದುರ್ಗಾದೇವಿ ಹಳೆನ ಚಿತ್ತಲಿ ಪಾದು ಎಸಿಲ ವರ್ಮ ಮಾಗಣೆ ದೇವರ ಸೀಮೆಡು ಆ ಮಾಗಣದ ಅಧಿಕಾರವನ್ನು ಪಡೆಯೊಂದು ಬಂತರಂಚಿತ್ನ ಒರಿ ದೆಸಿಲ್ತ ದೇವರಿ ಗ್ರಾಮದ ಅಧಿಕಾರವನ್ನು ಪಡೆಯೊಂದು ಬಂತರಂಚಿತ್ನ ಹುಡುಗೇರ್ದ ಅಪ್ಪೆ ಉಳ್ಳಾಲ್ತಿ ಈ ಮಣ್ಣಡು ಇಡೀ ಉಪ್ಪರಡ್ಕದ ಮಣ್ಣಡು ತನ್ನ ನಡು ನೆಚ್ಚಿಡು ಮಾಣಿಕ್ಯದ ಬರಲಾದುದು ಮುಂದುವರ್ತನಂಚಿತ್ತ ಅಷ್ಟಗುಲ ನಾಗಬಿದ್ಮೇಲೆ ಕಾಪುದ ಏರಿಕೆದ ಮಣ್ಣಡು ನೆಲೆಯನಂಚಿತ್ತ ಒತ್ತಿ ಸತ್ಯ ಉಳ್ಳಾಲ್ತಿ ಈ ಮಣ್ಣಡು ದತ್ತವ ಮರ್ಕಿಲ್ಡು ಬಲತ್ತ ಮರ್ಕಿಲ್ಡು ಬರೆಯೊಂದು ಬರ್ತನಂಚಿತ್ತ ಸಾರ ಸಪರಿವಾರ ಶಕ್ತಿಲು ಇಟ್ಲನ್ನು ಮಾತರು ಕೂಡಿದ್ದು ರಾಜ್ಯಕ್ಕೆ ಮಲ್ಲ ರಾಜ್ಯನ್ ದೈವ ಎಂಗ್ಲಗೆ ಇಡೀ 16 ವರ್ಗಕ್ಕೂ ಮಲ್ಲ ಹೆಬ್ಬಾರಿಕೆ ಗುತ್ತು ಬಾಲ್ಯಂತ ಕರ್ತುಲಕ್ಲೆ ಗ್ರಾಮ 16 ವರ್ಗದಕ್ಲೆ ಅಟ್ಲೆ ಸರ್ವೇ ರೀತಿದು ಎಂಗ್ಲನ ಪೆದ್ದನಾಪ್ಪೆ ಬೇತೆ ಅಂತ ಅಂದಲ್ಲ ಸಾಂಗನದ ಸಂಬಳ ಲೆಕ್ಕಂದ ಸತ್ಯ ಆ ರಾಜ್ಯನ್ ದೈವಲ ಈ ಮಣ್ಣಿಡು ನೆರೆಯೊಂದು ಮಾತ್ರ ಒರಿ ಕೊಡಬಂದಾಯನ ಧರ್ಮೋದ ಆ ನುಡಿನ ಎಂಗ್ಲು ಮಾತ ಕೇಳುಡು ಮಣ್ಪುರಂಚಿತ್ತ ಮಾಮಲ್ಲ ಉದ್ದೇಶುಡು ಉಪ್ಪರಡ್ಕ ನಾಲಸ್ತಾನುಡು ವರ್ಷ 16 ತಿಂಗಳು ಆಂತರ್ಯೋಡು ನಿಪ್ಪಿಪುರಂಚಿತ್ತ ನಿಕ್ಲನೆ ದಿನ ಒಜ್ಜದ ಮಟ್ಟಿಗಾಂಡಲ ಬೊಟ್ಪುಡು ಮಾಡುಡು ದೈವದ ನುಡಿನ ಎಂಗ್ಲಿಗೆ ನೋಡಿ ಎಂಗ್ಲನ ಭಕ್ತಿನ ದೈವದ ಮಣ್ಪುರಂಚಿತ್ತ ಮಾಮಲ್ಲ ಉದ್ದೇಶುಡು ಎಂಗ್ಲು ಈತ ಅಸ್ತಮದ ಪೊಟ್ಟು ಉತ್ತಮಡಗಳಿಗೆ ಪೊತ್ತೋಟ ಮಾಲ್ಯ ಚಾವಣಿರ್ದು ನೆಪ್ಪಾಯನಂಚಿತ್ತ ಬಾಲಭಂಡಾರ ಈ ಉಪ್ಪರಡ್ಕಡ ನಾಲಸ್ತಾನುಡು ಕೆರ್ಪಾಯನಂಚಿತ್ತ ಕಿರುವಾಳು ಮೂರ್ತೋಡು ಕೊರ್ಪಾಯನಂಚಿತ್ತ ಎಣ್ಣೆ ಬುಳ್ಯ ಮಣ್ಪಾಯನಂಚಿತ್ತ ಮಾರಿ ನೆಪ್ಪಾಯನ ವೀರುಡು ಚಕ್ರವರ್ತಿಗಳು ಮಂದೆ ವರ್ಷಾದಿಬೋದು ಕಾಲಾದಿ ಬರ್ತದೆ ಕಾಲಾದಿಬೋದು ವರ್ಷಾದಿ ಬರ್ತದೆ ವರ್ಷಾದಿರ್ದು ವರ್ಷಾದಿ ಕಾಲಾದಿರ್ದು ಕಾಲಾದಿ ವರ್ಷತ್ತಾಯನ ಮೆಚ್ಚಿದ ಪ್ರಕಾರವಾದ ಇಡೀ ವರ್ಷ ಎಂಕ್ಲನ ಆ ಮಾಲ್ಯ ಚಾವಡಿ ಹಿಡಿತದೆ ಆ ಮಣ್ಣಲ್ಲ ಇಡೀ ಗ್ರಾಮ ನಮ್ಮೊಂದು ಭದ್ರ ಹಾಕ್ಲಲ್ಲ ಕತ್ತಲು ಹಾಕ್ಲಲ್ಲ ಕಾತೊಂದು ಭದ್ರ ಅಂಚಿತ್ತ ಮಾಯಕಾರೆ ಈ ವ್ಯಕ್ತಿನ ಮಿಂಚು ಶಕ್ತಿಯಾದ ಎಂಕ್ಲನ ಎದುರು ಒಳ್ಪುಡು ಬಿಟ್ನಲ್ಪ ಕೈ ತಪ್ಪು ಬಾಯಿ ತಪ್ಪು ನಡೆ ತಪ್ಪು ನುಡಿ ತಪ್ಪು ಅಂತ ಮಣಪರವು ಸಹಸ್ರ ಬತ್ತಿಪ್ಪು ದೈವನೇ ಅಂಚಿತ್ರ ತಪ್ಪುನ ಮಾತ ಬಿಡ ಬತ್ತಲ್ಲ ಒಪ್ಪ ಅವನ ಕೈಕೊಲ್ಲ 12 ಕೋರೆ ಬತ್ತಿನಲ್ಲ ಬೇರೆಡು ಸರಿಗೆ ಬತ್ತಲ್ಲ ತಾರು ನಲ್ಪ ತಂಗಾದು ಮೂರು ನಲ್ಪ ಲಕ್ಕಾದು ನಡತ್ತಿಕಾರು ಡಂಗಂದು ಲೆಕ್ಕ ಬೀಸಿಕಾಯಿ ಪೊಲಿಯಂದು ಲೆಕ್ಕ ಜೀವಗು ಬಟ್ಟಾದು ಆಯುಷ್ಯಗು ರೆಕ್ಕಾದು ಇಡೀ ಗ್ರಾಮನು ಉದ್ಧಾರ ಮಾಡ್ತದೆ ಚಕ್ರವರ್ತಿ ಬಾಲೇಶ್ವರ ಎಂದು ಮಡ್ಪುರಂಚಿತ್ತ ಪುರಪ್ಪುಡು ತುಳುನಾಡಿದು ಬಡೆಯೊಂದು ಬತ್ತರಂಚಿತ್ತ ಮಾಯಕಾರೆ ಉಪ್ಪರಡ್ಕದ ಅಲಿಸ್ತಾರಡು ಕಾಲದ ಕಟ್ಟಿ ಮಲ್ಲಾಕ್ಲನ ಕಾಲದ ನ್ಯಾಯದ ಪ್ರಕಾರವಾದ ಗುಂಡೇರಿ ಕೊಡಂಗೆ ಕವಜಾಲ ಬರಿಕೆದ ಐನಂಚಿತ್ತ ಮೂಲ ಕುಂಡ ಕಟ್ಟಿ ಔತಪ್ರಗ ತಿಬಾರ ಸ್ಥಾನ ಎಕ್ಕಾರ ಸ್ಥಾನ ಮಠಂದ ಗುಡ್ಡೇಳಿ ಮಣ್ಪುರಂಚಿತ್ತ ಬಾರಿವಂತಲ್ಲೇ
ಕಾಲದ ಕಟ್ಟು ಬಲ್ಲಾಟ್ಲನ ಕಾಲದ ನ್ಯಾಯ ಮಲ್ಲೆ ಕಿರಿಯ ಬಾರಿ ಸಂಸಾರದಕ್ಕೆ ಎಂಕ್ಲು ಸರ್ವೇರ್ಲ ಇತ್ತದೆ ಉಪ್ಪರಡ್ಕ ನಾಲಿಸ್ತಾನೋಡು ವರ್ಷ ಭದ್ರಾಡು ತಿಂಗಳು ಆಂತರ್ಯುಡಿಪ್ಪುರ ಚಿತ್ತ ಎಂಕ್ಲು ನಂಬೋದು ಮಾತ್ರ ಆ ಗ್ರಾಮದ ಇವಲನೆ ಒರುವಾರದ ಮಟ್ಟದ ಬೊಲ್ಪುಡು ಮಾಡಿದಂಚಿತ್ತ ಶುಭ ಮುಹೂರ್ತ ಅಂಗೇರ ಸೀಮೆಗೆ ಮಲ್ಲೆ ಒತ್ತಿಯಪ್ಪೆ ಕೊಲ್ಲಿದ ದುರ್ಗಾದೇವಿ ಮಾಗಡೆಗೆ ಮಲ್ಲೆ ದೆಸಿಲ್ತ ದೇವರಿ ಗ್ರಾಮಗೂ ಮಲ್ಲೆ ಕೂಡುಮುಗೇರ್ದಪ್ಪೆ ಆ ಉಳ್ಳಾಲ್ತಿ ಅಂಚನೆ ಈ ಮಣ್ಣಿಗೆ ಮಲ್ಲೆ ನಾಗದೇವರಿ ಕಾಪುದ ಮಣ್ಣಿಡು ಏರಿಕೆದ ಸ್ಥಾನೋಡು ಬೆರೆಯೊಂದು ಬತ್ತರಂಚಿತ್ತ ಹೆಚ್ಚಿನಪ್ಪ ಬೇತೆ ನನ್ನಡಲ ಸಾಂಕನದ ಅಪ್ಪೆ ಲೆಕ್ಕದ ಸತ್ಯ ಒತ್ತಿ ದೈವ ಉಳ್ಳಾಲ್ತಿ ಆ ಪರಿವಾರ ಶಕ್ತಿಲೇನು ಮಾತ ತುಂಬುದಿದ್ದು ಉಪ್ಪರಡ್ಕ ನಾಲು ಚಾವಡಿಗೆ ಜತ್ತು ಬಿದ್ದಾಡ್ನಾಗ ಚಾವಡಿದ ಅಧಿಕಾರನು ಬಡೆಯೊಂದು ಬತ್ತರಂಚಿತ್ತ ರಾಮದೈವ ಒರಿ ಚಕ್ರವರ್ತಿ ಕೊಡವಂದಾಯೆ ಧರ್ಮದೈವ ರುದ್ರಾಂಡಿ ಕಲ್ಕುಡಗಲ್ಲುಂಟಿ ಈ ಮಣ್ಣಿಡು ಬೇರೆ ಒಂದು ಬತ್ತರಂಚಿತ್ತ ಒಂಜಿ ಬಣ್ಣ 14 ನೇಮ ಅಂದ್ರೆ ಕಟ್ಟುಗಟ್ಲನ್ನು ಬಡೆಯೊಂದು ಬತ್ತರಂಚಿತ್ತ ಈರ್ನ ದತ್ತ ಫಲತ್ತ ವರ್ಗಿಲ್ದ ಸತ್ಯೊಲೆನ ಮಾತೆಂಗ್ಲು ನೆನೆವರಿಕೆ ಮಂತೊಂದು ಈ ಮಣ್ಣಿಡು ಆ ಪಾಪನಂಚಿತ್ತ ಮಧ್ಯಸ್ಥರ್ಲಕ್ಲಿ ಹೆಬ್ಬಾರಿಕೆದ ಕರ್ತುಲ್ನಕ್ಲಿ ಕುತ್ತುದ ಆ ವಳ್ಯಂದ ಕರ್ತುಲ್ನಕ್ಲಿ ಗ್ರಾಮ 14 ವರ್ಗ ಇದ್ದದು ಎಂಗ್ಲು ನಂಬೋದು ವರ್ಗಿನಂಚಿತ್ತ ರಾಜ್ಯ ಗುರಿಯಪ್ಪ ರಾಜ್ಯಂದ ಇವಡ ಸರ್ವೇ ಇದ್ದದು ಸ್ವಾಮಿಯಿಂದ ಭಿನ್ನ ಮಲ್ಪುನ ದೈವ ಕುತ್ತುದ ಚಾವಡಿಡು ವರ್ಷ ಭದ್ರಾಡು ತಿಂಗಳು ಆ ಅಂತರುಡಿ ಇತ್ತಿದ್ದು ಇಡೀ ಗ್ರಾಮನು ಕಾತೊಂದು ಬರ್ತದೆ ಗ್ರಾಮದ ವರ್ಪುನಂಚಿತ್ತ ಮಾರಿ ಬೀರಿ ದಾಳ್ತಾ ಇತ್ತಂಡಲ್ಲ ಐನು ಮಾತ ಗಡಿಟ್ಟು ನಿಜಾದ ವರ್ಪುನಂಚಿತ್ತ ಸತ್ಯವಾನ್ಪೆನ ಕಲೆ ಅಂಚಿತ್ತಿ ದೈವಾಗಿನನು ಕಡುವಾಡು ಜಾಗ ಕೊಡಿಪಾಡಿಸ್ತಾನು ಉಪ್ಪರಡ್ಕದ ಮಣ್ಣಿಡು ಒರುವಾರದ ಮಟ್ಟಗಾಂಡಲ ಎಂಗ್ಲು ಸರ್ವೆರ್ಲ ಬೊಲ್ಪುಡು ಮಾಡುಡು ದೈವ ಅಣಿ ಕೂಡ್ದು ಐತಾತ್ ಸಿರಿ ಕೂಡ್ದು ಸಿಂಗಾರಾದ್ ಒಳ್ಳಿಡು ಬೊಳ್ಳನಾದ್ ಪರಿಪೂರ್ಣ 14 ಕಾಲದಿಂದಿದ್ದು ಎಂಗ್ಲೆಗೆ ದರ್ಶನದ ಸೇವನೆ ಎಂಗ್ಲು ತೂಯಿಲಕ್ಕ ಎಂಗ್ಲೆನ ಭಕ್ತಿನ ದೈವ ತೂವಡು ಬಂಡ್ಬನಂಚಿತ್ತ ಮಾಮಲ್ಲ ಉದ್ದೇಶಡು ಕೊರ್ನಂಚಿತ್ತ ಸೇವೆಡು ಉಪ್ಪರಡ್ಕ ನಾಲಸ್ಥಾನಡು ಹೆಬ್ಬಾರಿಕೆ ಗುತ್ತುಗರ್ತುಲಕ್ಲೆ ಗ್ರಾಮ 14 ವರ್ಗ ಇರ್ತದೆ ರಾಜ್ಯ ದೈವಗಳು ಒರುವಾರದ ಸೇವೆಡು ಬಾಲ್ಯಾವಸ್ಥೆಡು ಗಗ್ಗರ್ದೆಚ್ಚಿ ಇರುವಾರಡ ಸೇವೆಡು ಯೌವನಾವಸ್ಥೆಡು ಅಗ್ಗಿದೆಚ್ಚಿ ಮುತ್ತಾರುಡು ಪ್ರಾಯಾವಸ್ಥೆಡು ಅಣಿಕೂಡ್ದು ಐತಾತ್ ಸಿರಿಟ್ಟು ಸಿಂಗಾರ ಕೆಂಪುಡು ಕೆಂಪಾದು ಕೊಲ್ಲಿಡು ಒಳ್ಳಾದು ದೈವ ಎಂಕ್ಲನ ಎದುರು ಉಂತಿರಲ್ಪ ಬಲತ್ತವಾಗುಡು ಒರಿ ರಾಜ್ಯನ ದೈವ ಕಲ್ಪುಡನು ತನ್ನ ಬಂಟೆ ಆದು ಅಂತಂದು ಈ ಮಣ್ಣಿಗೆ ಆವರಾಯನ ಕಾಲುಡು ಬರ್ತದೆ ಇಡೀ ಗ್ರಾಮನು ಅಡಟ್ಟು ಕಟ್ಟದು ಇಡೀ ಗ್ರಾಮನು ಒಂಜೇ ಕೋಪದ ಬಂಗಾರದ ಲೆಕ್ಕ ರಕ್ಷಣೆ ಬಲ್ತು ಬರ್ತಾ ಇருந்து ಎಂಕ್ಲೆಗೆ ಏರೆಗ್ಲ ಮದಿಪೇರ ಸಾಧ್ಯ ಅಂಚಿತ್ತಿನ ಅಡಿಗೆ ಎಂಕ್ಲ ಸರ್ವೇರ್ ಇತ್ತದು ಎಂಕ್ಲನ್ನು ನಮ್ಮೊಂದು ಬತ್ತಿನ ಅಂಚಿತ್ತ ದೈವನು ಎಂಕ್ಲು ಮಾತ ಕಣ್ಣಾರ ಸೂಯ ಅಂದಂಡ ಕಣ್ಣದ ಪಾಪ ಪೂರ ಮಾಜಿದು ಬೋಗೆ ಈ ಮಣ್ಣಡು ಗ್ರಾಮ ದೈವ ಆ ನರ್ತನದ ಸೇವನೆ ಬಲ್ತಂಡ ಭೂಮಿಗೆ ಬತ್ತಿನ ಅಂಚಿತ್ತ ದೋಷ ಪೂರ ಆ ರಾಪುದು ಬೋಗೆ ಬಣ್ಮುನ ಅಂಚಿತ್ತ ಮಾಮಲ್ಲ ಉದ್ದೇಶುಡು ತೊಂಪದ ಬಲಿತ ಕಟ್ಲೆನ ನಿಕ್ಲೆಗೆ ಒದಗಾದು ಕೊರ್ನಲ್ಪ ಕೈ ತಪ್ಪು ಬಾಯಿ ತಪ್ಪು ನಡೆ ತಪ್ಪು ನುಡಿ ತಪ್ಪು ಒಂದು ಶಾಸ್ತ್ರ ಬತ್ತಿಪ್ಪು ತಪ್ಪುನು ಬಿಡ ಬತ್ತೊಲ್ಲೆ ಒಬ್ಬ ಅವರನ್ನು ಕೈಕೊಲ್ಲೆ 100 ಕೋರೆ ಬತ್ತಿಡಲ್ಲ ಬೇರೆಡು ಸರಿಕೆ ಬಲ್ತೊಂದು ತಾರ್ನಲ್ಪದ ಹಂಗಾದು ಊರ್ನಲ್ಪ ಲೆಕ್ಕಾದು ನಡತಿಗಾರನಂಗಂದಿ ಲೆಕ್ಕ ಬೀಸಿ ಕೈ ಪೊಲಿಯಂದಿ ಲೆಕ್ಕ ಕೊರ್ಲುಗು ಮುಡಿತ್ತಿನಪ್ಪು ಕಣ್ಣಿಗೆ ಅಡ್ಡ ಬರಂದಿ ಲೆಕ್ಕ ಮುಂಡೋದ ಕುಂಕುಮ ಮಾಜಂದಿ ಲೆಕ್ಕ ಕೆಕ್ಕಿಲ್ಲ ಗರಿಮಣಿ ಕಡಿಯಂದಿ ಲೆಕ್ಕ ಇಡೀ ಗ್ರಾಮನ ಎಡತ್ತೆ ಕಟ್ಟದು ಅಪ್ಪೆ ಲೆಕ್ಕನ ಸತ್ಯ ಎಡತ್ತ ಜಕ್ಕೆಳ್ಳು ಗುಲ್ಲಾದು ಬಲತ್ತ ಸಿರಮೆರತ್ತ ಅಮೃತದ ಬಟ್ಟ ಆದ್ಕೊಂಡು ಅಂಚಿತ್ತ ಸತ್ಯವಾದ ಕಲೆ ಅಂಚಿತ್ತಿ ದೈವಾಗಿನ ಉಪ್ಪರಡ್ಕನ ಮಣ್ಣು ಒರಿ ರಾಜ್ಯದ ಇನಿಕೋಡದ ಕಟ್ಟತ್ತು ಇನಿಕೋಡದ ಮದಿಪತ್ತು ಹಿರಿಯ ಪಿರಿಯ ಅಕ್ಲನ ಕಾಲೊಡ್ದು ಕಟ್ಟೊಡ್ದು ಬಂಗಾಡಿ ಕಟ್ಟೊಂದು ಜತ್ತದ ಬರ್ತದೆ ಬಂಗಾಡಿ ಅರಮನೆ ಬಂಗಾಡಿದ ಬೂಡು ಬಂಗಾಡಿ ಹೆಬ್ಬಾರಿಕೆ ಮಾಡ್ಬುರಂಚಿಂತ ಭಾರಿ ಬಲ್ತೊಲ್ಲೆ ಆ ರಾಜ್ಯಡು ಬಂಡಾಜ ಕುಕ್ಕೆ ಬಂಡಾಜ ಬುಳ್ಳೆ ಅಕ್ಲನ ಮರ್ಮಯ ಓರಿ ಇಪ್ಪುಳಿ ಮುದ್ದೆ ಮಾಡ್ಬುರಂಚಿಂತ ಭಾರಿ ಬಲ್ತೊಲ್ಲೆ ಆ ರಾಜ್ಯ ಬುಟ್ಲೆ ಈ ಮಣ್ಣಿಗೆ ಜತ್ತು ಬಿದ್ದಾಡ್ನಾಗ ಗ್ರಾಮಡು ಗ್ರಾಮ ಹೆಬ್ಬಾರ ಕರ್ತುಲ್ಲಕ್ಲೆ ವಾಲಿಯಂದ ಕರ್ತುಲ್ಲಕ್ಲೆ ಕುತ್ತು ಜಾವಡಿದ ಕರ್ತುಲ್ಲಕ್ಲೆ ಗ್ರಾಮ 14 ವರ್ಗ ಇತ್ತದೆ ಸ್ವಾಮಿಯಿಂದ ಭಿನ್ನವಲ್ಪೇರು ಆಕಾಶ ಬಿಟ್ಲೆ ಭೂಮಿ ಡಾವಲ್ಲೆ ಭೂಮಿ ಬಿಟ್ಲೆ ಶತಪಾತಾಳೆ ಶತಪಾತಾಳು ಬಿಟ್ಲೆ ಕೊಡಿನಾರ್ದ ಆಯ್ ಬರ್ಪೋಳ್ಳೆ ಕೊಡಿನಾರ್ದ ಆಯ್ ತಪ್ಪುರಗ ದೀಪಾಯನ ಸುತ್ತಿಡು ಏರಾಯನ ಬಲಿಟ್ಟು ಅಡ್ಡೋಗೋಡಿ ನೀಟೋಗುಬಿಡಿ ರುಂಡಾದ ಬಿತ್ತೊಂಜು ರುಂಡಾದ ಏರಾದು ಗ್ರಾಮ ದೈವ ರಾಜ್ಯ ಗುರಿ ರಾಜ್ಯದಪ್ಪ ರಾಜ್ಯ ದೈವ ಶಿರಾಡಿ ಬುದ್ಧ
ಇದು ಯಾವುದು ಗೊತ್ತಾ ದೆತ್ತೇನು ಒಂದು ಪಂಡೆ ದೆತ್ತೆ Hey,
ಹರಿ ಓಂ. ಕಾಪು ಪಡ್ಕ ದೇವಸ್ಥಾನದ ವರ್ಷಾವಧಿ ನೇಮೋತ್ಸವದ ಸೇರೋದಿನ ಮಾತ ಊರ್ಧ ಪರವಾದ ಭಗವತ್ ಬಂಧುವಿನ ಕ್ಷೇತ್ರದ ಆಡಳಿತ ಸಮಿತಿಯ ಪರವಾದ ಕುಡರ ಬೊಮ್ಮರ ಸ್ವಾಗತ ಬಂದೊಂದು ಇತನೇ ಚಕ್ರವರ್ತಿ ಪಡಮಣಿತಾಯ ಬೊಕ್ಕ ರಾಜೇಂದ್ರ ದೇವದ ನೇಮ ತೆಚ್ಚಿ ನಡೆದದೆ ಪಲ್ಲಕ್ಕಿ ಬಲಿ ನಡೆದದೆ ಕೆಲವೇ ಹೊರತು ಇರುವರು ಸತ್ಯರು ಹೋದು ಪಲ್ಲ ಪೂಜೆ ನೆರವೇರ್ತದೆ. ಪಲ್ಲ ಪೂಜೆ ಆಯ್ನ ಏನೇ ಮಾತಿರಲಿಲ್ಲ ಮಧ್ಯಾಹ್ನದ ಮಹಾ ಅನ್ನದಾನ ಅನ್ನ ಸಂತರ್ಪಣೆ ನಡೆಪೆರುಂಡು ಮಾತಿರ್ಲ ಮಧ್ಯಾಹ್ನದ ಈ ಅನ್ನ ಸಂತರ್ಪಣ ಅನ್ನದಾನ ಸೇವೆ ಸ್ವೀಕಾರ ಮಾಡಿಕೊಳ್ಳುವುದು ಬಂದು ಸೇರಿದ ಸರ್ವ ಭಕ್ತರಿಂದ ವಿನಂತಿ ಮತ್ತೊಂದಿಲ್ಲ. ಕ್ಷೇತ್ರಕ್ಕೂ ಸಂಬಂಧಪಟ್ಟ ಮಾತ ಸಂಘ ಸಂಸ್ಥೆಗಳು ಗೆಳೆಯರ ಬಳಗದಲ್ಲೂ ಒಕ್ಕ ಕ್ಷೇತ್ರ ಸಂಬಂಧಪಟ್ಟ ಮಾತ ಜಮೀನಿರಲ್ಲ ದಯವಿಟ್ಟು ಅನ್ನಚಂದ್ರದಲ್ಪ ಅನ್ನದಾನ ವಿತರಣೆ ಮಾಡಿದ ಕೌಂಟರ್ದಲ್ಪ ಮಾತ್ರ ಇಲ್ಲ ಸ್ವಯಂ ಸೇವಕರ ಅಧೀನದೊಳಗೆ ಸೇರಬಹುದು. ಮಾತ ಸಂಘ ಸಂಸ್ಥೆಗಳಿಗೂ ಕ್ಷೇತ್ರಕ್ಕೂ ಸಂಬಂಧಪಟ್ಟ ಮಾತ ಜಮೀನಿರಲ್ಲ ದಯವಿಟ್ಟು ಮಾತೆಲ್ಲ ಅನ್ನದಾನ ಪಟ್ಟು ನಲ್ಪ ದಯವಿಟ್ಟು ಮಾತೆಲ್ಲ ಸ್ವಯಂ ಸೇವಕರ ಅದೇ ಸೇರಬಹುದು ವಿನಂತಿ.
ಉತ್ತಾರ ಮೂಗಿನ ಸುತ್ತು ಬಲಿ ಅಡಿಕೊಟ್ಟು ಆಯ್ತು ವಿಚಾರ ಒಂದು ಬದುಕು ಮಂಗಾಳಿಗೆ ನಂಬಿಕೆ 100 ಪಾಲು ಕ್ರಮಕೊಂಡು ಮೂಡಿ ರಾಜ್ಯ ಸರ್ಕಾರ ಕಾಲಿಗೆ ನಂಬಿಕೆ ನಂಬಿಕೆ ಮುಂದಿನ ಜಪಾಯ ಮಾಡಿದ್ದಾರೆ ಜಪಾಯ ಕೊಟ್ಟರು ಬೆಳೆ ಅವರ ಮಧ್ಯಸ್ಥ ಉತ್ತಾರ ಮೂಚಿಕೆಗಳಿಗೆ ಪ್ರಯತ್ನ ಉದ್ದವನ್ನು ಕೊಟ್ಟು ಹೆಚ್ಚು ಅತ್ಯಂತದಲ್ಲಿ ಮಿಗಿಲು ಕೊಟ್ಟು ತಾರಾಪತರ ವಿಷರು ಅಮೃತದ ಪಾಲನೆ ಇಡೀ ಸೇರಿದಂತ ಕೂಡಿ ಕೂಟವು ಸರ್ವರೆಲ್ಲ ಪಟ್ಟಾದ ಕೊಡ್ಲ ನೆಟ್ಟಣಿಗೆ ವೈಯಕ್ತಿಕ ಸಂಸಾರ ರಾಮ ಇಡೀ ಸೇರಿದ ದೈವದ ಆ ತಂದಾಟ ಮಾಡಿಕೊಳ್ಳೋಕೆ ಪುಷ್ಪಾಂಡ ಮಾಡಿಕೊಳ್ಳಿ ನುಡಿದು ಚಂದ್ರಸಾಗರ ಆ ನುಡಿಗೆ ಮಕ್ಕಳಿಂದ ಉದ್ದೇಶಗಳು ಬಂದಿರಲಿ ಸರ್ವರೆಲ್ಲ ನುಡಿದು ಒದಗಾದು ಕೊಡ್ಲ ಇಂಥದ ಆ ಶುಭಮೂರ್ತಿಗಳು ನಡಿಬಲ್ಲ ನುಡಿಬಲ್ಲ ಅಂತ ಮಾಡ್ಕೊಳ್ಳೋದು ತೀರ್ಮಾನವನ್ನು ಅಷ್ಟೊಂದು ಕೈಗೊಳ್ಳಿ ಕೀರ್ತಿನ ಬೇರೆಯವರು ಸ್ವಾಮಿ ಸತ್ಯನೇ ಯೋಗಾಭ್ಯಾಸ ಸರ್ವಗಳಿಂದ ಮಾಹಿತಿ ಕೊಡ್ತಾರೆ ಅಮೃತರು ಈ ರಾಜ್ಯ ಈ ರಾಜ್ಯದ ಕಾಯಿನ
ఆ విషంత బాధను తట్టుమారాలి. ఈ తరుణమానమైన విస్తృతమానమైన కరుణమైన అమృతల బాధను కూడి రాజ్యమాగడానికి సర్వరంగా పట్టారు కొట్టి కీర్తి ఉள்ள వంటి కీర్తి ఉள்ள రాజ్యం దైవాత్మరుడు ಗ್ರಾಮಸ್ಥರಂದು ಯಾನ ದೈವಲಂದು ಅದೇ ಅಲ್ಲ ಈ ಮನ್ನಡೆ ಮೂರು ಹಿರಿಯರ ಧರ್ಮ ಪ್ರಕಾರ ఇప్పుడు ఇది ರಾಜ್ಯವನ್ನು ಮಾಗರನ್ನು ಮರಿಕೊಂಡು ಗ್ರಾಮನ ಈ ಮಣ್ಣು ಮಗ ಭಕ್ತಗಳು ಪರಮಾತ್ಮರಿಗೆ ಗ್ರಾಮದ್ದು ಇಲ್ಲಿ ಸರ್ವ ಭಕ್ತರ ಎಡಬಲ ನಿಧಿಗೆ ಸೇರಿದ ನಡುಪತ್ತಕ್ಕೆ ಉಳ್ಳುವಂತದ್ದು ರಾಜ್ಯದ ಕಣದ ದೈವಗಳಿಗೆ ಬೆಟ್ಟುಕೊಂಡ ಧರ್ಮಕ್ಕೆ ಖಂಡಿತ ಪ್ರಕಾರವಾದ ಹಿರಿಯಾಗಲ ಕಾಲದ ಕಟ್ಟು ಬಲ್ಲಾಗಲು ಈ ಮನೆಯಲ್ಲಿ ಜಗತ್ತಿನ 84 ಲಕ್ಷ ಜೀವರಾಶಿ 84 ಲಕ್ಷ ಜೀವರಾಶಿನೇ ಮನುಷ್ಯ ಕುಲ ಶ್ರೇಷ್ಠ. ಆ ಮನುಷ್ಯಗಳು ಬ್ರಾಹ್ಮ ನಕ್ಷತ್ರಿಯ ಅಂಚಿನ ವೈಶೇಷ 4 ಕುಲ. ಆ 4 ಕುಲಟ್ಟು ಉತ್ತಮమైన ಕುಲ ಅಂತಿದ್ರೆ ಅವ್ರು 3 ಕುಲ ಅಂತ ತಂತ್ರಿದ್ದಾರೆ ಹಸಿರನರೇ ಔತಪ್ರಗ ಬಂಗೇರ ಸಿಂಹದ ಕಟ್ಟೆಗೆ ಪ್ರಕಾರವಾದ ಈ ಗ್ರಾಮದ ಕಟ್ಟೆ ನಿರ್ಮಾಣ ಪ್ರಕಾರವಾದ ಹೆಬ್ಬಾರ ಜನ ಅಂತ ಜನಾಂತ ಕಟ್ಟುತ್ತಾರೆ ಅಂಚನೆ ವಾಲ್ಯತೆ ಕಟ್ಟುತ್ತಾರೆ 3 ಕುಲ ಸರ್ವ ಸಮಸ್ತೆರಲ ಮಾಯವರು ಇಲ್ಲಿ ಗ್ರಾಮದ್ದು ಬಿರುಗುಡು ಕರ್ತು ಉಣ್ಣದು ಜೈನ ಮಡಸಾನ ಅಂಜನೆ ಗುತ್ತು ಬಾರಾಗಿರ್ನಕ್ಕೆ ಅಂಜನೆ ಅಧಿಕಾರದ ಮಾನ್ಯಕ್ಕೆ ಮಾನಾಡಿ ಕರ್ತುಣ್ಣದು ವಿಶ್ವಕರ್ಮ ಭಕ್ತಿ ಭಗವತಿ ಭಕ್ತಿ ಮೊಯ್ಲಿ ಮುಲಿಯರು ಅಂಚನೆ ಬೈರಾಮಣಿಯರು ಬರ್ಕಿತ ಸಂಸಾರ ಅಂಚನೆ
ಇನಿ ನೂಲು ಪಾಲು ಕೊಡೋದು ಬಡವರ ನವರಿಗೆ ಅಂಚನೆ ಚಾಕರಿ ಸಂಸಾರ ಅದೇ ಅವಾಗ ನೂಲು ಪಾಲು ಕೊಡೋದು ಬಡವರಿಗೆ ನೂಲು ಪಾಲು ಕುಲ ತೆರಲ್ಲ ಮಾಯಲೆತ್ಕೊಂಡು ಏನು ಗುರುಪದ ಬಾಮಲ್ಲ ರಾಶಿ ಗಣಮಲ್ಪೆ ಬ್ರಹ್ಮ ಸಭೆಗೆ ಬ್ರಹ್ಮ ಸಮರ್ಪಣೆ ಅಂಚನೆ ಕುಟುಂಬ ಜನರಿಂದ ಮನೆ ನಡಪಾರು ಧರ್ಮಪತ್ನಿ ರಾಶಿಗೆ ನಂಬಿ ಕೊಡ್ಪೆ ಅಂಚನೆ ಕೊಲ್ಲ ಪೂಜೆಗೆ ನೂಲು ಪಾಲು ಸರ್ವೇ ಅದೇ ಗುರುಪ ಕೊಡಲ್ಪ ನೂಲು ಪಾಲು ಕೊಟ್ಟ ಕೀರ್ತಿ ಕನತೇನೆ ಬೆಳಗಾದ ಈ ಮಣ್ಣದ ಮೇಲೆ ಕಾಲಗಳು ಇಂಚನೆ ಕುಡಿದು ಇಟ್ಕೊಳ್ಳ ಗುರುಪ ಬತ್ತೆಲ್ಲ ಈ ಮಣ್ಣದ ಕೂಡಿಯಲ್ಲ ಅಲ್ಲ ಹನುಮಂತ ಕುರಿಗೆ ಹೋಯ್ ಸೇರಿಸಿರುವ ಭಕ್ತರಿಗೆ ಕುಂಬ್ರಾ ಕಾಪು ದೇವಸ್ಥಾನದ ಉಪಯುಕ್ತ ಸತ್ಯಸಾಂಖ್ಯದ ಆಚರಣೆಗೆ ಮಕ್ಕಳಿಗೆ ಭಕ್ತಿಪೂರ್ವಕವಾದ ಒಂದು ನಿರ್ಗತ ಸತ್ಯದ ಅನ್ನಛತ್ರ ಎಂಬುದು ಮಲ್ಲಪೂಜೆಯ ನೆರವೇರಿಸಿ ಕೂಡಲೇ ಮಹಾ ಅನ್ನದಾನ ಮಹಾಸಂತರ್ಪಣೆಗಳ ಬೆರಡು ಇತ್ತಿನ ಇವರು ಮಲ್ಲಪೂಜೆ ಬೇರೆಗಾದ ಅನ್ನಛತ್ರದಲ್ಲಿ ಒಂದು ಬೇರೆ ದೈನಿಕ ಗಮನವನ್ನು ಮಾತ್ರ ಸ್ವಯಂ ಸೇವಕರು ಅನ್ನಛತ್ರ ತಯಾರು ಕೊಡು ಬಹದನ ಒಂಜಿ ಮಲ್ಲಪೂಜೆ ನಡೆದುಕೊಂಡೇ ಅನ್ನಪ್ರಸಾದ ವಿತರಣೆ ನಡೆದು ಶಾಲೆದ ಜೋಕುಲು ದೈನಿಕ ಗಮನದಲ್ಲಿ ಶಾಲೆದ ದಿನ ಏನು ಹೇಳಿದಾರ ಶಾಲೆದ ಜೋಕುಲು ಹೆಚ್ಚಿನ ಸಂಖ್ಯೆಯಲ್ಲಿ ಬಂದು ಸೇರ್ತಾರೆ ತುಂಬುದ ಅವಕಾಶವನ್ನು ಹೊಂದಿಕೊಂಡು ಅವರಿಗೆ ಒಂದು ಜೋಕುಲು ಒಟ್ಟುಗು ಎಲ್ಲಿಯ ಜೋಕುಲಿಯಲ್ಲಿ ತವತ್ತಿನ ಪೋಷಕರು ದೈನಿಕ ದುಬ್ಬು ಬೋಲೆ ಸಾಲದೆ ಮಹನೀಯರು ದೈನಿಕ ಹೊತ್ತೊಂದು ಚೂರು ತೈರು ಹೇಳಿದಾರ ದೈನಿಕ ಮಾತೆಲ್ಲ ಅಂಜನ ಹಾಕಲು ಜೋಕುಲಿಗೆ ತಿಮ್ಮೆ ಜೋಕುಲಿಗೆ ಶಾಲೆ ಜೋಕುಲಿಗೆ ಮಾತ್ರ ಅನುಕೂಲವನ್ನು ದುಬ್ಬು ಮಾಡಿಕೊಂಡು ಇದು ನಾವು ಆತ್ಮೀಯ ಭಗವದ್ಭಕ್ತ ಬಂಧುಗಳೇ ಕಾಪು ದೇವಸ್ಥಾನದ ವಾರ್ಷಿಕ ಜಾತ್ರಾ ಮಹೋತ್ಸವ ಗೋಡೆತ್ತು ಮುರಣಿ ಕಾಪು ಸ್ಥಾನದ ಸತ್ಯಲಿನ ನೇಮನೇರಿ ನಡೆದೊಂದು ಗೋಡದಾನಿ ಬೈಯೋಗೆ ಮೆದಿನಡ್ದು ರುದ್ರಚಾಮುಂಡಿ ದೈವದ ಪುಸ್ತಕವಾಗಿ ಅಡ್ದು ಚಕ್ರವರ್ತಿ ಕೊಡಮಣಿತಾಯ ದೈವದ ಪ್ರತ್ಯೇಕ ಗುರ್ತುರ್ದು ಶಿರಡಿ ದೈವದ ಬಳಗಂಡಾರ ಈ ಪುಣ್ಯ ಮಣ್ಣಿಗೆ ಆಗಮ ಆದ ಇನಿ ರಾತ್ರಿ ಇಡೀ ರುದ್ರಚಾಮುಂಡಿ ದೈವ ಕಲ್ಪನ ಕೊಲ್ಲಂಡಿ ದೈವ ಇನಿ ರಾಮನ ನೇಮೋತ್ಸವ ನಡೆದಿದೆ ಇನಿ ಕಾಂಡೆ ಚಕ್ರವರ್ತಿ ಕೊಡಮಣಿತಾಯರ ದೈವದ ನರ್ತನ ಸೇವೆ ಅಂಚನೆ ರಾಜನ ದೈವದ ನರ್ತನ ಸೇವೆ ನಡೆದೊಂದು ಇತ್ತೆ ಇರುವೆರ ಸುತ್ತಲೂ ಪಲ್ಲ ಪೂಜೆಯನ್ನು ನೆರವೇರಿಸೊಂದು ಸೇರಿಸಿ ಸರ್ವ ಭಕ್ತರ ವಿನಾಮಲ್ಲ ಪಲ್ಲ ಪೂಜೆ ನಡೆದಿ ಕೂಡಲೇ ಅನ್ನಪ್ರಸಾದ ವಿತರಣೆ ನಡೆದು ಇದು ಮಾತ್ರ ಅನ್ನ ಸಂದರ್ಭ ಅನ್ನ ಛತ್ರದ ಪರಿಬೋದು ಸಾಲಾದಬೋದು ವಿಶೇಷವಾದ ಶಾಲೆದ ಜೋಕುಲು ಹೆಂಗೆ ಜೋಕುಲು ನೆತ ಬರ್ತಿದ್ದಂಚಿನ ಮಾತೇರ್ನಕ್ಲೆ ದೈವೀದು ತುಂಬಕ್ಕೋದು ಅನ್ನ ಪ್ರಸಾದ ಸ್ವೀಕಾರ ಮಾಡ್ಬೋದು ಮಹನೀಯರು ದೈವೀದು ಏರಲ್ಲ ಸಾಲು ಬೇರೆ ದುಂಬಾದು ಜೋಕುಲು ಎಲ್ಲಿಯ ಜೋಕುಲಿನ ನೆತಂದು ಬರ್ತೀನಿ ಅಂದ್ರೆ ಪಕ್ಕ ಶಾಲೆದ ಜೋಕುಲು ದೈವೀದು ದುಂಬಬಹುದು ಅನ್ನ ಪ್ರಸಾದ ಸ್ವೀಕಾರ ಮಾಡ್ಲಿ ಸಾಲಾದಂಥದ್ದು 10 ನಿಮಿಷ
ಅಂಜನೆ ಕ್ಷೇತ್ರದ ವಾರ್ಷಿಕ ಜಾತ್ರಾ ಮಹೋತ್ಸವದ ವಂತಿಗೆ ಪ್ರಕಾರ ಕೊರ್ಪುನ ಊರ ಪರವೂರ ಭಗವಂತ ಬಂದಲು ಭಕ್ತಿಗೆ ಕೊಪ್ಪಿನ ವಂತಿಗೆನೆ ಕೌಂಟರ್ಡ್ ಗೊರ್ದು ರಶೀದಿ ಪಡೆಯುವವರು ಕೌಂಟರ್ಡ್ ಇಂಜಿನ ವಂತಿಗೆಯನ್ನು ಕೊರ್ದು ರಶೀದಿ ಪಡೆಯುವವರು ಅಂಜನೆ ಕಾಪು ಶುರು ಆಯೋಜನೆ ಮಾಡಿದ ಫಲಿತಾಂಶ ಕೈಯಲ್ಲಿ 5 ಗಂಟೆಗೆ ಸರಿಯಾಗಿ ಈ ಕೌಂಟರ್ನ ಎದುರು ಭಾಗ ನಡೆದಿದ್ದಾರೆ. ಪಲ್ಲಪೂಜೆ ನೆರವೇರಿದ ದೈವೀದು ಸೇರ್ತಿ ಭಕ್ತರನ್ನ ದುರ್ಮತ್ತ ಬನ್ನೆಕಣ್ಣಿ ಜೋಕುಲು ಜೋಗಿಯನ್ನದಾತಿನಕುಲು ಅಂಚನೆ ಶಾಲಾ ವಿದ್ಯಾರ್ಥಿಗಳು ಐನದ ಮುಂಬಬಹುದು ಅನ್ನಪ್ರಸಾದ ಸ್ವೀಕಾರ ಮಾಡಲೆ ಅನ್ನಪ್ರಸಾದ ವಿತರಣೆ ಆರಂಭವಾಗುವುದು ದೈವಲು ಕೊಟ್ನಾಡಿದ ಎದುರುಡ ಆರೂಢರ ಅಣಗ ದೈವಲು ನಮ್ಮ ಭಾಗಡು ನನ್ನ ಮಟ್ಟಿಗೆ ಕಟ್ಟಪರಕ್ಕೆ ಅಂಚನೆ ಕೈಕಾಣಿಕೆ ಸಂದೈತ ಮಂತ್ರ ದಿನ ಕೊಟ್ಟು ದೈವಲಿಗೆ ಕಟ್ಟಿನಂಚಿನ ಪಟ್ಟಪರಕ್ಕೆ ಅದನ್ನ ಭಕ್ತಿಯ ಗುರುಪಿನಂಚಿನ ಕೈಕಾಣಿಕೆ ಸಂದೈತ ಮಂತ್ರಿನಂಚಿನ ಬಿಟ್ಟು ಇರುವರು ಸತ್ಯರು ಚಕ್ರವರ್ತಿ ಕೊರಮಣಿತ ಬೊಕ್ಕ ರಾಜನ್ ದೈವ ಶಿರಡಿ ದೈವದ ಸಾನ್ನಿಧ್ಯ ಅರ್ಪಣೆ ಮಂತ್ರಿನಂಚಿನ ಕೈಕಾಣಿಕೆನೆ ತುಂಬತ್ತ ಪರವೂರದ ಮಹನೀಯರಿಗೆ ಈಗಲೂ ಅವಕಾಶ ಅನುಕೂಲ ಕಲ್ಪನೆ ಅನ್ನೋದು ತೋರುತ್ತಿಲ್ಲ ಪರವೂರದ ಭಗವತ್ಭಕ್ತ ಬಂಧುಗಳು ಇತ್ತಂಡ ಕೈಕಾಣಿಕೆ ಅರ್ಪಣೆ ಮಾಡ್ಕೊಂಡು ಐನಾಥ ಬೇಗ ದುಂಬಬಹುದು ಸಾಲ ದುಂಬೋದು ಇವರಿಗೆ ಕೈಕಾಣಿಕೆ ಪಟ್ಟಪರಕ್ಕೆ ಒಪ್ಪಳ ಅವಕಾಶ ಉಂಟು. ವನಸದಲ್ಪ ಸ್ವಯಂ ಸೇವಕರು ಹೆಚ್ಚಿನ ಸಂಖ್ಯೆಯ ಬೋಡು ವನಸಮಂತಿನ ಬಟ್ಟಾಲನೆ ಎಲ್ಲ ಮತ್ತೊಂದು ತಿರ್ತು ಬರೆಯರಲ್ಲಿ ಐನಾಥ್ ಸ್ವಚ್ಛತೆಗಳ ಹೆಚ್ಚಿನ ಗಮನ ಕೊರಡು ಕ್ಷೇತ್ರದ ಸ್ವಚ್ಛತೆಗಳ ಹೆಚ್ಚಿನ ಗಮನ ಕೊರಡು ಅನ್ನದಾನಕ್ಕೆ ಸರಿಗೆ ಮತ್ತು ಬ್ರಾಹ್ಮಣರದ್ದು ಕೈ ಈಗ ಬಂದು
ಆವಡಿ ಅನ್ನದಾನ ಪುಣ್ಯದ ಪರ ಈ ರಾಜ್ಯಕ್ಕೆ ಪಟ್ಟಾದ ಕೊಡ್ತಾರೆ ನಂದಿಗೆ ಕೀರ್ತನೆ ರಾಜ್ಯದ ಪಟ್ಟಾದ ಅನ್ನದಾನಕ್ಕೆ ಸರಿಗೆ ಮತ್ತು ಈಗ ಬಂದು ಮೊಟ್ಟೆತಲಕ ದುರ್ಗಾ ಪರಮೇಶ್ವರಿ ಅಪ್ಪನ ಸನ್ನಿಧಾನದ ನಡೆದ ಜಾತ್ರಾ ಮಹೋತ್ಸವ 26ನೇ ತಾರೀಕು ತೋರಣ ಮುಹೂರ್ತ ಕಾಂಡೆ 7 ಗಂಟೆಗೆ ಆದಿಯಾದ ದೇವತಾ ಪ್ರಾರ್ಥನೆ ಸ್ವಸ್ತಿ ಪುಣ್ಯ ವಾಚನ ಪ್ರಸಾದ ಶಕ್ತಿ ವಿವಿಧ ಧಾರ್ಮಿಕ ವಿಧಾನದ ಒಟ್ಟಿಗೂ 27ನೇ ತಾರೀಕು ದಾನಿ ಕಾಂಡೆ 8 ಗಂಟೆಗೆ ಸರಿಯಾದ ಮಹಾಗಣಪತಿ ಹೋಮದೊಟ್ಟಿಗೂ ಆದಿಯಾದ ಕಲಶ ಪೂಜೆ ಅವಿಡಿದ ಬೊಕ್ಕ ಚಂಡಿಕಾ ಹೋಮದ ಆರಂಭ ಕಾಂಡೆ 1 ಗಂಟೆಗೂ ಹೊರಕಾಣಿಕೆ ಸಮರ್ಪಣೆ 9 ಗಂಟೆಗೆ ಪಲ್ಲಿಂಕಿದ ಮೆರವಣಿಗೆ ಪೂರ್ಣಕುಂಭ ಸ್ವಾಗತದ ಒಟ್ಟಿಗೂ ಶ್ರೀ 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 ವಿದ್ಯಾಪ್ರಸನ್ನ ತೀರ್ಥ ಶ್ರೀಪಾದರಿನೇ ನರಸಿಂಹಸ್ವಾಮಿ ಮಠ ಸುಬ್ರಹ್ಮಣ್ಯ ಮೆರವಣಿಗೆ ಕ್ಷೇತ್ರಗೂ ಆಗಮ ಮಂದರನ ಹೊರತು ಕಾಂಡೆ 10 ಗಂಟೆಗೆ ದೇವಿಗೆ ಪಲ್ಲಂಕಿ ಸಮರ್ಪಣೆ ಅಂಚನೆ ಶ್ರೀ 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 ವಿದ್ಯಾಪ್ರಸನ್ನ ತೀರ್ಥ ಶ್ರೀಪಾದರನ ಆಶೀರ್ವಚನ ಕಾಂಡೆ 11 ಗಂಟೆಗೆ ಚಂಡಿಕಾ ಹೋಮಗ ಪೂರ್ಣಾಹುತಿ ಸುವಾಸಿನಿ ಪೂಜೆ ಮಧ್ಯಾಹ್ನ ಮಹಾಪೂಜೆ ಅನ್ನ ಸಂತರ್ಪಣೆ ರಾತ್ರಿ 8 ಗಂಟೆಗೆ ಮಹಾಪೂಜೆ ದೇವೇರ್ನ ಬಲಿ ಪಲ್ಲಕ್ಕಿ ಉತ್ಸವ ಕಟ್ಟೆ ಪೂಜೆ ಅಷ್ಟಸೇವೆ ಅಶ್ವತ್ಥ ಕಟ್ಟೆ ಉತ್ಸವಲು 28ನೇ ತಾರೀಕು ದಾನಿ ಕಾಂಡೆ ಕಲಶ ಪೂಜೆ 1 ಗಂಟೆಗೆ ದೇವರನ ಬಲಿ ಉತ್ಸವ ಪಲ್ಲಕ್ಕಿ ಉತ್ಸವ ದರ್ಶನ ಬಲಿ ಬಟ್ಟಲು ಕಾಣಿಕೆ ಪ್ರಸಾದ ವಿತರಣೆ ಮಧ್ಯಾಹ್ನ ದೇವರಿಗೆ ಕಲಶಾಭಿಷೇಕ ಮಹಾಪೂಜೆ ವೈದಿಕ ಮಂತ್ರಾಕ್ಷತೆ ಪ್ರಸಾದ ವಿತರಣೆ ಅನ್ನ ಸಂತರ್ಪಣೆ ಅಕೇರಿದ ದಿನ 28ನೇ ತಾರೀಕು ರಾತ್ರಿ 8 ಗಂಟೆಗೆ ಗಣಪತಿ ಬೊಕ್ಕ ದೇವಿ ಸನ್ನಿಧಾನದ ರಂಗ ಪೂಜೆ ಶಿವಾಜಿದ ಮೊಟ್ಟೆತನಕ ಶ್ರೀ ದುರ್ಗಾ ಪರಮೇಶ್ವರಿ ಅಪ್ಪನ ಸನ್ನಿಧಾನದ ಮೂಜಿ ದಿನದ ಮಹಾ ಜಾತ್ರಾ ಮಹೋತ್ಸವ ಸೇರಿ ಸರ್ವ ಭಗವಂತ ಮೊದಲಿಗೆ ಒಂದು ಭಕ್ತಿ ಪ್ರಧಾನ ಲೆಪ್ಪೋಲೆ ಆ ಪ್ರಕಾರವಾದ ಕಲಾಂಬಿಕೆನ ಮೊಟ್ಟೆಡೆ ಕಲಾಂಬಿಕೆ ಶ್ರೀ ಮೊಟ್ಟೆತನಕ ದುರ್ಗಾ ಪರಮೇಶ್ವರಿ ಅಪ್ಪನ ಸನ್ನಿಧಾನಕ್ಕೆ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಮೊಟ್ಟೆಡೆ ಕಲಾ ಸೇವೆದ ಅರ್ಪಣೆ ಇದೇ ಬರ್ತದೆ 27ನೇ ತಾರೀಕು ಬಯ್ಯಗ 6 ಗಂಟೆಗೆ ಪೆರ್ಲ ಶಾಲಾ ಜೋಕ್ಲಿರ್ದ ಸಾಂಸ್ಕೃತಿಕ ಕಾರ್ಯಕ್ರಮ 7 ಗಂಟೆಗೆ ಕಲಾಭಾರತಿ ಪೆರ್ಲ ತಂಡದ ತುಡರ್ ಪೆರ್ಲ ಖ್ಯಾತಿದ ಪ್ಯಾಂಪಣ್ಣ ಶೆಟ್ಟಿಗಾರ ರಚನೆ ಮಂತದ ನಿರ್ದೇಶನ ಮಂತಿನ ತುಳು ಸಾಂಸಾರಿಕ ನಾಟಕ ಕಣ್ಣೀರು ತೆಲಿನಗ ಬಂಪಿನ ತುಳು ಸಾಂಸಾರಿಕ ನಾಟಕಲ ಪ್ಯಾಂಪಣ್ಣ ಶೆಟ್ಟಿಗಾರನ ಮುತಾಲಿಗಿಡ ನಡೆದು ಬರಬೇಕು 28ನೇ ತಾರೀಕು ದಾನಿ ರಾತ್ರಿ 6 ಗಂಟೆ ಹಿಡಿದು ಅರ್ಚನಾ ಬೊಕ್ಕ ತಂಡದ ಹಿಡಿದು ನೃತ್ಯ ಪ್ರದರ್ಶನ 7 ಗಂಟೆ ಹಿಡಿದು ಕುಮಾರಿ ದೀಪ್ತಿ ಮುಖ ಹಿಡಿದು ಭರತನಾಟ್ಯ ಕಾರ್ಯಕ್ರಮ 8 ಗಂಟೆಗೆ ಸರಿಯಾದ ಸ್ಥಳೀಯ ವಿದ್ಯಾರ್ಥಿ ಜೋಕುಲಿಡಿದು ವಿವಿಧ ವಿನೋದಾವಳಿ ರಾತ್ರಿ 10 ಗಂಟೆ ಹಿಡಿದು ಶ್ರೀ ದುರ್ಗಾ ಪರಮೇಶ್ವರಿ ಕೃಪಾಪೋಷಿತ ಯಕ್ಷಗಾನ ಮಂಡಳಿ ಬಂಡಿಹೊಳೆ ಹಿಡಿದು ಶಾಂಭವಿ ವಿಜಯ ಪಂಪಿನ ಯಕ್ಷಗಾನ ಬಯಲಾಟದ ಒಟ್ಟಿಗೂ ಅಪ್ಪೆ ಕಲಾಂಬಿಕೆ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಿನ ಮಂಟೆತರ್ಕದ ಸನ್ನಿಧಾನದ ಜಾತ್ರಾ ಮಹೋತ್ಸವ ಸಂಪನ್ನ ಆಯರೊಂಡು ಸೇರ್ತಿ ಸಭೆ ಸೇರಿ ಭಕ್ತರಿಗೆ ಮೊಟ್ಟೆತರ್ಕ ಕ್ಷೇತ್ರದ ಪರವಾದ ಅರ್ಧ ಪೀಠದ ಲೆಪ್ಪೋಲಿನ ಕೊರೊಂದಿಲ್ಲ
ನಿಖಿಲ ಕನ್ನಡ ಕನ್ನಡ ಮೇಲೆ ಸರಿಗೆ ಕೆಳದು ರಕ್ಷಣೆ ಮಂತ್ರಿಗಳಿಗೆ ರಾಜ್ಯದ ಮಾಯಾಗಿ ನಡೆದು ಪರಿಹಾರ ಅನ್ನಛತ್ರದ ಅನ್ನಪ್ರಸಾದ ವಿತರಣೆ ನಡೆದುಕೊಂಡಿದೆ. ಇದೆ ಸ್ವಯಂ ಸೇವಕರ ಹೆಚ್ಚಿನ ಸಂಖ್ಯೆಯನ್ನು ಕೊಡುವ ಒಂದು ಮಾಹಿತಿ ಉಂಟು. ಇದು ಮಾತ ಜವಣಿರಲ್ಲ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟ ಮಾತ ಜವಣಿರಲ್ಲ ದಯವಿಟ್ಟು ಕೊಲೆನ ವನಸಮಂತಿನ ಬಟ್ಟನ್ನ ಆಯ್ನಾತ್ ಕ್ಷೇತ್ರದ ಸನ್ನಿಧಾನದ ಪಿರಾರು ಭಾಗಡಿ ಐದು ನಿಗದಿ ಮಂತ್ರಿನ ಜಾಗಗಳು ವನಸಮಂತಿನ ಕಾಲದ ಬಟ್ಟಲ್ಲ ಮಾತ ಅಲ್ಪ ಪಾಡದ ಸಹಕಾರ ಕೊಡು. ನೂತನವಾದ ಶಿಲಾಮಯ ದೇವಸ್ಥಾನ ಶ್ರಮದಾನದ ಕಟ್ಟಡ ಶ್ರೀ ಭುವನೇಶ್ವರಿ ಭಜನಾ ಮಂಡಳಿ ಬೊಕ್ಕ ಕಲ್ಲುಟ್ಟಿ ಪಂಜುರ್ಲಿ ಅಗ್ನಿಚಾಮುಂಡಿ ಬೊಕ್ಕ ಗುಳಿಗ ದೈವನ ಸನ್ನಿಧಿ ಶಿವಾಜ ಗ್ರಾಮದ ಬೂರ್ದಮಕ್ಕಿದ ಭುವನೇಶ್ವರಿ ಭಜನಾ ಮಂಡಳಿದ ಪುತ್ತೂರು ಕಲ್ಲುಟ್ಟಿ ಪಂಜುರ್ಲಿ ಅಗ್ನಿಚಾಮುಂಡಿ ಬೊಕ್ಕ ಗುಳಿಗ ದೈವನ ಸನ್ನಿಧಾನಗಳು ನ್ಯೂ ಬರ್ಪಿನ ಕಪ್ಪಿ ತಿಂಗಳು ಮಾರ್ಚ್ ತಿಂಗಳ 10ನೇ ತಾರೀಕಿನಲ್ಲಿ ವಾರ್ಷಿಕ ನೇಮೋತ್ಸವ ಜಾತ್ರಾ ಮಹೋತ್ಸವ 10 ತಾರೀಕಿಗೆ ನಡೆದ ಬರೆಯಲು ದೈವನ ನರ್ತನ ಸೇವೆದ ಒಟ್ಟಿಗೂ ಭುವನೇಶ್ವರಿ ಭಜನಾ ಮಂಡಳಿ ವಿಶೇಷ ಪೂಜೆ ಪುನಸ್ಕಾರಗಳು ನಡೆಯುತ್ತದೆ. ಉದ್ಯೋಗ ಬರ್ಪಿನ ಮಾರ್ಚ್ ತಿಂಗಳ ಬರ್ಪಿ ತಿಂಗಳ 10ನೇ ತಾರೀಕು ನಡೆದು ಬರ್ಪಿನ ಈ ಭಕ್ತಿ ಪ್ರಧಾನ ಕಾರ್ಯಕ್ರಮಗಳ ಭುವನೇಶ್ವರಿ ಭಜನಾ ಮಂಡಳಿಯ ಸರ್ವ ಪದಾಧಿಕಾರಿ ಬಂಧುಗಳು ಲೆಕ್ಕೋಲಿದ ಕರೆಯುವವರನ್ನು ಮುಚ್ಚಿಕೊಳ್ಳುತ್ತದೆ. ನಾಲ್ಕು ಗಂಟೆ 7 ಕೈಗೆ ಆ ಪುಣ್ಯದ ತಂದು ಅಂಜನೆ ತಿರುಪತಿ ನಾಗರಾಜರ ಅವಳು ಬೆಳಗಾವಿ ಕುರಿಯರಿಗೆ ನೀತಿಗೆ ಅರ್ಥದ ಪುರುಪ ಓಡೆ ಬರ ಮಟ್ಟಲ್ಲ ದಿಕ್ಕುಬಕ್ಕ ನಾಗರಾಜ್ಯ ಪನಗ ಸ್ವಾಮಿ ರಾಜ್ಯ ದೇವನೇ ಸ್ವಾಮಿಯನ್ನು ನಮ್ಮನ ಸತ್ಯ ನೆನಪ ನೆನಪಿನಾಡಿಗೆ ನೆನವರೆಗೆ ಆತ ಪನ್ನಕ ದೇಹತ ಮತ್ತೆ ಕೋಡಲ ಯೋಗದ ಬರನ್ನು ದೇವೆಲ್ಲ ಸತ್ಯನ ಹಿಡಿದ ದೇವೆಲ್ಲ ಸತ್ಯ ಇದೇ ಹಾಕ್ಲಿ ಎತ್ತಾದ ಬಗ್ಗೆ ಐಟ್ಲ ದಾಲ ನೀನು ನೂಲ್ತಾದ ನಗತೆ ಭಾರತ ಕೊರತೆ ಬರಲ್ಲ ಕಣೆ ಕುರ್ಲುಡು ಎಂಕಲ ಎಂಚ ಪಂಚಿ ಕೊಡಬಹುದು ಅಂಚನೆ ಬಿಡಿ ಭಾರತ ಆ ರಾಜ್ಯ ಈ ರಾಜ್ಯವು ಕುರ್ಲುಡು ಎತ್ತಾದ ಆಗ ನಮ್ಮದ ಕೋಡೆ ಉಂಟಲ್ಲ ನಮ್ಮ ನಡೆ ಹಿಂಬಾತೆ ಕನ್ನಡಕ್ಕೆ ಸಾರಥಿಗೆ ಆಯ್ತೆ ನಾಲ್ಕು ಜನ ನಮ್ಮನಲ್ಲಿ ಹಿಂಬು ಕನ್ನಡಕ್ಕೆ ಸಾರಥಿಗೆ ಆಯ್ತು ಒಂದು ರಕ್ಷಣೆ ಮಂತ್ರದಲ್ಲಿ ನಾಲ್ಕು 5 ಮುರಿದು ಭಾರತದಲ್ಲಿ ಹಾಕಿದ್ದೀನಿ ಅಂತಿನ ಈಗ ನಾವು ಉಪಯೋಗ ಹಿರಿಯಾಗಲೇ ಧರ್ಮ ಮತ್ತು ಬೆಳಗಾದ ಕೊಡ್ತಾರೆ ನನ್ನ ಈ ಮನೆ ಬೆಂಕಿಗೆ ಕೊರಿಯರ ಆಗಿಲ್ಲ ಈ ವರ್ಷತಾಯಿನ ಕಾಲಾದಲ್ಲಿ ಕಟ್ಟಿದ್ದು ಈ ಮಣ್ಣದ ಋಣನು ಅಂತಿನ ಸತ್ಯವನ್ನ ಋಣನು ಅತ ಸಂದಾಯಿತ ಮಕ್ಕಳನ್ನು ಮಾಮಲ್ಲ ಉದ್ದೇಶ ಹಿಡಿದು ದಿಕ್ಕಿನ ಸನ್ನಿಧಾನ ಕಟ್ಟಿದ್ದು ಕಾಲೋದ ನೆನಪು ಈ ಮಣ್ಣು ಅತ ಇಲ್ಲಿ 19 ಕೊಡ್ತಿದ್ದಾರೆ ಅವಡೆ ಕೋಡೆವರ ಬಿಟ್ಟಲ್ಲ ದಿಕ್ಕು ಪಕ್ಕ ನಾಡರಾಜ್ಯ ಫುಲ್ಲ ಇಲ್ಲ ಕೀರ್ತಿ ಗಣತೆ ಗೌರವ ಕೊರತೆ ಬರ ನಾನಗಳು ಜನ ಕೊರತೆ ಬರನ ಕಾಕೊಂಬತ್ತಿಗೆ ಹೆಬ್ಬಾರಿಕೆದ ಮಣ್ಣದ ಸಂಸಾರ ಮತ್ತೆ ಕೈಗಾರಿಕೆ
ದೈವಕ್ಕೆ ಸಮರ್ಪಣೆ ಮತ್ತು ಅರಿಕೆ ಮೊತ್ತವನ್ನು ಎಂಕಲ್ ಇಲ್ಲು ಜಾಗೆ ಒಳ್ಳೆಯ ಭಾಗ್ಯ ಅಲಾಪಾಲ ಸಂಸಾರ ಜೀವನ ಕೊರಲು ಬಳ್ಳಿಗೆ ಬೆಳಗಾದ ಕೊರಡು ಮನ್ನ ಉಡಲ ಭಕ್ತಿ ಖಂಡಿತ ಪೂರಕಗೊಂಡ ಇದು ನೆನಪಿನಡೆಗೆ ನೆನವರಿಗೆ ಅಂತ ಪನ್ನಡಿಗೆ ಜಯತಾದ ನಾಲ್ಕು ಅಂಚನೆ ನೆನಪಿನಲ್ಪ ನೆನವರಿಗೆ ಪನ್ನಡಿಗೆ ಜಯ ಕೊಟ್ಟು ಕಾಕು ಮಕ್ಕಳಿಗೆ ಗ್ರಾಮದಲ್ಲಿ ನೋಡಪ್ಪ. ನಾಲ್ಕು ಹೊರಬಡ ನಲ್ಪತ್ತಿನ ನಾಣ್ಯರಿಗೂ ಸುಖಪರಿಣಾಮ ತಿಕ್ಕೋಡು ಸತ್ಯವನ್ನು ಉಡಲ ಭಕ್ತಿ ಮತ್ತು ಕುಟುಂಬದ ಕೈಕಾಂಡ ನಾಲ್ಕು ಹೊರಬಡ ನಾಣ್ಯರಿಗೂ ಸುಖಪರಿಣಾಮದೆತ್ತುವರೆಗೆ ರಾಜ್ಯದಲ್ಲಿ ವ್ಯಕ್ತಿಯ ಶೀರಾಡದ ಸಂಸಾರಕ್ಕಿಲ್ಲ ಪರಮೇಶ್ವರ ವ್ಯಕ್ತಿಯ ಶೀರಾಡ ಅವಳು ತನ್ನ ಪನವದ ವಿಚಾರ ಕೈ ಕಟ್ಟನದ ಐನು ಎತ್ತಾದ ಕೊರಲೆ ಸತ್ಯ ನನ್ನ ಉಡಲ ಭಕ್ತಿ ನೆನಪು ಎತ್ತಾದ ಈ ಭಕ್ತವರಕ್ಕೆ ಕುಂಬಳ ಸ್ವಲ್ಪ ಕಷ್ಟ ಪರಿಹಾರ ಒಂದು ವಿಶೇಷ ಪ್ರಕಟಣೆ ಕಾಪು ಉಳ್ಳಾಂತಿ ಗೆಳೆಯರ ಬಳಗದ ಕರ್ನ ಮುತಾಲಿಕೆ ನಡಪುನಂಚಿನ ಲಕ್ಕಡಿ ಬಿಟ್ರ ಫಲಿತಾಂಶ ಮತ್ತೆ ಕೆಲವೇ ಪೊರ್ತುಡು ನೆತ್ತುಡು ನಡತ ಬರಿಯರುಂಡು ಲಕ್ಕಡಿಪ್ಪದ ಪುಸ್ತಕನ ಪಡೆಯುವ ನಕಲು ದಯದಿದೆ ಲಕ್ಕಡಿಪ್ಪದ ಪುಸ್ತಕನ ಪಡೆಯುವ ನಕಲು ಆಯ್ತು ಬೇಗ ಬರ್ತದೆ ಕೌಂಟರ್ ದೊಪ್ಪಳ ಮಾಡ್ಕೊಡು ದಯಗೊಂಡ ಪುಸ್ತಕ ಮುಲ್ಪ ಮಾತ್ರ ಖಾಲಿ ಆಗ್ತದೆ ಟಿಕೆಟ್ ಏನೊಂದಿಲ್ಲ ಇರಿಗೆ ಏನ ಕೈಟ ಪುಸ್ತಕ ಇತ್ತಂದ ಆಯ್ತು ಬೇಗ ಇತ್ತಲ್ಲೇನ ಅನ್ನ ಛತ್ರಡ ಅನ್ನ ಪ್ರಸಾದ ಅನ್ನ ಸಂತರ್ಪಣೆ ನಡತೊಂದುಂಡು ಐನಾಥ ಸಾಲಾದ ಪೋಲೆ ಮಹನೀಯರು ಐನಾಥ ಶಾಂತರು ಕೊಡುತ್ತಿದ್ದು ಮಹಿಳೆಯರಲ್ಲಿ ಪಂಜನಕಲು ಮುಖ ಜೋಕಲಿಂದ ತಾತಿನ ಪಂಜನಕಲು ವಿಶೇಷವಾದ ಅಲ್ಲಿಗೆ ಸುರೂತ ಅವಕಾಶವನ್ನು ತಂದುಕೊಂಡು ಸಾನ್ನಿಧ್ಯ ಚಕ್ರವರ್ತಿ ಕೊಡಮಣಿತಾಯ ಅವಕಾಶ ದೈವದ ಸನ್ನಿಧಾನದ ಎದುರು ಮರಗೀಳೆ ಕಟ್ಟಪರಕ್ಕೆ ಕೈಗಾರಿಕೆ ಸಂದೇಶ ನಮ್ಮನ್ನು ಹೊರತು ಊರದ ತರವೂರದ ಭಕ್ತಿರ್ ನಕಲು ಕೈಗಾರಿಕೆ ತನ್ನ ಪಟ್ಟಪ ಪರಕ್ಕೆ ಸಂದೇಹ ಬಾಕಿ ಇತ್ತಿನ ಅನುಕೂಲ ಏನಾದರೂ ಬೇಗ ಹೋದು ತುಂಬತ್ತ ದೈವನ ಸನ್ನಿಧಾನ ಒಪ್ಪಡ ಮನ್ಪೋಲಿ ಅವಿಡ್ದು ಬೊಕ್ಕ ಇರುವೆ ಸತ್ಯಲು ಬಲ್ನಾಡಿಗೆ ಹೋಗ್ಪುಣಂಚಿನ ಹೊರತು ಅವಿಡ್ದು ಬೊಕ್ಕ ಅಕ್ಕೇರಿಗೆ ಕ್ಷೇತ್ರಡು ಬಚ್ಚನಾಯಕ ದೈವದ ನೇಮೋತ್ಸವ ಮಿಗೆ ತುಂಬ ಇನ್ನಿತ ಈ ವರ್ಷದ ಜಾತ್ರಾ ಮಹೋತ್ಸವಕ್ಕೆ ವಿಶೇಷವಾದ ಪುಡಿಕಾಣಿಕದ ಬರ್ಬತ್ತಿನ ಫಲಪುರ್ಪದ ವಸ್ತುಲಿನ ಎಲ್ಲ ಪ್ರಕಟಣೆಲ್ಲ ಕೌಂಟರ್ದ ಎದುರು ಭಾಗದ ನಡೆದು ಬರೆಯರುಂಡು ಕಾಪು ಉಳ್ಳಾತಿ ಗೆಳೆಯರ ಬಳಗದ ಆಯೋಜನೆ ಬಂದಿನ ಲಕ್ಕಡಿ ಪುಟ್ರ ಫಲಿತಾಂಶಗಳನ್ನು ಡಬ್ಬೆಗೊಂಡು ಧೈರ್ಯ ಉಳ್ಳಾತಿ ಗೆಳೆಯರ ಬಳಗದ ಲಕ್ಕಡಿ ಟಿಕೆಟ್ ಪುಸ್ತಕ ಪಡೆಯುವ ನಕಲು ಏನಾದ್ರು ಬೇಗ ಕೊನತದ್ದು ಕೌಂಟರ್ಗೆ ಉಪಯೋಗ ಮಾಡಲಿ ಟಿಕೆಟ್ ಖಾಲಿ ಆತನಿಗೆ ಎರಡೆಲ್ಲ ಕಿಸೆಟ್ ಇತ್ತಂದ ಕೊನತು ಕೊರ್ಲೇನ ಪುಸ್ತಕ ನಾಲಂಗ ಒರಂಬಡ ನಲ್ಪತ್ತಿನ ಮೇಲ್ಕಾಲುಗಳ ಇಂಚಿನ ಹರ್ಸರು ಬರ್ತಾರ ಹನುಮಂತಪುರಿಗೆ ಗ್ರಾಮದಲ್ಲಿ ಕುಡೋರ ಸೇರಿದ ಸರ್ವ ಭಗವದ್ಭಕ್ತರಿಡ ಆಮಂತ್ರಣವಂತದ್ದಲ್ಲ ಬರ್ತಿನ 20ನೇ ತಾರೀಕಿನ ಗುರುವಾರ ಅರಿಕೆಗುಡ್ಡೆ ವನದುರ್ಗ ದೇವಸ್ಥಾನದ ಜಾತ್ರಾ ಮಹೋತ್ಸವ ಅಂಚನೆ ಅವಿಡ್ದು ಬೊಕ್ಕ ತಿಂಗಳದ 26, 27, 28ನೇ ತಾರೀಕಿದಾನಿ ಶಿವಾಜಿ ಮೊಟ್ಟೆತಡ್ಕ ಶ್ರೀ ದುರ್ಗಾ ಪರಮೇಶ್ವರಿ ಅಪ್ಪನ ಸನ್ನಿಧಾನದ ವಾರ್ಷಿಕ ಜಾತ್ರಾ ಮಹೋತ್ಸವ ಬರ್ಪಿ ತಿಂಗಳು ಮಾರ್ಚ್ ತಿಂಗಳದ 10ನೇ ತಾರೀಕಿದಾನಿ ಊರ್ಧಮಕ್ಕಿ ಶ್ರೀ ಭುವನೇಶ್ವರಿ ಭಜನಾ ಮಂಡಳಿ ಮುಖ ಕಲ್ಲುಟ್ಟಿ ಪಂಜುರ್ಲಿ ಅಗ್ನಿ ಚಾಮುಂಡಿ ಮುಖ ಗುಳಿಗದೈವನ ಸನ್ನಿಧಾನ ಊರ್ಧಮಕ್ಕಿಡೆ ವಾರ್ಷಿಕ ಜಾತ್ರಾ ಮಹೋತ್ಸವ ವಾರ್ಷಿಕ ನೇಮೋತ್ಸವ ನಡೆದು ಬರಿರೋದು ಮಾತ ಭಗವದ್ಭಕ್ತಿರ್ಲ ಈ ಪುಣ್ಯ ಕಾರ್ಯಗಳು ಭಾಗವಹಿಸಲು ದೇವರ ಕೃಪೆಗೆ ಪಾತ್ರರಾಗುವುದು ನಿಮಗೆ ವಿನಂತಿ ಮಾತಾಡಲ್ಲ ನೆನವರಿಗೆ ಪನ್ನಂಚಿನ ಕಾರ್ಯ ಜಯತ್ತ ಕುಡಿದು
ನನದೊಂದುಗುಲ ಅಕ್ಷರ ಮಾತ್ರದಲ್ಲಿ ಗ್ರಾಮದ ಕಾಲಡು ಈ ಮನ್ನಡದಲ್ಲ ಆರ್ಥಿಕ ಸಂಖ್ಯೆಗೆ ಪಾಲು ಬರುತ್ತಿರು ಅದರ ಕೊರ್ಪುರಂಚಿನ ಜನ ಮುಂದೆ ಜನ ಅಲ್ಪ ಸ್ವಲ್ಪ ಆ ಸಂದರ್ಭನ ಇನ್ನು ಎಂಕಲ್ನ ಗ್ರಾಮದ ಸತ್ಯಲಿಗಾಪನಂಚಿನ ಆ ಒಂದು ಕಾಲದಿಂದ ಚೇಡು ಅನ್ನದಾನಕ್ಕೂ ಬತ್ತನ ಸಂಸಾರ ಅನ್ನದಾನದ ಕೊರತೆ ಬರ ಬಳಿಂದ ಆನೆ ಆಮಲ್ಲ ಬಾಡಿಗೆ ಇಷ್ಟೇ ಬತ್ತ ಸಂಸಾರ ಮುಚ್ಚಲಕ ಕೂರ್ಬೇರು ಅದ ಐಕು ನನಾಥ ಜನ ಕೈ ಕುಡಿದು ಅಲ್ಲಿ ಕೊರೊಂದು ಬರ್ತದೆ ಕಾಂಡ ಆ ಧರ್ಮ ಪ್ರಕಾರ ಏನೋ ವರ್ಷ ಕಾಲದೇವಿ ಏನಾದರೂ ಕೊರಡಾಗಿನ ಭೂಪಾಡಾಡು ಪ್ರೀತಿಸಲು ಅದ ಕಿಂಚಿತ್ ಕೊರೊಂದು ಬರ್ತದೆ ಕಿಂಚಿತ್ ಕೊರಲೇನು ಪರ್ವತವನ್ನು ಬಾಂಧಿಸಿದ್ದು ಏನು ಮಲ್ಕನ ಅಂಜನ ವ್ಯವಹಾರನು ಇಂಕನ ಇಲ್ಲಿದೆ ಗುಲೇಬಾಜ ಅಲ್ಲಪರನು ಸಂಸಾರನು ಎಡ್ಡೆ ಮಂತು ಕೊರಡು ಉಡಲ ಇಂದಿದ ವಸ್ಲ ನೆನಪಂಗರ ಆಗಮನ ಬೇಕಾದು ರಕ್ಷಣ ಮಾತುಗಳಿಗೆ ರಾಜ್ಯದಲ್ಲಿ ಅವರು ಒಪ್ಪದ ಶಿವಾಜಾತ್ರೆ ಮಂಟಗಂಟ ದುರ್ಗಾಪುರ ದೇವಿನ ಪುಣ್ಯವನ್ನು ಹಿಡಿದು ಉಂಗಿರ ಸಾಕ ದಿಕ್ಕು ನಾಗರಾಜ ಕೋಣಗ ಆ ಅಪ್ಪೆ ದುರ್ಗಾ ಪರಮೇಶ್ವರನ ತಿರುಮಲೆಯನ್ನು ನೆನಪು ಸಂಸಾರ ಓಡಂತಲ್ಲ ನೆನಪಿನಲ್ಪ ನೆನವರಿಗೆ ಆದರೆ ಪನ್ನಾಡಿಗೆ ಜಯಕ್ಕೆ ನಾನು ತುಂಬಲ ನೆನಪಿನಲ್ಪ ನೆನವರಿಗೆ ಪನ್ನಡಿ ಜಯ ತಿಂಡಿಗೆ ಬಡ ಸಂಸಾರ ಭಕ್ತಿ ಗೀತ ಗಂಧ ಯೋಗಮಾನ ದಾನ ಜೋತು ಬರೋ ಗಂಧನ್ನ ಮಾಯಾ ಮರದ ಸರಿಗೆ ಮತ್ತು ಕಾಪಾಡು ಅದೇ ಮಣ್ಣು ಮತ್ತು ಹಿಂದಿನ ಸಾಧಕಗಳು ಸ್ವಲ್ಪ ಯೋಗಮಾನ ದಾನ ಜೋತು ಬರೋ ಸಾಧಕಗಳನ್ನ ಮಾಯ ಇನ್ನು ಮರದ ಸರಿಗೆ ಮತ್ತು ಕಾಪಾಡು ಅವಳು ಅಪ್ಪಾಗ ಒಂದಿರು ಕೂಡ ಮಾರಿದೀವಿ ಸುತ್ತಗತ್ತಿನ ಅವನಿಗೆ ಸರ್ವ ರೋಗರಾಶಿ ಐನು ನಿವಾರಣೆ ಮಾಡಿಕೊಂಡು ಮಾಮಲ್ಲ ಸತ್ಯ ಗ್ರಾಮದೈವವನ್ನು ನೆಲೆಟ್ಟು ಆಪತ್ತು ಪರಿಹಾರ ಮಾಡ್ಕೊಂಡು ಜಲಭಕ್ತಿ ಮಾಡ್ಕೊಂಡು ಆಪತ್ತು ಪರಿಹಾರ ಸಂದಾಯಿತ ಮಾಡ್ಕೊಂಡು ಮೂಲ ಅಂತಿಮಂದಿ ಕಷ್ಟ ಬಾಳೋರು ಮಾಯಣ್ಣ ಸ್ವಲ್ಪ ಕಷ್ಟ ಪರಿಹಾರ ಮತ್ತು ಕಾತೊಂಬತ್ತು ದೇವಲ್ಪ ಆಗುತ್ತೆ ಅವಳೇ ಕಷ್ಟಕ್ಕೆ ಬಂತಾರೆ ಕಷ್ಟನ ಪರಿಹಾರ ಅದ ನಾಡದಂಬುಲ ಅಂಚಿನ ಗ್ರಾಚಾರ ಕಷ್ಟ ಬಂದಾಗ ಮಾಯಣ್ಣ ಸ್ವಲ್ಪ ಕಷ್ಟ ಪರಿಹಾರ ಮತ್ತು ಕಾತೊಂದು ತೆರಿಗೆ ಗ್ರಾಮದಲ್ಲಿ ಶಿಶುಪಾಲಿಗೆ ಹೋಗಿ ಲಗ್ನ ಮುಟ್ಟದಿತ್ತು ವಿಘ್ನವಾದಿ ಪರವಾಗಿ ನಿಂತು ದೇವರೆಲ್ಲ ಸತ್ಯವನ್ನು ಅದ ನೆನವರಿಕೆ ಮಕ್ಕಳು ಆ ಪ್ರಕಾರ ವಿಘ್ನವಾದಿಗೆ ನಿರ್ವಿಘ್ನವಾದ ಮಾನವ ದೇವೆಲ್ಲ ಗ್ರಾಮದೈವ ಇಂತೆಲ್ಲ ಕರ್ಕೊಂಡು ಇದ್ದ ಸಸಿನ ನೆಡ್ತಾರೆ ಫಲ ಚಿಕ್ಕೂರು ಬರ್ತೀವಿ ಅದ ಅವರು ಕೊಲ್ಲುಗಳ ಗೆದ್ದೆ ಕೂಡ ಬರೋನು ದೇವರೆಲ್ಲ ನಟ್ಟದ ದೇವಲೆತ್ತಾದ ಮಂದಿ ವಿಷ್ಣುಭಕ್ಕ ನಾಗರಾಜಗ ಒಂದಿನ ಕೈಯಲ್ಲಿ ಬಂಜಿನ ಜಾಪನೆ ಕೈಕೊಳ್ಳ ಆದ್ಯಕ್ಕೆ ಬಿದ್ದಾಡ್ದು ಹೋದಾಗ ಸ್ವಾಮಿ ಅಪ್ಪಕ್ಕೆ ಸ್ವಾಮಿ ಗ್ರಾಮ ದೇವರ ನಿಂತ್ಕೊಂಡು ಹೋಗ್ತಾರೆ ಅತ್ತ ಓಡ ಬಿಟ್ಟಲ್ಲ ಅಪ್ಪ ದುರ್ಗೆಯನ್ನ ಗ್ರಾಮ ದೇವ ಎಂಟೂರನ್ನ ನೆನ್ಕೊಂಡು ನೆನಪ ನೆನೆತ್ತಿನಾಡಿ ನಿರ್ಮಿತ ಕನ್ನಡಿಗ ಜಯಚಾಲ ವಿಷ್ಣುಭಕ್ಕ ನಾಗರಾಜ ಹೊಣಗಲ ಕೈಗುಡಂತೆ ಮಾತ್ರ ರಕ್ಷಣೆ ಮುಂದಿನ ಸಾಧಕನ ಸ್ವಲ್ಪ ಯೋಗ ಮಾಡುವ ದೇವಸ್ಥಾನ ಸಾಧಕನೂ ಮಾಡಿ ಮತ್ತು ಸಿರಿಕೆ
ಒಂದು ಮಕ್ಕಳು ದಾನ್ನ ಒಂದಿಗೆ ಒಂದೇ ವ್ಯಾಪಾರ ಉದ್ಯೋಗ ಅಂತೆಲ್ಲ ಅವು ದಾನ್ನ ಕೈಗೊಟ್ಟು ತೀರ್ಮಾನ ಅದೇ ಗುಣದೋಷ ಇವಾಗ ಕಾಲು ಐನೂರ ಗಂಧ ಲಕ್ಷ ಪ್ರಕಾರ ಮೇಲು ಕಾಲಗಾಲ ಈ ಮಣ್ಣಿಗೆ ಆಯ್ತು ಹೆಚ್ಚಾಗಿ ಗೋಪುರಂತ ಮೇಲು ಕಾಲದ ಬರಲ್ಲ ಆಯ್ತಾ ಬೀರಿ ಕಟ್ಟೆ ಐನೂರ ಗಂಧದ್ದು ಹೌದು ಅವ್ರು ಕೊಡ್ತಾ ಬಿಟ್ಟರೆ ಬಂದ ಆవిಡ ಭಕ್ತಿದ ಕಾರ್ಯ ನಡೆಸಲು ಒಂದು ಸಂಸಾರವನ್ನು ರಕ್ಷಣೆ ಮಾಡ್ಕೊಂಡು ಗ್ರಾಮದಲ್ಲಿ ಪ್ರೀತಿ ಕೊಟ್ಟ ಕೈ ನಡೆಸಲು ಒಂದು ರಕ್ಷಣೆ ಮಾಡ್ಕೊಂಡು ವ್ಯವಹಾರವನ್ನು ಸಾಧ್ಯಲ್ಲ ಎಷ್ಟಿದೆ ಹೃದಯವಜ್ಜಿ ಧರ್ಮ ಕಾರ್ಯ ಪುಣ್ಯದ ಕೆಲಸ ಇನ್ನು ಉತ್ತರ ಉಳಿದಿರುವ ದೇವಸ್ಥಾನ ಗ್ರಾಮದೇವರನ್ನು ಆವರಣಕ್ಕೆ ಆ ಭೂಮಿಗೆ ಕೊಡಲಿ ಕನ್ನಡ ದೇಹ ನಾವಲ್ಲಿ ಆ ಒಂದು ಜನಕ್ಕೆ ನೂತನ ದೇವರನ್ನು ಪರಭೋಗ ಸಂಸಾರ ಈ ಮನೆಗೆ ಓರ್ಬಿಟ್ಟಿದೆ ಇಂದಿರ ಸಾಧಕಂತ ಸತ್ಯಕಾರದ ಸ್ವಲ್ಪ ಯೋಗ ಮಾಡಿದ ಕಾಲ ಕೋಟಿ ಕೊಟ್ಟ ಸಾಧಕರಲ್ಲ ಮಾಯ ಮರೆತು ಸರಿ ಭಕ್ತಗುರು ಪರವಾದ ಇಂದಿರ ಸಾಧಕಂತ ಸ್ವಲ್ಪ ಯೋಗ ಮಾಡಿದ ಕೋಟಿ ಕೊಟ್ಟ ಸಾಧಕರಲ್ಲೂ ಮಾಯ ಮರೆತು ಅವರು ಭಕ್ತಿಗೆ ಅದೊಂದು ಇನ್ನು ರಕ್ಷಣೆ ಮಾಡಬೇಕಾದ ಜಿಲ್ಲೆಗೆ ರಾಜ್ಯದಲ್ಲಿ ನಮ್ಮ ತೊಂದರೆ ಸಾಧಕ ಯೋಗ ಜ್ಯೋತಿಗಳ ಸಾಧಕಗಳನ್ನು ಮಾಯ ಮನಸ್ಸು ಗ್ರಾಮದ ಕಟ್ಟೆ ನೀತಿ ಮಾಯ ಏಳು ಪ್ರಯಾಗ ಸಂಸಾರ ಎಂಟನಿಗೆ ಮಾಯ ಸಂದು ಬರ್ತದೆ ಅದೇ ಈ ಗ್ರಾಮನ ಅಡ್ಡೆ ಮಾಡ್ಕೊಂಡೇ ಸತ್ಯವನ್ನು ಉದ್ದೇಶ ಅದಕ್ಕೋಸ್ಕರ
ಕಿರಣಿ ಮಾಯಾಯಾನ ನೋಯ್ತಾರೆ ಬದಿಲು ಗುಂಟು ದೇವರಿಗೆ ಆರಳು ಗುಂಟು ಮಾತ್ರ ದೇವರಿಗೆ ಅವೇ ಅದೇ ಅಂಡ ಕೆಲವು ಮಾಯಗಳು ಹೋದ್ರೆ ನಿಗ್ಲ ಮದಿಕೂಲ ಹೋದ್ರೆ ಮಾತ ಬುಡು ಬರ್ತದೆ ನನ್ನ ತುಂಬುದು ಅಂಚಿನಂಜಿ ದೋಷವಿರುತ್ತ ಪಾಲು ಗ್ರಾಮ ದೇವತ ಪಾಲು ನಿಮಗೆ ಇದ್ದಿಗೆ ಅಂತ ಗ್ರಾಮ ದೇವತ ದೋಷ ಯೋಗದ ಬಂದ ಮಾಡಿ ರಕ್ಷಣೆ ಮಾಡ್ಕೊಂಡು ಬುಲಿ ಆತ ಅವಳು ಪಕ್ಕೂರು ಪರಮಾತ್ಮನ ಬತ್ತು ಬೆಂಕಿನ ಗ್ರಾಮಡು ಆ ಒಂದು ಆ ಶಿಶುಪಾಲನಿಗೆ ವಿದ್ಯಾಬುದ್ಧಿಗೆ ಏನು ಶಕ್ತಿ ಬೋಧನೆ ಮಾಡ್ತಾರೆ ಅದು ಬೋಧನೆ ಮಾಡ್ತಾರೆ ಸಂಸಾರ ಅವಳು ಇನಿಮುಟ್ಟ ತನ್ನ ಗ್ರಾಚಾಡು ಏತ ಕಷ್ಟಪಡ್ತೀವಿ ಅವಳ ದೈವ ದೇವರ ನೋವಾಗುತ್ತೆ ಖಂಡಿತವಾಗಿ ಬರ್ತೀವಿ ಅವಳು ನಿಮ್ಮುಡಿದು ಉಪ್ಪೆಲ್ಲೊಂದು ಬೇರೆಯವ್ರದ್ದು ಅಲ್ಲಪರ ಅಲ್ಲಲ್ಲ ಅದೇ ಗೊತ್ತು ಸಮಯ ಸಂದರ್ಭ ಖಂಡಿತವಾದ ಇಲ್ಲಿ ಎತ್ತಾದ ಗುರಿಯಲ್ಲಿ ಭಕ್ತಿ ಬಡ ಸಂಸಾರ ಆಗಲ್ಲ ಭಕ್ತಿ ಜೀವನ ಭಕ್ತಿ ಶಕ್ತಿಗಳಿಗೂ ಪುಣ್ಯ ಕಾಣಿಕೆ ಬಣ್ಣಾರ ತಗೊಂಡು ಗುಂಬುಗಳಿಗೆ ರಕ್ಷಣೆ ಹಾಕೊಂಬತ್ತಾರೆ ಗ್ರಾಮದಲ್ಲಿ ಅಂತ ಅಪ್ಪೆಲೆಕ್ಕೊಂದು ಸತ್ಯ ಗ್ರಾಮದೇವಿ ಮಾತುಗಳು ಉಡಲ ಬರ್ತಿದ್ದು ದಿಕ್ಕಲು ತಿರುಪತಿನ ಆ ಕೊಂಡತ್ತ ಸರಣ ಎನ್ನಲಾಗಿ ಸಂದೈತ ಗೋಡಾಯನಾಗ್ಲಿ ಇರ್ತದೆ ಅಂತ ದಾನ್ನ ಎಂಕಲ್ ನಮ್ಮನ್ನು ಸತ್ಯ ಎಂಕಲ್ ಇತ್ತಿನ ಎತ್ತಾನ ಶಕ್ತಿ ಕೊಟ್ಟು ಎಂಕಲ್ನ ಉಡಾದ ಬೇನೆ ಬೇಸರನ್ನು ಅಷ್ಟೊಂದು ರಕ್ಷಣೆ ಮಾಡ್ಕೊಂಡು ಆಗಿನದ ಜಾಗೆ ನನ್ನ ಹಿರಿಯಾಗಲು ಧರ್ಮವನ್ನು ಬಗೆಯಾಗಲು ಅಕ್ಕ ರುದ್ರಾಣಿಯಲ್ಲಿ ಇತ್ಯಾದಿಗಳು ಅಂತ ಆ ಎತ್ತನ ಜಾಗ ದಾಲ ಅಡೆತಡೆ ನೋವು ಉರುಳಾನ ಇಲ್ಲ ಬದಲಾನ ಬಗ್ಗೆ ಹೋಗಿ ಅಂತಿನಂಗೆ ದುಷ್ಟಶಕ್ತಿ ದುರ್ಬಾಧೆಗಳು ಇತ್ತಂದ ಅವು ಬಾಧಿ ಬಂದೆ ರಕ್ಷಣೆ ಮಾಡ್ಕೊಂಡು ಖಂಡಿತವಾದ ಒಳ್ಳೆಯ ರೀತಿಯ ದುರ್ಬಾಧೆ ದುಷ್ಟಶಕ್ತಿ ದೇವರ ಸತ್ಯ ಆಚಾರ್ಯ ಮಣ್ಣು ಅರಿಯತ ಬಾಲಪಡೆಯ ಕೈಗೆ ಇರ್ತದೆ ಈ ಕಾಣಿ ಬೆಂಬಲ ಮಟ್ಟ ಅವರ ಕಟ್ಟ ಧರ್ಮ ಕಾರ್ಯ ಪೂರ್ಣಗಳಿಗೆ ನಡೆಸಬೇಕು ನಾಗಂಗ ನಾಟಕ ಸುಖಪರ್ಣ ನಾನಗಳಂಜನೆ ಈಗ ಆಸ್ತಿಗಳು ನಾಲಂಗ ಒಂದು ನಂತರ ಸುಖ ದಿಕ್ಕೋದು ಖಂಡಿತವಾದ ನಿಮ್ಮ ಸಂಸಾರದ ಒಳಗೆ ಸುಖ ಪರಿಣಾಮ ರಾಜ್ಯದ
ವಿದ್ಯುಜ್ಜನೆ ಬಂದ ಆಂಕರ್ ಬಂದ ಆಂಕರನ್ನು ನಂತರ ಅಂತೇಳಿ ಯೋಗ ಮಾನವರು ಜ್ಯೋತಿಪೂರ್ಣ ಸಾಧಕಗಳು ಮಾಯ ಲಘು ಶಕ್ತಿ ಒಂದು ದಕ್ಷಿಣ ಸಹಾಯತಗಳು ಮಾಯ ವರ್ತ ಸಂಸಾರ ಉದ್ಧಾರ ಪ್ರೀತಿದ ಕೈಗೊಂಡು ದಕ್ಷಿಣ ಮಾತುಗಳಿಗೆ ರಾಜ್ಯ ಗ್ರಾಮದೈವ ಕೊಡ್ಲಿರಬಂಡಿ ಖಂಡಿತ ಮಕ್ಕಳಾಗಿ ಆಲವನ್ನು ದೋಷವಿದ್ದಾನೆ ದೇವರ ಸತ್ಯ ನನಗೆ ಹಿಂದಿನ ಸಾಧನೆ ನೆನಪ ಯೋಗದ ಕನ್ನಡ ಮಾಡಿ ಸದ್ಯ ಸತ್ತು ರೇವಣ ಮಾಲ ಸಾಧ್ಯ ಒಂದು ದಕ್ಷಿಣ ಕೊಟ್ಟು ಉದ್ಧಾರ ತೀರ್ಮಾನ ಮಾತಾಡಿ ಅಲ್ಲಿ ಮಾಯನಾಡ ದನ್ನ ಇದೆ ಮುಟ್ಟ ಗರಿಯರ ಕೈಕಾಲಿಕೆ ಕೊರಿಯರ ಭಕ್ತರ ಕೆತ್ತಾದ ಬಗ್ಗೆ ಗುಂಬುಳ ಭಕ್ತನಾಪದ ಕರಿಯದ ಭಕ್ತನಾಪದ ಬೇಲೆ ದುಬ್ಬುದು ರಕ್ಷಣೆ ಶಿಶಿವಾಲ ಏಳು ಪ್ಲೇಡು ಒಂದು ಡಿಸ್ಟಿಕ್ ನಿರ್ಮಾಣ ಮಾತಾಡುವ ಔಷಧ ಜೀವನದೇ ವರ್ಷ ಅದೇ ವಿಕಾರವನ್ನು ಅನ್ನಲ್ಲ ಜೀವೋಗದಲ್ಲ ತೊಂದರೆ ಹೊರಗುತ್ತಾರೆ ನಾನು ರೋಗಿ ಜ್ಞಾಪಕಗಳ ದೋಷದ ಬದಲಿಗೆ ಬೇರಿಸಾಯ ಉಂಟು ರಕ್ಷಣೆ ಮಾಡ್ಕೊಂಡು ಜನರಿಗೆ ಗ್ರಾಮದಲ್ಲಿ ಖಂಡಿತ ಪ್ರಾರ್ಥನೆ ಮಾಡಿದ್ದಾರೆ ಆ ಬೇರೆ
ಒಂಜಿ ಕೊಂಬು ಕಟ್ಟ ದೇವೆಲ್ಲ ಸತ್ಯ ಗಂಧ ಪ್ರಸಾದ ಮತ್ತೊಂದು ರಕ್ಷಣೆ ಮತ್ತೊಂದು ಮೇರೆಗೆ ರಾಜ್ಯದಲ್ಲಿ ಬೇಗ ಗಡಿ ಕ್ಷೇತ್ರ ಬೀರಾಡಿ ಗಡಿ ಕ್ಷೇತ್ರ ಚಾಮುಂಡಿನ ಆ ದೂತಿನ ಅನ್ನ ಪಾತ್ರದ ಕೊನೆ ಕೊಡ್ತೀವಿ ಮುಂದೆ ದೇವಸ್ಥಾನ ನೇಮೋತ್ಸವ ಬಹಳ ವಿಜೃಂಭಣೆ ನಡೆಸುತ್ತದೆ. ಭಗವಂತ ಅಂಚನೆ ಶಿರಾಡಿ ದೈವದ ನೇಮೋತ್ಸವದ ಪ್ರಸಾದ ವಿತರಣೆ ಆವೊಂದುಂಡು ಸಾಲಾಗಬಹುದು ಪ್ರಸಾದ ಸ್ವೀಕಾರ ಮಾಡಿಕೊಂಡು ಅಂಚನೆ ಪ್ರಸಾದ ಭೋಜನ ನಡೆತದುಂಟು. ಮಾತೆಲ್ಲ ಸಾವಕಾಶ ಆಗಬಹುದು ಪ್ರಸಾದ ಭೋಜನ ಸ್ವೀಕಾರ ಮಾಡಿಕೊಡುವಂತೆ ವಿನಂತಿ ಮಾಡ್ತಾಯಿಲ್ಲ. ಮೂರನೇ ವಾಚ್ ತಕ್ಕದ ಗೋಯಿನ ತೆಗೆದಿದೆ ಲೇಡೀಸ್ ವಾಚ್ ಆಯ್ತಾ ಗುರುತು ಬಣ್ಣದ ಈ ಕೌಂಟರ್ದ ಪಡವನಲ್ಲಿ ಬಂದು ವಿನಂತಿ ಒಂದು ಲೇಡೀಸ್ ವಾಚ್ ತಕ್ಕದ ಗೋಯಿನ ತೆಗೆದಿದೆ ಕೌಂಟರ್ ಉಂಟು ಸರಿಯಾದ ಗುರುತು ಬಣ್ಣದ ಆ ವಾಚಿನ ಪಡವನಲ್ಲಿ ರೇಟ್ ಬೇಗ ಕೊಡ್ತಾರೆ ಆಗಿಲ್ಲ 8 ಉಲಾಯಿ 500 ಮುಟ್ಟಾನೆ 200 ಕೈ ಬಿಟ್ಟು ಉಲ್ಲಾಸ ಕೊಡು ಕೊರೆಯರದುಂಟೆ ಉಲ್ಲಾಸ ಮತ್ತು ಬರಲು ಗುಣ ಪಂಡಿಗಟ್ಟಿಗೆ ಅದೇ ಸಂದೋಡ ಇಂಕತ್ತು ಜೋಡು ಬಂತೆ ಜೈತು ಮತ್ತೆ ಪಾತೆರ ಕಟ್ಟೆ ಫಿಲ ಮಾಡ್ತೀವಿ ಕಾನೂನು ಕಟ್ಟಲೆ ಫಿಲ ಉಂಟು ಸತ್ಯ ಧರ್ಮನು ತುಂಬಿ ಅನ್ನಚಂದ್ರಡ ಅನ್ನಸಂತರ್ಪಣೆ ನಡೆದುಂಡು ಧೈರ್ಯದ ವನಸ ಮನ್ಪರೆ ಬಾಕಿ ತಿನ್ನಕಲು ಇನ್ನೊಂದು ಬೇಗ ಹೋದು ಅನ್ನ ಪ್ರಸಾದ ಸ್ವೀಕಾರ ಮನ್ಪಲೆ ದೈವಲ್ಲ ಕೊಡಿ ಅಡಿಟ್ಟು ಈರುವೇರು ದೈವಲು ಚಕ್ರವರ್ತಿ ಕೊಡಮಣಿತ ಬುಕ್ಕರಾಜ ದೈವ ಶಿರಡ ದೈವದ ನಡೆಟ್ಟು ಪಟ್ಟಪರಕ್ಕೆ ಬೊಕ್ಕ ಕೈಗಾಡಿಕೆ ಸಂದೇತ ನಡೆದೊಂದುಂಡು ಅವೆಲ್ಲ ದೈವನ ಸನ್ನಿಧಾನಕ್ಕೆ ತಾವು ಅದು ಬೇಗ ಹೋಗಿ ಸಾಲಾದ ಬೋದು ಅಂತದ್ದು ದೈವದ ಸಿರಿಗುಡಿಗಂತ ಪ್ರಸಾದವನ್ನು ಪಡೆಯುವ ನೋಡುವುದು ಭಿನ್ನವು
ಮಧುಮಾಂಸ ತಿನ್ನೇರಿ ಆಗ ಸಮರ್ಪಣೆ ಬಿಟ್ಟು ನೀವು ಮಧುಮಾಂಸ ತಿನ್ನೇರಿ ಎಲ್ಲೇ ನೋಡ್ಲಿ ಅವಕ್ಕೆ ಎಲ್ಲ ನಿಜಕೊಂಡು ಇನ್ನು ಪರೋಡ್ತಿದ್ದು ನೋಡ್ತಿದ್ದು ಏನು ಬಾಯಿ ಕಟ್ಟೇರಿ ಅವ್ನು ನಿಗಿಲಿಗಿಲ್ಲ ಉಡಾಲ ಬಿಟ್ಟು ಅದ ಆಯ್ತು ಅರ್ಪಣೆದ ವಿಚಾರ ನಿಗಿಲಿಗಿಲ್ಲ ಉಡಾಲ ಬಿಟ್ಟಿಲ್ಲ ಅವನಿಗೆ ಗೋಡ ವಾಚನೆ ಕಳೆದು ಓದಿತ್ತಂದ್ರೆ ಐತ ವಾರಿಸಿದಾರ ಬರ್ತದೆ ಧನ್ಯವಾದ ಕನತ ಕೊರ್ನಾರೆಗಳ ಧನ್ಯವಾದಗಳು ಕೊರ್ನಾಕ್ಲೆಗಳ ಧನ್ಯವಾದಗಳು ಕಲೆವನ್ನಾರಿಗೆ ರಿಕ್ಷಾದ ಶೀನಪ್ಪ ಉಡುಮುಗಿಯರು ಆರೋಗ್ಯ ದಿಕ್ಕಿನ ವಾಚ ಆರೋಗ್ಯ ಕನತ ಕೊಡ್ತೇವೆ ಶೀನಾ ಉಡುಮುಗಿಯರು ಒಂಜಿ ಸೇರಾದ ಪುಂಡಿ ಒಂಜಿ ಸೇರಾದ ನುಕ್ಕು ದೊಡ್ಡ ಬಂತದ ಕಡಿಮೆ ಅವೇನು ಆ ಜೋಡು ಕನುಕರಿಯನ್ನು ಕೊಟ್ಟು ಕಟ್ಟುದು ಆ ಪರಿಮಾಣ ಬಳಸೋದು ಅದಕ್ಕೆ ಸಮುದಾಯದ ಮಾಧ್ಯಮದಿಂದ ನಿಗಲು ಮದ್ದು ಮಾಂಸ ಅವತ್ತೆ ಆತ ಮಕ್ಕಳಿಗೆ ನಾನು ಇಷ್ಟಿರ್ಬೋದು ಅಂಚೆ ಈಕೆ ಬಿಟ್ಟಿಗೆ ಅಂತ ಆಕೆ ಬಿಟ್ಟು ಬೇರೆ ಇಲ್ಲಲ್ಲ ಆತ ಪ್ರಸಾದ ಮತ ಪ್ರೋಕ್ಷಣೆ ಅನ್ನ ಸಂತರ್ಪಣೆ ಇದೆ ಅನ್ನದಾನದ ಅನ್ನಛತ್ರದ ಬಲತಮರಿಗೆ ನಡೆದಂದೇ ಉಂಡು ಮಾತ ಭಗವದ್ ಭಕ್ತರನ್ನೆಲ್ಲ ಅನ್ನ ಪ್ರಸಾದ ಸ್ವೀಕಾರ ಮಾಡ್ಕೊಡು ದೈವಲ್ನ ಗುಡಿಯಡಿಟ್ಟು ಇರುವರ ದೈವಲಿಗೆ ಕೈಕಾಣಿಕೆ ನಡೆದೊಂದುಂಡು ಕೈಕಾಣಿಕೆ ಕೊಡ್ದು ಬುಳಿ ಬಳೆವನ್ನ ಭಕ್ತಾದಿಲು ಐನಾಥ ಬೇಗ ಬೋದು ಸಾಲಾದೊಂದುದು ಪಟ್ಟಪರಕ್ಕೆ ಒಪ್ಪಡವಂತನ ಭಕ್ತಾದಿಲ್ಲ ಸಾಲಾದು ಒಂದುದು ಬುಳಿ ಬಳೆವನ್ನೋಡು ಅವಿಡ್ದು ಬೊಕ್ಕ ಇರುವೆದ ಸತ್ಯಲು ಗಡಿನಾಡಿಗೆ ಹೋಪಿನ ಕಾರ್ಯಕ್ರಮ ಗಡಿನಾಡಿದ ಬತ್ತಿ ಬೊಕ್ಕ ಬೆನ್ನೇಮ ಅವಿಡ್ದು ಬೊಕ್ಕ ಬಚ್ಚನಾಯಕ ದೈವದ ನೇಮೋತ್ಸವ ನಡೆಪೆರಡು ಬಚ್ಚನಾಯಕ ದೈವದ ನೇಮೋತ್ಸವ ನಡೆಪೆರಡು ಈ ದಿನ ಈ ವರ್ಷದ ಜಾತ್ರಾ ಮಹೋತ್ಸವ ವಾರ್ಷಿಕ ನೇಮೋತ್ಸವಕ್ಕೆ ಪಟ್ಟಪರಕ್ಕೆ ಅವಡು ಕೈಕಾಣಿಕೆ ರೂಪದ ಬತ್ತ ನಚ್ಚಿನ ಫಲವಸ್ತುಲಿನ ಏಲಂ ಪ್ರಕಟಣೆಲ್ಲ ಇನ್ನು ಬಯ್ಯಾಗ 5 ಗಂಟೆಗೆ ಸರಿಯಾದ ಕೌಂಟರ್ ಎದುರು ಹೊರಗಡೆ ನಡೆದು ಬರೆಯರುಂಡು ಅಂಚನೆ ಕಾಪು ಉಳ್ಳಾದಿಗಳ ಆಯೋಜನೆ ಮತ್ತು ನಚ್ಚಿನ ಲಕ್ಕಡಿ ಡ್ರಾ ಫಲಿತಾಂಶ ಇತ್ತೆ ಬಹುಶಃ ಬಹುತೇಕ ಇತ್ತೇನೆ ಡ್ರಾ ನಂಚಿನ ಸಂಭವ ಉಂಟು ಇದು ಮಾತ್ರ ಭಕ್ತರ ನಕಲು ಲಕ್ಕಡಿ ದೆದೊಂದು ನಕಲು ವಿಶೇಷವಾದ ಲಕ್ಕಡಿದ್ದ ಟಿಕೆಟ್ ದೆದೊಂದು ನಕಲು ಮಾತೆಲ್ಲ ಹೆಚ್ಚು ಗಮನ ಕೊರ್ಲೆ ಕೆಲವೇ ಬರ್ತಲು ಕಾಪು ಉಳ್ಳಾದಿ ಗೆಳೆಯರ ಬಳಗದನ್ನ ಆಯೋಜನೆ ಮಂದಿ ನಚ್ಚಿನ ಲಕ್ಕಡಿ ಡ್ರಾ ಫಲಿತಾಂಶ ಕೆಲವೇ ಬರ್ತಲು ಕೌಂಟರ್ದ ಎದುರು ಹೊರಗಡೆ ನಡೆದು ಬರೆಯರು ಹೊರನುಗಳಿಗೆ ನಡೆದು ನಾನು ಅವರನ್ನ ಎಲ್ಲ ಚಾಕರಿ ಬರ್ತಾರ ಹನುಮಂತಕ್ಕೆ ಬೇಗ ರಾಜ್ಯದಲ್ಲಿ ಒಂಬತ್ತಾದ ಒಂದು ಎಲ್ಲ ಶಿಶು ಬಾಲಕರಿಗೆ ಗಡ್ಡ ಕಾರ್ಯ ಮತ್ತು ಕೊಟ್ಟು ನಾವು ಇದೆಲ್ಲ ಬರ್ತೀನಿ ಊರ್ನು ನಾವು ಎಂಟ್ಲಾಗಿ ರೈತರು ನಾನು ನಡಪಾಪನ ಸಚ್ಚನ್ನು ಕೊಡ್ಲು ಅವರು ಒಮ್ಮೆ ಒಂದು ಲಗ್ನ ಬೇಕಿನ ಬರಲಾಗಲೇ ಕೊರ್ಲುಗಳಿಗೆ ನಡಪಾತಿ ತೊಂಬತ್ತರಿಗೆ ಗ್ರಾಮದೇವರ ದೈವವನ್ನು ಹಿರಿಯರ ಸಾಧನೆಗಳನ್ನು ಮಾಯ ಮತ್ತು ಬೆಳಗಾದು
ಮಾಯಕಾತರ ಕಾಪು ಉಪರ್ಣಕ ದೇವಸ್ಥಾನ ನಾಲ್ಚಾವಡಿ ಸತ್ಯ ಸಾನ್ನಿಧ್ಯದ ಪುಣ್ಯ ಮುನ್ನಡೆ ಕೆರಿನ ಮೂಜಿ ದಿನ నుంచి ನಡೆದು ಬರೋದು ಪುನಂಚಿನ ಸತ್ಯುಲ್ನ ನೇಮೋತ್ಸವ ನರ್ತನ ಸೇವೆ ಇನಿ ಅಖೇರಿದ ದಿನ ತಾನಿ ಮಧ್ಯಾಹ್ನ ವರ್ತದ ಮಹಾ ಅನ್ನದಾನ ಅನ್ನ ಸಂತರ್ಪಣೆ ನಡತೊಂದುಂಡು ಇರುವೆರು ಸತ್ಯುಲು ಗ್ರಾಮನು ಕಾಪುನ ರಾಜನ್ ದೈವಲು ಒಕ್ಕ ಚಕ್ರವರ್ತಿ ಕೊಡುವಂತ ಇರುವರಿಗೆ ಕೈಕಾಣಿಕೆ ಉದಕಾಣಿಕೆ ಪಟ್ಟಪರಕೆ ನಡತೊಂದುಂಡು ಒಪ್ಪಳ ಮಾಡ್ಕೊಳಕ್ಕೆ ಸಾಲಾದ ಬೋದು ದೈವಲ್ನ ಸಿರಿಮುಡಿ ಗಂಧಪೂಲ್ಯ ಪ್ರಸಾದನ ಪಡೆವಲ್ಲೆ ವನಸು ಮನ್ಬೇರೆ ಬಾಕಿ ತಿನ್ನಕಲು ಅನ್ನಛತ್ರಗೆ ಪೋರು ಅನ್ನಪ್ರಸಾದ ಸ್ವೀಕಾರ ಮಾಡ್ಕೊಲೆ ಒಟ್ಟಿಗೂ ರಶೀದಿ ಮನ್ಪುನಚ್ಚಿನ ಕಾರ್ಯಕ್ರಮ ವಂತಿಗೆ ಗ್ರಾಮವಾರು ವಂತಿಗೆ ಮಂತನಕ್ಲು ದದೀದ್ ಕೌಂಟರ್ಡ್ ಐದು ನಿಗದಿಪಡಿಸಿ ನೆಂಚಿನ ಪಣವನ್ನು ಕೊರ್ದು ರಶೀದಿನ ಪಡೆಯುವುದು ವಿನಂತಿ ಮಂತೊಂದುಲ್ಲ ಕಾಪು ಉಳ್ಳಾಲ್ತಿ ಗೆಳೆಯರ ಬಳಗ ಕ್ಷೇತ್ರದ ಬಗ್ಗೆ ವಿಶೇಷ ಅಭಿವೃದ್ಧಿದ ಬಗ್ಗೆ ಬಹಳ ಭಾರಿ ಆತ ಜವನಿಯರ್ನ ಕೂಟ ಮಂತ್ರ ನೆಚ್ಚಿನ ಕಾಪು ಉಳ್ಳಾಲ್ತಿ ಗೆಳೆಯರ ಬಳಗದಕ್ಕೂ ವಿಶೇಷವಾದ ಆಯೋಜನೆ ಮಂತಿನ ಈ ವರ್ಷದ ಲಕ್ಕಡಿ ಡ್ರಾ ಫಲಿತಾಂಶ ಕೌಂಟರ್ದ ಎದುರು ಭಾಗಗಳು ಇತ್ತ ನಡೆದು ಬರೆಯರೊಡ್ಡು ಲಕ್ಕಡಿ ಡ್ರಾ ಫಲಿತಾಂಶ ಕೌಂಟರ್ದ ಎದುರು ಭಾಗಗಳು ನಡೆದು ಬರೆಯರೊಡ್ಡು ಮಾತಾ ಲಕ್ಕಡಿ ನಕ್ಕಲು ಲಕ್ಕಡಿ ವಿತರಣೆ ಮಂತಿನ ಹಾಕಲು ಲಕ್ಕಡಿ ಆಯೋಜನೆ ಮಂತಿನ
ಕಾಪು ಉಪ್ಪಡ್ಕ ದೇವಸ್ಥಾನದ ವಾರ್ಷಿಕ ಜಾತ್ರಾ ಮಹೋತ್ಸವದ ಅಂಗವಾದ ಕಾಪು ಉಳ್ಳಾಲ್ತಿ ಗೆಳೆಯರ ಬಳಗದ ಆಯೋಜನೆ ಮಂತಿನಂಚಿನ ಹೊಸದೇಕಿದ ಲಕಿಡಿ ಡ್ರಾ ಫಲಿತಾಂಶ ಇರ್ತೆ ಫಲಿತಾಂಶ ಪ್ರಥಮ ಫಲಿತಾಂಶ ಆರಂಭವನ್ನು ನಂಬರ್ 1005 ಐಟ್ ಬಾಲಕೃಷ್ಣ ಪನ್ಪಿನ ಪುದರ್ ಉಂಡು ಫೋನ್ ನಂಬರ್ 9480687735 ಸುರೂತ ನಾ ಮಾರೆಗೆ ಹೋಗ್ತುಂಡು ನೆನಪುದಿಲ್ಲ ರಟನೆ ನಮಗ ಅದೇ ಕೊಡೊಂಜಿ ಹುಡುಗೆ ಒಂಜಿ ಟಿಕೆಟ್ ತೆಪ್ಪಲೇನ ಶೇಖರನ್ನಡ ಕೊರೊಂದುಲು ಇರ್ತುಲೆ 762 ಧನಲಕ್ಷ್ಮಿ ಪೆರ್ಲಾ ಧನಲಕ್ಷ್ಮಿ ಪೆರ್ಲಾ ರಟನೆ ನಾಮು ಧನಲಕ್ಷ್ಮಿ ಪೆರ್ಲಾ ಮೂಜಿನೇ ನಮಗೂ ಕೂಡ ಡಬ್ಬಿಗೆ ಕೈಪಾಡೊಂದುಲ್ಲೆ ಇರ್ತುಲೆ ಸುದ್ದಿ ನ್ಯೂಸ್ ಲೈವ್ ತೂವೊಂದುಲ್ಲೆ ರಕ್ಲಿಗೆ ಎಂದಿನಕ್ಕಲ್ಲ ದಿಶಾಂತ್ ಪೂಜಾರಿ ಕೇನ್ಯಾ 961 ದಿಶಾಂತ ಪೂಜಾರಿ ಕೇನ್ಯಾ ಮೂಜಿನೇ ನಾಮು 500 ರೂಪಾಯಿದ ಪಣವದರು ಪಡು ವಿಶೇಷವಾದ 5 ಜನಕ್ಕೆ ಕಾಪು ಉಳ್ಳಾತಿಗಳ ವಿಶೇಷ ಯೋಜನೆ ಎಂದು 5 ಜನ ಜೋಕುಲು ಎಕಡ್ತೆತ್ತಿನಾಗ್ಲಿ ಬರ್ಚಿ 500 ರೂಪಾಯಿದ ಪಣವದ ಒಂದು ಬಹುಮಾನ ಒಂದು ಬಾಲಿಗೆ ಅಪ್ಪೇನೆ ಅಂಡ ಪ್ರಾಯ ಜಾಸ್ತಿ ಆಕರ್ಷಕ ಪ್ರಥಮ 907 ಆಕರ್ಷಕ ದ್ವಿತೀಯ 766 ಟಿ.ಪಿ. ಶೆಟ್ಟಿಗಾರ್ ಪೊಸೊಡಿಗೆ 500 ರೂಪಾಯಿ 252 ಈಶ್ವರ ಶೆಟ್ಟಿಗಾರ್ ಪೆರ್ಲ 252 ಈಶ್ವರ ಶೆಟ್ಟಿಗಾರ್ ಪೆರ್ಲ 1195 ಲಾಸ್ಟ್ 500 ರೂಪಾಯಿದ ಪಂಚ ಬಹುಮಾನಲ ಅಕೇರಿದ 1195 ಒಂದೇ ಗೊತ್ತು ಜನ ಬುಧರಿಚ್ 1195 ಸುತ್ತು ಬಿಡುಗಡೆ ಪತ್ರಿಕೆದಾಗಲಿ ಮಾತ್ರಕ್ಕೆ ಧನ್ಯವಾದ. $500 ರೂಪಾಯಿದ ಪಣವದರು ಪಡು ವಿಶೇಷವಾದ ಕಾಪು ಉಪ್ಪಡ್ಕ ದೇವಸ್ಥಾನದ ವಾರ್ಷಿಕ ಜಾತ್ರಾ ಮಹೋತ್ಸವದ ಅಂಗವಾದ ಕಾಪು ಉಳ್ಳಾಲ್ತಿ ಗೆಳೆಯರ ಬಳಗದ ಆಯೋಜನೆ ಮಂತಿನಂಚಿನ ಪ್ರಥಮ ಫಲಿತಾಂಶ 500 ರೂಪಾಯಿದ ಪಣವದರು ಪಡು ವಿಶೇಷವಾದ 5 ಜನಕ್ಕೆ ಕಾಪು ಉಳ್ಳಾತಿಗಳ ವಿಶೇಷ ಯೋಜನೆ ಎಂದು 5 ಜನ ಜೋಕುಲು ಎಕಡ್ತೆತ್ತಿನಾಗ್ಲಿ ಬರ್ಚಿ 500 ರೂಪಾಯಿದ ಪಣವದ ಒಂದು ಬಹುಮಾನ ಒಂದು ಬಾಲಿಗೆ ಅಪ್ಪೇನೆ ಅಂಡ ಪ್ರಾಯ ಜಾಸ್ತಿ ಆಕರ್ಷಕ ಪ್ರಥಮ 907 ಆಕರ್ಷಕ ದ್ವಿತೀಯ 766 ಟಿ.ಪಿ. ಶೆಟ್ಟಿಗಾರ್ ಪೊಸೊಡಿಗೆ 500 ರೂಪಾಯಿ 252 ಈಶ್ವರ ಶೆಟ್ಟಿಗಾರ್ ಪೆರ್ಲ 252 ಈಶ್ವರ ಶೆಟ್ಟಿಗಾರ್ ಪೆರ್ಲ 1195 ಲಾಸ್ಟ್ 500 ರೂಪಾಯಿದ ಪಂಚ ಬಹುಮಾನಲ ಅಕೇರಿದ 1195 ಒಂದೇ ಗೊತ್ತು ಜನ ಬುಧರಿಚ್ 1195 ಸುತ್ತು ಬಿಡುಗಡೆ ಪತ್ರಿಕೆದಾಗಲಿ ಮಾತ್ರಕ್ಕೆ ಧನ್ಯವಾದ.
ಮಂಜ ಬಣ್ಣ ಅಷ್ಟಮಂಗಲ ದಿನ
ವನಸು ಮನ್ಪೆರೆ ಬಾಕಿ ತಿನ್ನಕ್ಲಿಗೆ ಕೇರಿದಲ್ಲಿ ಪುದೇದಿ ಇದು ಗಮನದಿಲ್ಲ ವನಸು ಮನ್ಪೆರೆ ಬಾಕಿ ತಿನ್ನಕ್ಲ ಅನ್ನ ಪ್ರಸಾದ ಸ್ವೀಕಾರ ಮನ್ಪೆರೆ ಬಾಕಿ ತಿನ್ನಕಲು ಒಂದು ಅಕೇರಿದಲ್ಲಿ ಪುದೇದಿ ಇದು ಬೇಗ ಬೋದು ವನಸು ಸ್ವೀಕಾರ ಮನ್ಪೊಡು ಅಂಚನೆ ಕ್ಷೇತ್ರಡು ಅನ್ನಛತ್ರದ ಸ್ವಚ್ಛತೆಡು ಬಾರಿಯಾದ ಜವನೇರಿ ಇನಿಮುಟ್ಟ ನವನೊಟ್ಟಿಗೂ
ಸಹಕಾರ ಕೊರದಿದ್ದಾರೆ ನಿಖಿಲ್ನ ಸಹಕಾರನ ಈ ವರ್ಷಲ ಇಂಕ್ಲು ಬಯಕೊಂದಿಲ್ಲ ಕ್ಷೇತ್ರಡು ಅನ್ನಛತ್ರದ ಸ್ವಚ್ಛತೆ ಬೊಕ್ಕ ಕ್ಷೇತ್ರ ಸ್ವಚ್ಛತೆ ಮಾತ ಜವನ ಇರಲ್ಲ ದಯದಿ ಇದು ಅನ್ನಛತ್ರಡು ತಯಾರವಳು ಕೈಕಾಣಿಕೆ ಇರುವರೆ ಸತ್ಯಲೆಗ ಕೈಕಾಣಿಕೆ ಸಂದೇಶ ಆವೊಂದೇ ಉಂಡು ಕೈಕಾಣಿಕೆ ಪಟ್ಟಬರಕ್ಕೆ ಕೊರ್ಪಿನಕ್ಕೂ ಸಾಲ ಆದಬಹುದು ಐನಾತು ಬೇಗ ಸಂದೇತ ಮನ್ಕುಲೆ ಅವಿಡ್ದ ಬೊಕ್ಕ ರಾಜೇಂದ್ರ ಯುವ ಗಡ್ನಾಡು ಬೋಪನ ಕಾರ್ಯಕ್ರಮ ಅರಸು ಕುಡಮಂದೈ ಸಾನ್ನಿಧ್ಯದ ಎದುರು ಭಾಗದ ಭತ್ತದ ಗಡಿ ಬತ್ತೊನ್ನ ಕಾರ್ಯಕ್ರಮ ಅವಿಡ್ದೊಕ್ಕ ಕುಡಮಂತಾಯ ದೈವದ ಬೆರಿನೇಮ ಗಡಿನಾಡು ಹಿಡಿದ ಬತ್ತಿ ಬೊಕ್ಕ ರಾಜೇಂದ್ರ ದೈವದ ಬೆರಿನೇಮ ಒಟ್ಟಿಗೂ ಏನಿತ ಈ ಬ್ರಹ್ಮ ಜಾತ್ರಾ ಮಹೋತ್ಸವ ಬತ್ತನಂಚಿನ ಫಲವಸ್ತು ಕುರ್ಪಲಿನ ಏಲಂ ಪ್ರಕಟಣೆ ನಡಪೆರಂಡು ಗಡಿನಾಡು ಹೋಗಿನಲ್ಪ ಮಾತೆಲ್ಲ ತಯಾರಾದ ಪುಲೆ ಕೈಕಾಣಿಕೆ ಕೊರಿಯರೆ ಬಾಕಿ ತಿನ್ನಕ್ಲು ಐನದು ಬೇಗ ಹೋದು ಸಾಲುತ್ತೋಡು ಅನ್ನ ಪ್ರಸಾದಕ್ಕೂ ಅಕೆರಿದ ಕರೆ ಕೊಡ್ತಾ ಇಂಕೋಲು ದಯದಿದ್ದು ಅನ್ನಛತ್ರದ ಸ್ವಚ್ಛತೆ ಇಲ್ಲ ನಿಖಲು ಜವನಿಯರು ಮಾತಿರಲ್ಲ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟ ಮಾತ ಬಳಗದ ಜವನಿಯರು ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟ ನೆಂಚಿನ ಸ್ವಯಂ ಸೇವಕರು ಮಾತಿರಲ್ಲ ಕ್ಷೇತ್ರದ ಸ್ವಚ್ಛತೆ ಇದು ಮಾತಿರಲ್ಲ ತೊಡಗಿಸವ ನೋಡು ಅವಳದ ಬೊಕ್ಕ ದೈವಲು ಬಲ್ನಾಡಿಗೆ ಬಾಪ್ನ ಕಾರ್ಯಕ್ರಮ ಉಂಡು ಗ್ರಾಮಗೂ ತೋರಣ ಮುಹೂರ್ತ ಮಂತಿ ನಂಚಿನ ಸತ್ಯವ್ರನ್ನ ನಾಲ್ಕು ಚಬಡಿ ತೋಲರು ಮೂಲ ಮಂತಿ ನಂಚಿನ ಶ್ರೀಧರ ಆಚಾರ್ಯ ಮುಗೈರ್ಮಾರು ಅವರ ಬರುಡಿಗೆ ಕೌಂಟರ್ದಲ್ಲಿ ಶ್ರೀಧರ ಆಚಾರ್ಯ ಮುಗೇರ್ಮಾರ್ ಕೌಂಟರ್ ದಡೆ ಬರುಡು ಬರ್ತೀನಿ.
ಒವ್ವೇ ಒಂಜಿ ಕುಂದುಕೊರತೆ ತೊಂದರೆಗಳು ಒವುಲ ಬತ್ತು ನಾವು ಇಜ್ಜಿ ಉದಾಹರಣೆ ಚಪ್ಪರ ಬಡ್ಪು ಮರ ಗಡಪು ಪ್ರತಿಯೊಂಜಿ ಬೇತೆ ಬೇತೆ ರೀತಿ ನಮ್ಗೆ ಸೇವೆ ಮಲ್ಕೊದ್ದಿತ್ತಂಡ್ಲ ಅವೇ ದೈವ ಬಲ ಅನ್ನೋ ಎಂಕಲ್ ಒಂಜಿ ನಂಬಿಕೆ. 33 ವರ್ಷದ నుంచి ఈ జాగేడు ನೇಮೋತ್ಸವ ಸಂಘವಾದ ನಡತುಂಡು. ಮಾತಾ ಊರದ ಜನಕುಲ ಸಹಕಾರೋಡು ಅವೇಲೆಕ್ಕ ಈ ಹರಾರಿ ನಂಚಿನ ಕಾಲೋಡು ಈ ದೈವಸ್ಥಾನ ಸಾಮಾನ್ಯ ನಮ್ಮ ಇಡೀ ಶಿಶಿಲ ಸೀಮೆಗೆ ಸಂಬಂಧಪಟ್ಟದು ಉಂಡು ಪನ್ಪುನ ಒಂಜಿ ನಂಬಿಕೆ ಇತ್ತಂಡು. ಕೆಲವು ಮೂಲ ಅಂತ ಅನಾಹುತೋಲ ಆತದ ಎಂಕಲ್ನ ಕ್ಷೇತ್ರ ಸರಿಯಾವಂದು ಇಪ್ಪುನಾಗ ಕೆಲವೊಂಜಿ ಮುಗೆರ ಮಂಜೂರ್ಲಿ ತುಂಬ ಒರಿದಿತ್ತಂಡು ಅಪ್ಪಾಗ ಐನ ಐಕು ತುಂಬ ಒಂಜಿ ಕೆಲವು ಜನ ತಕ ಇಟ್ಟು ಗರ್ನಾಲ್ ಬಿಟ್ಟವನ ಎಂಚೆ ಎಂಜಿನ ಪೂರ ಆತಂಡು ಐಕೆ ಪೂರ ಎಂಕ್ಲ ಈ ಕ್ಷೇತ್ರದ ದೈವಲಿನ ಪೂರ ಜೀರ್ಣೋದ್ಧಾರ ಮಲ್ತ ನಡೆದಕ್ಕ ಈ ಮುಲ್ಪ ಒವ್ವೊಂಜಿ ಅವಘಡ ಐತೆ ಅಂತ ಈ ಕ್ಷೇತ್ರ ಭಾರಿ ಪೊರ್ಲುಡು ಬೆಳಗೊಂದು ಉಂಡು. ಶಕ್ತಿರ್ದು ಮಲ್ಲ ಶಕ್ತಿ 𝐾𝐲 ಅವು ದೈವ ಶಕ್ತಿ ಪಂಪುನಂಚಿನ ಹಿಂದುಲು ನಮ. ಸೊ ಅಂಚಾದ ನಮ್ಮ ಈ ಬೆಳ್ತಂಗಡಿ ತಾಲೂಕು ನಾನಾ ಜಾಗಡು ಈ ಶಕ್ತಿನು ಮೆರೆಯೊಂದುಲ್ಲ ಜನಕ್ಲೆಗ್ ಒಂಜಿ ಸಮೃದ್ಧಿನ ಕೋರೊಂದುಲ್ಲ ಅಂಚನೆ ಇತನ ಯಾನಪುನ ಜಾಗ 10 ಗ್ರಾಮದ ಅರಸಿನ ಮಕ್ಕಿಯ ಕಾಪು ಉಪ್ಪರಕದ ದೈವ ಸಾನ್ನಿಧ್ಯ ಮುಲ್ಪ ಮಸ್ತು ದೈವಲುಲ್ಲ. ಸೊ ಈ ದೈವದ ಕಾರಣಕದಾದ ಮುಲ್ಪದ ಒಂಜಿ ಅನುಭವದಾದ ಮುಲ್ಪದ ಒಂಜಿ ಐತಿಹ್ಯದಾದ ನಮ್ಮ ಕೇನಕ. ಸೊ ಇತ್ತ ನಮ್ಮ ಒಟ್ಟಿಗೆ ಮುಲ್ಪದ ಆಡಳಿತ ಮಂಡಳಿದ ಅಧ್ಯಕ್ಷರ ಎಣಿಸಿದ ಧರ್ಣಪ್ಪ ಗೌಡ ಅವರ ಪಾತ್ರಗ ಸರ್ ಎಂಕ್ಲೆದ ಮುಲ್ಪ ಗೊತ್ತಾಗ್ಲಿಕ್ಕನೆ ಮಸ್ತ್ ಒಂಜಿ ಐತಿಹ್ಯ ಉಂಡು ಮಸ್ತ್ ಒಂಜಿ ಕಾರಣಿಕ ಉಂಡು. ಸೊ ಮುಲ್ಪದ ಒಂಜಿ ಈರ್ನ ಅನುಭವ ಅದು ಪಡ ಮುಲ್ಪದ ಗೊತ್ತಿತ್ತಿನ ಐತಿಹ್ಯದಾದ ಪಂಡುದು ಸುಮಾರು 89ನೇ ಇಸ್ವಿಟ್ ಮುಳು ದೈವಸ್ಥಾನ ಎಂಕಲ್ ದುಂಬುಲ ಇತ್ತಂಡು ಎಂಕಲ್ ಶಾಲೆ ಬಂದಾಗ ಪ್ರಾರ್ಥನೆಗೆ ಪರ್ವ ಬರುವಂತಿತ್ತ. ಆ 89ನೇ ಇಸ್ವಿಟ್ ಮುಳೊಂಜಿ ಅಷ್ಟಮಂಗಲ ಪ್ರಶ್ನೆ ದಿಂಡು ಅವೇ ಶಂಕರನಾರಾಯಣ ಭಟ್ರು ಒಟ್ಟಿಗೆ ಸೇರಿದೆ ಅಪಘಾತದ ಜಿಲ್ಲೆ ಸಕ್ರಿಯವಾದ ಭಾಗವಹಿಸ ಒಳ್ಳೆ ಇನ್ನಿದಾಯ್ತ ಉಂಟಾ ಹೆಂಗೆ ಖುಷಿ ಅಂಟ್ಲಿದ್ದಾವು ಇನ್ನಿದಾಯ್ತ ಉಂಟು ಆಡ್ತೀನಿ ಬಿಟ್ಟ ಆರೋಗ್ಯ ರೀತಿ ನಮಗಂಕ್ಲ ಸೇವೆ ಮಲ್ತಂದುಂಡು ಇನ್ನು ಕಾರ್ಣಿಕ ಲಂಚನ ದಿನೋಡ್ದಿನ ಹೆಚ್ಚನ ಅವಂತ ತಂದೆ ಕಮ್ಮಿ ಉಲಜಿ ಬೊಕ್ಕ ನರಮಾನ್ಯಾಗ ಒವ್ವೇ ಒಂಜಿ ಕುಂದುಕೊರತೆ ತೊಂದರೆಗಳು ಒವುಲ ಬತ್ತು ನಾವು ಇಜ್ಜಿ ಉದಾಹರಣೆ ಚಪ್ಪರ ಬಡ್ಪು ಮರ ಗಡಪು ಪ್ರತಿಯೊಂಜಿ ಬೇತೆ ಬೇತೆ ರೀತಿ ನಮ್ಗೆ ಸೇವೆ ಮಲ್ಕೊದ್ದಿತ್ತಂಡ್ಲ ಅವೇ ದೈವ ಬಲ ಅನ್ನೋ ಎಂಕಲ್ ಒಂಜಿ ನಂಬಿಕೆ. ಅಂಚನೆ ಇತ್ತೆ ಸದ್ಯದ ಮಟ್ಟಿಗೆ ನಾನು ಅಧ್ಯಕ್ಷ ಸ್ಥಾನ ಮಲ್ತಿದ್ದೀರು ಅವಂಟ ಊರು ತಕ್ಕಳ ಸಹಕಾರ ಮಸ್ತ್ ಇತ್ತು ನಡ್ತಾತು ಅಧ್ಯಕ್ಷೆ ಇದ್ದ ಅಧ್ಯಕ್ಷ ಅದೆಲ್ಲ ಪಣರ ಆಪಚಿ ಅಂಚಾದ ಪರ್ಲು ಅಂದು ಅಂಚಾತ ಬೇತೆ ಬೇತೆ ರೀತಿ ಸೇವೆ ಮತ್ತು ಆವಂತುಂಡು. ಆ ಸೇವೆಗೆ ಜನಬಲ ಉಂಡು ಜನ ಬೆಂಬಲ ಉಂಡು ಧನಬಲ ಉಂಡು ಪ್ರತಿಯೊಂಜಿಲ್ಲ ಸೇರುವಂತುಂಡು ಅಂಚ ನಡ್ತದೆ ದುಮ್ಮುಗ್ಲ ಆರೋಗ್ಯ ರೀತಿ ಮಾತಾ ಊರನ್ನು ಎಡ್ಡೆ ಮಲ್ತದೆ ಮಾತಾ ಒಂಜಿ ದೈವಳ ನಂಬಿ ಬಿಲೆಕ ಮಾತಾ ಜನಕ್ಕಳಿಗೆ ಒಂಜಿ ಆರೋಗ್ಯ ಕೊರತು ಕಾಪಾಡೋಣ ಅಂತ ದೈವಟ್ಟು ಪ್ರಾರ್ಥನೆ ಆತಿ. ಮತ್ತೆ ಈ ಕಾರ್ಯದರ್ಶಿ ಗಂಗಾಧರ್ ಎರಡು ಪಾತ್ರಗ ಸೊ ಇತ್ತಾರು ಮುಲ್ಪದ ಕೆಲವೊಂದು ಕಥೆಯನ್ನು ಪಂಡೇರು ಮುಲ್ಪದ ಐತಿಹ್ಯ ಪಂಡೇರು ಈನ ಪ್ರಗ ಮುಲ್ಪ ಆಯ್ನ ಅನುಭವ ಪನೋಡಂಡ ಆ ಒಂಜಿ ಶಕ್ತಿ ಪಣ ಒಂಜಿ ಅನುಭವ ಆದೇ ಅದು ಪುಂಡು. ಸೊ ಈರ್ಗ ಏನು ಅನುಭವ ಇತ್ತನ ಪನ್ನೆ ಅಂತ ಸ್ವಾಮಿ ಕಾಪು ಪಾಡ್ಕದ ಮಾತಾ ದೈವಲೇನು ಪ್ರಾರ್ಥನೆ ಅಂತಂದು ಸುಮಾರು ಇತ್ತೆ ಅಧ್ಯಕ್ಷರ ಪಣ್ಣ ಪ್ರಕಾರ ಸಾಮಾನ್ಯ ಒಂಜಿ 35 ವರ್ಷ ದುಂಬು ಪೂರ ಹರಾರಿ ಆದಿತ್ತು ನಂಚಿನ ಒಂಜಿ ದೈವಸ್ಥಾನ ಅಂದು. ಈ ದೈವಸ್ಥಾನವನ್ನು ಆ ಪೊರ್ತುಗು ಮೂಲೆ ಪಕ್ಕಡ ಒಂಜಿ ಶಂಕರನಾರಾಯಣ ಭಟ್ರು ಪಂಡು ದೀತೇರು ಆರ್ನ ಒಂಜಿ ಕಾಲೋಡು ಈ ದೈವಸ್ಥಾನದ ಪಕ್ಕಡೆ ಎತ್ತು ನೆಡ್ದಾರ ಅರೆ ಕೆಲವೊಂಜಿ ತೊಂದರೆಗಳು ಮಾತ ಬತ್ತು ನೆಡ್ದಾರ ಅಂಚನೆ ಊರ್ದಾಕ್ಲಿಲ್ಲ ಕೆಲವು ತೊಂದರೆಗಳು ಮಾತ ಇತ್ತು ನೆಡ್ದಾರ. ಐ ನೆತ್ತ ಬಗ್ಗೆ ಒಂಜಿ ಪ್ರಶ್ನಾ ಚಿಂತನೆ ಮನ್ಪೊಂದು ಪಂಡದು ಸಂಕಲ್ಪ ಅಂತದು ನಮ್ಮ ಪ್ರಸಿದ್ಧ ಜ್ಯೋತಿಷಿರಾಯನ ಅಂಚಿನ ಕಾಪು ಸೀತಾರಾಮ ಕೆದಿಲಾಯರ್ನ ಮುಖಾಂತರ ಮೂಲೊಂಜಿ 7 ದಿನದ ಅಷ್ಟಮಂಗಲ ಪ್ರಶ್ನೆ
1981 ಇಸ್ವಿಡ್ ನಡಪಯರು. ಆ ಪ್ರಶ್ನೆಡು ತೋಜಿದ ಬತ್ತಲೆಕ್ಕ ಈ ಕಾಪುಂದು ಪನ್ಪುನ ಜಾಗೇಡು ಪಂಡ ಅರಣ್ಯ ಇಲಾಖೆ ರೆಕಾರ್ಡ್ ಉಂಡು. ಕಾಪುಂದು ಪನ್ಪುನ ಜಾಗೇಡು ಒಂಜಿ ದೈವಸ್ಥಾನ ಉಂಡು. ಒಂದು ಆ ದೈವಸ್ಥಾನನುಲ ಅವೇ ಲೆಕ್ಕನೆ ತೀರ್ಥಡು ಉಪ್ಪರಡ್ಕ ಪನ್ಪುನ ಜಾಗೇಡು ಇತ್ತನ ಅಂಚಿನ ದೈವಸ್ಥಾನಲ ಜೀರ್ಣೋದ್ಧಾರ ಪನ್ಪುನ ಒಂದು ಪಂಡದು ಅಕ್ಲು ನಿರ್ಧಾರ ಮಾಡ್ತೇರು. ಆ ಪ್ರಕಾರ 1991 ಇಸ್ವಿಡ್ ನೆತ್ತ ಈ ವಿಚಾರಗೂ ಚಾರಣೆಯನ್ನು ಕೊರಿಯರು. ಮೂಲು ಈ ಕಾಪುಂದು ಪನ್ಪುನ ಜಾಗೇಡು ಬ್ರಹ್ಮೇರು ಕುಮಾರೆ ఒక ಪಾಲೇಶ್ವರಾಯ ಪಾಲೆದುಳ್ಳಾಲ್ತಿ ಬೊಲ್ಲಾಯಿ ದೈವ ಅಂಚನೆ ಮುಗೇರ ಪಂಜುರ್ಲಿ ದೈವ ಅಂದು ಪನ್ಪುನ ದೈವಲ್ಲ. ಅಂಚನೆ ಉಪ್ಪರಡ್ಕಂದು ಪನ್ಪುನ ಜಾಗೇಡು ಕೊಡುಮಂತಾಯಿ ರುದ್ರಚಾಮುಂಡಿ ಶೀರಾಡಿ ಬ್ರಹ್ಮೇರು ಬಸ್ತಿನಾಯ್ಕೆ ಬೊಕ್ಕ ಕಲ್ಲೋಟಿ ಪಂಜುರ್ಲಿ ಬೊಕ್ಕ ಗುಳಿಗೆ ಬೊಕ್ಕ ಪಂಜುರ್ಲಿ ಬೊಕ್ಕ ಒಂಜಿ ಕಲ್ಕುಡ ಕಲ್ಲೋಟಿ ಪನ್ಪುನ ಸಾನ್ನಿಧ್ಯ ಅಂಚ ಆ ಜಾಗೆಡು ಉಂಡು. ಈ ಜಾಗೆಗೆ ಸಂಬಂಧಪಟ್ಟದು ಸುಮಾರು ಮುಲ್ಪಾಡ್ದೊಂಜಿ 2 ಮೈಲು ದೂರೋಡು ಇಪ್ಪುನಂಚಿನ ಪೊಸ್ತೋಟೋಡು ಕೊಡಮಂತಾಯನ ದೈವದ ಭಂಡಾರಲ. ಅಂಚನೆ ಮುಲ್ಪಾಡ್ದು 1 ಕಿಲೋಮೀಟರ್ ದುಂಬುದು ಒಂಜಿ ಕಾನನ ಪಂಡ ಒಂಜಿ ಕಾಡದ ಜಾಗೇಡು ರುದ್ರಚಾಮುಂಡಿ ದೈವದ ಭಂಡಾರ. ಅವೇಲೆಕ್ಕನೆ ನಮ್ಮ ಪಕ್ಕಡೆ ಇಪ್ಪುನಂಚಿನ ಗುತ್ತೂಂದು ಪನ್ಪುನ ಜಾಗೇಡು ಶೀರಾಡಿ ದೈವದ ಭಂಡಾರಲ ಉಂಡು. ಅಲ್ಪ ಅಲ್ಪ ಐಕ ಆಪುನಂಚಿನ ಸ್ಥಾನಮಾನವನ್ನು ಮಾತ ಮಲ್ಪೋಡು ಪಂಡದು ತೆರಿದು ಬತ್ತುಂಡು. ಆ ಪ್ರಕಾರ ಅಲ್ಪ ಅಲ್ಪ ಪೊಸ್ತೋಟೋಡು ಕೊಡಮಂತಾಯ ದೈವದ ಭಂಡಾರದ ಒಂಜಿ ಸ್ಥಾನ ಇತ್ತುಂಡು. ಅವೆಲ್ಲಕನೆ ಗುತ್ತುಡು ಅವು ಪೂರ ರಾಜೆ ಆದಿತ್ತನ ಇಲ್ಲ ಜೀರ್ಣೋದ್ಧಾರ ಮಾಡ್ತದೆ ಅಲ್ಪ ದೈವದ ಸಾನ್ನಿಧ್ಯವನ್ನು ಮಲ್ತದು. ಅಂಚನೆ ಮೆದಿನಾಂದು ಪನ್ಪುನ ಜಾಗೇಡು ರುದ್ರಚಾಮುಂಡಿ ದೈವದ ಸ್ಥಾನಲ್ಲ ಸ್ಥಾಪನೆ ಮಾಡ್ತದೆ. ಉಪ್ಪರಡ್ಕಂದು ಪನ್ಪುನ ಜಾಗೆಗೆ ಭಂಡಾರ ಅನ್ಕೊಂಡು ಹತ್ತದು. ಉಪ್ಪರಡ್ಕಂದು ಪನ್ಪುನ ಜಾಗೇಡು ಅವು ನಲಿಕೆದ ಜಾಗೆ. ಆ ಜಾಗೇಡು ನೇಮೋತ್ಸವ ನಡಪುನ ಅಂಚ ಅಲ್ಪ 2 ದಿನದ ನೇಮೋತ್ಸವ ಸುರುತ ಅದು ಕಾಪುಡು 1 ದಿನದ ನೇಮೋತ್ಸವ ನಡಪುನ ಒಂದು ನಿರ್ಣಯ ಮಾಡ್ತದೆ. ಆ ಪ್ರಕಾರ ಸುಮಾರು 33 ವರ್ಷದಿಂಚಿ ಈ ಜಾಗೇಡು ನೇಮೋತ್ಸವ ಸಾಂಗವಾದ ನಡತೊಂದುಂಡು. ಮಾತ ಊರದ ಜನಕುಲ್ನ ಸಹಕಾರೋಡು ಅವೇ ಲೆಕ್ಕ ಈ ಹರಾರ್ಯನಂಚಿನ ಕಾಲೋಡು ಈ ದೈವಸ್ಥಾನ ಸಾಮಾನ್ಯ ನಮ್ಮ ಇಡೀ ಶಿಶಿಲ ಸೀಮೆಗೆ ಸಂಬಂಧಪಟ್ಟದು ಉಂಡು ಪನ್ಪುನ ಒಂಜಿ ನಂಬಿಕೆ ಇತ್ತಂಡು. ಇತ್ತೆ ಗ್ರಾಮ ದೈವಸ್ಥಾನ ಅಂತ ಪನ್ಪುನ ನೆಲೆಟ್ಟು ಇನಿ ಇತ್ತೆ ಆರಾಧನೆ ಮಾಡ್ತೊಂದು ಬತ್ತೊಂದುಲ್ಲ. ಮುಲ್ಪ ಈ ಶಕ್ತಿ ಉಂಡು ಅಂಪುನ ಕರಿಕ್ಲಿದ ಅದರ ಒಂಜಿ ಓಣ ಘಟನೆ ಆತಂದಾಂಡ ಘಟನೆ ಪಂಡ ಮಸ್ತ್ ಜನಕ್ಲೆಗ್ ಈ ಮಾಂಗಲ್ಯ ಭಾಗ್ಯ ಇಜ್ಜಾಂದನಂಚಿ ನಾವು ಅಂಚನೆ ಕೆಲವು ಜನಕ್ಲೆಗ್ ಜೋಕುಲಾವಂದಂಚಿನ ವಿಚಾರಗಳು ಮಾತ ಇತ್ತಂಡು. ಐಕಿ ಕಾಪುಡು ಉಲಾಲ್ತಿಗೆ ಒಂಜಿ ಸೀರೆನ ಆತನ ಮುಂಕುತ್ಯ ಇಜ್ಜಿನ ಜೋಕುಲಿಜ್ಜಾದನೆಕ್ ತೊಟ್ಟಿಲು ಇಂಚಿನ ಸೇವೆಯನ್ನು ಮಾತ ನೆನೆತನಾಡಿ ಐಕ್ ಮಸ್ತ್ ಜನಕ್ಲೆಗ್ ಐತ ಬಗ್ಗೆ ಐತ ಪ್ರತಿಫಲ ತೆರಿದು ಬರ್ತದೆ. ಜೋಕುಲಿಜ್ಜಾದನಕ್ಲೆ ಜೋಕುಲ ಆಯ್ನಂಚಿನ ನಿದರ್ಶನ ಉಂಡು. ಅಂಚನೆ ಮದುವೆ ಆವಂದನಂಚಿನ ಪೊನ್ ಜೋಕ್ಲೆಗ್ ಮದುವೆ ಆಯ್ನಂಚಿನ ನಿದರ್ಶನ ಎಲ್ಲ ಮಸ್ತ್ ಉಂಡು. ಅಂಚ ಅದು ಇತ್ತೆ ಕೆಲವು ವರ್ಷದಿಂಚಿ ಮಸ್ತ್ ಈ ಸಾನ್ನಿಧ್ಯವು ಪರಕೇಲು ಮಾತ ಬತ್ತೊಂದುಂಡು. ಅವೆಲ್ಲಕಣಿ ಈ ಸಾನ್ನಿಧ್ಯವು ಸಂಬಂಧಪಟ್ಟದು ಮೂಲೆ ತೀರ್ಥೊಂಜಿ ದೈವಲು ಮೀಪುನಂಚಿನ ಒಂಜಿ ಕೆರೆಂದು ಪಂಡದು ಉಂಡು. ಆ ಕೆರೆಟ್ ಏರಾದುಂಬು ಇಂಚನೆ ಪೋದು ಮೀನು ಅಕ್ಲೆಗ್ ಭಾರಿ ತೊಂದರೆ ಅದು ಅಕ್ಲೆ ಸೂಪತ್ತದು ಮರಣ ಆಯ್ನಂಚಿನ ನಿದರ್ಶನ ಮಾತ ಉಂಡು. ಅಂಚ ಈ ಸಾನ್ನಿಧ್ಯೋಡು ಮಸ್ತ್ ಜನಕ್ಲೆಗ್ ಬತ್ತ ನಂಬುನಕ್ಲೆಗ್ ಹಿಂಬಾಯ್ನಂಚಿನ ಉಂಡು. ಮುಪ್ಪತ್ತೈದು ವರ್ಷ ಆಂಡ್ ಐಕ್ ದುಂಬು ಇತ್ತುಂಡು ಗೊತ್ತಿತ್ತುಂಡು ಆಂಡಲ್ಲ ದಾನ ಒಂಜಿ ಕಾರಣಾಂತರ ಐಕ್ ಸೇವೆ ಆಪುಣವು ಮಂತವ್ರ ಚೂರು ಕಮ್ಮಿ ಆದಿತ್ತುಂಡು. ಐಕ್ ದುಂಬುಗೆ ಒಂಜಿ 75 ವರ್ಷ ದುಂಬು ಮುಲ್ಪ ನೇಮ ಆಯ್ನವು ಪೂರ ಗೊತ್ತಿತ್ತುಂಡು. ಐದರ್ಥ ಬುಕ್ಕ ದಾನ ಒಂಜಿ ಕಾರಣಾಂತರ ನಿಂತಿರತಾರ ಎಂಕ್ಳದ ಅಪ್ಪಾಜಿ ಬತ್ತದು ಮುಲ್ಪ ಪರ್ಬಾದಿಗ್ ಸೇವೆ ಕೊರೊಂದು ಕಂಬಿಲ ಸೇವೆ ಕೊರೋದು ಐಕ್ ಕೈ ಮುಗಿಯೊಂದು ಪೋಪುನವು ಎಂಕ್ಲೆ ಗೊತ್ತುಂಡು. ಐದರ್ಥ ಬುಕ್ಕ ಅಷ್ಟಮಂಗಲಟು ಪೂರ ಚಿಂತನೆ ಮಲ್ಪನಾಗ ಮುಲ್ಪ ಅವರಿ ಭಟ್ರಿತ್ತರು ಶಂಕರನಾರಾಯಣ ಭಟ್ರಂದ ಆರ್ದ ಉಸ್ತುವಾರಿಡು
ಮಾಂತರೆಲ್ಲ ಒಟ್ಟು ಮಲ್ತದ ಆರು ಒಂಜಿ ಅಷ್ಟಮಂಗಲ ದೀಪ ಈ ಜನಕ್ಕುಳೆಗಳ ಮಾತದಾನ್ನ ಒಂಜಿ ಎಡ್ಡಾಪನ ಯೋಗನ ಅಂದು ಮಾತೆಲ್ಲ ಸೇರೊಂಡೇರು ಅಂದರ್ತ ಜೀರ್ಣೋದ್ಧಾರ ಮಾಡ್ತಾರೆ ಅಂದರ್ತ ನವ ಪುಗಾರನಾಥ್ ಮಾತಾ ಉರ್ಟು ನಡಪಿಲಕ್ಕ ನಮ ಉರ್ಟು ನಡಪುಂಡು ಈತ ಸಾನ್ನಿಧ್ಯ ಹೊಟ್ಟು ವರ್ಷ ಅಭಿವೃದ್ಧಿ ಆವೊಂದುಂಡು ಬುಕ್ಕ ದಾಲ ಎಂಕ್ಲೆಗೆ ಒಂಜಿ ಮಲ್ಲ ಒಂಜಿ ಸಮಸ್ಯೆ ಬತ್ತಿಜಿ ನಂಗೆ ದೇವರು ಬೋಡಾಯ್ನಾತ್ ಖರ್ಚಿಗೆ ಬೋಡಾಯ್ನ ದುಡ್ಡು ಹೋದಾಗ ಹಸದು ಕೊರ್ಪೇರು ಅಂದರ್ತಾರ ಮಾಂತರ್ನಾಲ ಒಂಜಿ ಸಹಕಾರ ಆ ಶಕ್ತಿಲಿ ಇರ್ತಾರ ಇನಿ ಉಟ್ಟ ನಡತ್ತೊಂದು ಬರ್ತುಂಡು ಅಂಚತೆ ಇವತ್ತ ದಿನೊತ್ತ ಇತ್ತೆ ಎಲ್ಲೆತ್ತ ದಿನೊಟ್ಟು ನಮ್ಮ ತೀರ್ಮಾನ ಮಲ್ತಿನ ಪ್ರಕಾರ ಎಲ್ಲೆತ್ತ ದಿನೊಟ್ಟು ಕಾಪು ಪಂಪುನ ಒಂಜಿ ಮುಲ್ಪ ಉಪ್ಪರಡ ಕಾಪು ಪಂಪುನ ತಿರ್ತು ಈ ಸುಬ್ರಹ್ಮಣ್ಯ ಒಟ್ಟು ಆದಿ ಸುಬ್ರಹ್ಮಣ್ಯಲ ಮಲ್ಲ ಸುಬ್ರಹ್ಮಣ್ಯ ಅಂತ ಬಣ್ಣ ಲೆಕ್ಕಲ ಇಪ್ಪು ಅವು ಅಂತ ಓದಿ ಅಂತೂ ಇಂದು ಮೂಲ ಜೈನರದ ಭೂಮಿ ಆ ಜೈನರದ ಭೂಮಿ ಇರ್ತದೆ ನಂಗೆ ಹಿಂದುಳಿಗೆ ತೆಕ್ಕನಾಗ ಅವು ನಮನ ದೈವಳು ಜಾಗೃತ ದೈವಳು ಇತ್ತೆ ಇಲ್ಲಲ್ಲ ದೈವಳು ಅಂಡ್ ಎಂಕಳಗೆ ದೈವಳು ಕುಟುಂಬಡು ನಿಜವಾದ ಇದ್ದಿ ಆಂಡಲ್ಲ ನಮನ ಜಾಗೃತಿತನ ದೈವಳಿಗೆ ನಮ್ಮ ಆರಾಧನೆ ಮಲ್ಪೊಡುದು ಪಂಪುನ ಒಂಜಿ ಇಂದು ನಿಕ್ಲನ ಕೆಲವು ತಕ್ಲನ ಇಂದಟ್ಟು ಎಂಗಳ ಕುಟುಂಬದ ದೈವ ಅಪ್ಪೆ ಪಾಲ್ತಾವು ಮಕ್ಕಳ ಕಟ್ಟುತ್ತಾವು ಅವು ನಿಕ್ಲನ ದೈವಳು ಎಂಕ್ಳಿಗೆ ಹಂಚಿದ ದೈವಳು ಇದ್ದಿಗೆ ಆಂಡಲ ನಂಕ್ ಜಾಗೃತಿನ ಇರ್ತಾರ ಆ ಜಾಗೃತಿನ ದೈವಳಿಂದ ನಮ್ಮ ಆರಾಧನೆ ಮಲ್ಪುಡು ಎಂಕ್ಳೆಲ್ಲ ಮಲ್ಪು ಇತ್ತೆ ಇಲ್ಲ ಅಲ್ಲ ಎಂಕ್ಳ ಒಂಜಿ ಮಲ್ಲ ಒಂಜಿ ಹತ್ತೊಂದು ಆಂಡಲ ಹೆರಿ ಲೆಕ್ಕ ಆ ನಾಗಬೀರ್ ಮೇಲೆ ಉಳ್ಳೇರಿಲ್ಲಳು ಅವೇ ಪ್ರಕಾರ ಕಲ್ಲೊಟ್ಟಿ ಉಂಡು ಪಂಜುರ್ಲಿ ಅವು ಪೂರ ಎಂಕ್ಲದ ಆತ ಒಂದು 25 ಎಕರೆ ಜಾಗತ ಇತ್ತಿರ ದೈವಳು ಅವು ಏರು ದಾನದ ಮಠ ಜೈನರ ಕಾಲವು ತಕ್ಕಳು ಅನ್ನು ಸ್ಥಾಪನೆ ಮಾಡ್ತಾರೆ ಈ ಜೈನರಿಗೆ ವಿಶೇಷವಾದ ಆರಾಧನೆ ದೈವಳು ಒಂದು ನಂಗೆ ವಿಶೇಷವಾದ ಆರಾಧನೆ ದೇವರು ಆಂಡಲ ದೇವರಿಂದ ಆ ಪ್ರತಿರೂಪನೆ ದೈವಳು ಅಂತ ಪಂಪುನ ಒಂಜಿ ಎಂಕ್ಲೆಗೆ ಒಂಜಿ ನಂಬಿಕೆ ಉಂಡು ಆ ಪ್ರಕಾರ ಈ ಜಾಗೃತಿ ಗೊತ್ತಿದ್ದ ಪ್ರಕಾರ ಒಂಜಿ ಹೆಚ್ಚು ಪೂಜಿ ಅಂತ ಇತ್ತೆ ಬೇತ ಎಂಕ ಕೆಲವಂತ ವಿದ್ಯೆ ಎತ್ತಿನ ಇರ್ತಾರ ಆ ವಿದ್ಯೆಲ್ಲ ಎಂಕ ದೇವರು ಎಡ್ಡೆ ರೀತಿ ಉತ್ತಮ ರೀತಿ ರಪ್ಪಾಪಿಲಕ್ಕ ಅನುಕೂಲ ಮಾಡ್ತಾ ಕೊಡ್ತಾರೆ ಅಂದಿರ್ತಾರ ಈ ಸೇವೆ ಮಾಡ್ತೋ ಆ ದುರ್ಗಾ ಪರಮೇಶ್ವರಿ ಬಂಡಿ ಗ್ರಾಮದ ದೇವರು ಆ ಗ್ರಾಮದ ದೇವರೆಲ್ಲ ಉದ್ಧಾರ ಅಂಡು ಅವೇ ಪ್ರಕಾರ ಐತೆ ಅಕ್ಕ ಜಾತ್ರೆ ಆಯ್ಬುಕ್ಕ ಮುಲ್ಪ ಜಾತ್ರೆ ಆಪುಣಂಜಿ ನಮ್ಮನ ಒಂಜಿ ದುಂಬುರ್ತಲ ಐತೆ ನಮ್ಮ ತೀರ್ಮಾನ ಆ ಪ್ರಕಾರ ಆಪಿಂಚಿನ ಸೇವೆಗಳನ್ನು ಇಂಚನ ದುಂಬುಗ್ಲ ಎಂಗ್ಲ ಜೋಕುಳ ಜಾಕುಳ ಕಲಬಿಟ್ಟಾಗ್ಲ ಎಡ್ಡಾತ ಆ ಶಕ್ತಿ ನಡಪಾತು ಕೊಡ್ತು ಮಾತೆರೆಗ್ಲ ಸುಖ ಶಾಂತಿ ನೆಮ್ಮದಿ ಆರೋಗ್ಯ ಆಯುಷ್ ಸರ್ವ ಕೊರಡು ಐನರ್ಥ ಜಾಸ್ತಿ ಮಾಹಿತಿ ಬೋಡದಾಂಡ ನಮ್ಮ ಹಿರಿಯ ಕ್ಲೇಡ ಬಟ್ಟ ಕೇಂಡಿತ ತಿಳುವಳ್ ಮಲ್ಪಳಿ ಇತ್ತೆತ ಗೊತ್ತಿತ್ತಿನ ಪ್ರಕಾರ ದುಂಬೆ ಆಂಡ ಬುಕ್ಕೊಂಜಿ ಉಂಡು ದೇವರನ ಮೂಲ ದೈವಳ್ನ ಮೂಲ ನಾಡ್ರ ಪಾರ ಬಲ್ಲಿ ಅಂದೆಲ್ಲ ಶಾಸ್ತ್ರ ಉಂಡು ಅಂದರ್ತಾರ ನಂಗೆ ಗೊತ್ತಿತ್ತ ಪ್ರಕಾರ ನಮ್ಮ ನಂಬೊಂದು ಇತ್ತಿರ್ದಾಟ ಖಂಡಿತ ನಂಗೆ ದೇವರು ಎಡ್ಡೆ ಮಲ್ಪೇರು ಅಂದು ಪಂಪುನ ಎಂಕ್ಲೆಗೊಂಜಿ ಮನವರಿಕೆ ಮಾತದ ಎಂಕ್ಲೆಗೊಂಜಿ ಅಯ್ನ ಅನುಭವ ಬತ್ತುಂಡು ಅಂದರ್ತಾರ ನಾನು ಇಂಚನೆ ಈ ಜಾಗಟ್ ಮಾತಾ ಆ ದೈವ ದೇವ್ರನ್ನ ಕೆಲಸಗಳು ಪೊರ್ರು ಆ ದೇವ್ರನ್ನ ಎಂಕ್ಲೆ ಇರ್ತೆ ಸೇವೆಯನ್ನು ಸ್ವೀಕಾರ ಮಲ್ತಂದು ಇಡೀ ನಮ್ಮ ಗ್ರಾಮನು ಮುಲ್ಪ ಗ್ರಾಮೋಡಿತ್ತಿನ ಭಕ್ತರಿಗೆ ಮಾಂತೆಲ್ಲ ಸುಖ ಶಾಂತಿ ನೆಮ್ಮದಿ ಆರೋಗ್ಯ ಆಯುಷ್ಯ ಕೊಡ್ತು ಸರ್ವರಕ್ಷಣೆ ಮತ್ತು ಕೊರಡೂಂದು ಪಂಡತ್ ಏನೊಂಜಿ ಪೂಜೆ ಮಲ್ಪನ ಏನಿರ್ತಾರ ಪಂಡತ್ ಈ ರಡ್ಡು ಪಾತೆರನ್ನು ಮುಗಿಪೆ ಈ ಶಕ್ತಿ ನಮ್ಮೊಂದು ಬರ್ಪುನ ಗ್ರಾಮಸ್ಥೆ ಮುಲ್ಪದ ಸೊ ಮುಲ್ಪದ ಗ್ರಾಮಸ್ಥರಾದ ಕೆಲವೊಂದು ಮುಲ್ಪದ ಕಟ್ಟುಪಾಡು ಉಪ್ಪುಂಡು ಕೆಲವೊಂದು ನಿಯಮ ಉಪ್ಪುಂಡು ಮುಲ್ಪ ಪೂರ ಎಂಚ ಉಂಡು ಆಚಾರ ವಿಚಾರ ಪಂಡದು ಮುಲ್ಪ ಪಂಡ ಎಂಕ್ಲ ಈ ಕಾಪು ಉಪ್ಪರಡ್ಕಾಗ ಪೊಂಜನಕ್ಲೆಗ್ ಉಳಾಯಿ ಪ್ರವೇಶ ಇಜ್ಜಿ ಅವು ದುಂಬುಡ್ದೆ ಇಂಚ ಆಯ್ನ ಒಂಡ ಉಳ್ಳಾಲ್ದೇಗಲ ಪೊಂಜನಕ್ಲ ನಂದು ದಂಡ ಒಂಜಿ ದುಂಬುದ ಎಂಕ್ಲ ಕಟ್ಟುಪಾಡ್ದ ಕ್ರಮ ಉಂಡು ಪೊಂಜನಕ್ಲು ಉಳಾಯಿ ಬರಿಯರದ್ದಿ ಅಂಚನೆ ಕೆಲವು ಮೂಲ ಅಂತ ಅನಾಹುತೋಲ ಆತ ದುಂಬು ಎಂಕ್ಲ ಕ್ಷೇತ್ರ ಸರಿಯಾವಂದೆ ಪುನಗ ಕೆಲವೊಂಜಿ ಮುಗೆರ ಮಂಜೂರ್ಲಿ ದುಂಬು ಒರಿದಿತ್ತುಂಡು ಅಪ್ಪಾಗ ಐನ ಐಕು ದುಂಬು ಒಂಜಿ ಕೆಲವು ಜನ ತಕ ಇಟ್ಟು ಗರ್ನಾಲ್ ಬಿಡವನ ಎಂಚೆಂಜಿನ ಪೂರ ಆತುಂಡು ಐಕೆ ಪೂರ ಎಂಕ್ಲ ಈ ಕ್ಷೇತ್ರದ ದೆಯ್ಯೋಲಿನ ಪೂರ ಜೀರ್ಣೋದ್ಧಾರ ಮಲ್ತನೆ ಹಿಡ್ದಕ್ಕ ಈ ಮುಲ್ಪ ಉಪಯೋಗ ಅವಘಡ ಇದ್ದಂದ್ರೆ ಈ ಕ್ಷೇತ್ರ ಭಾರಿ ಪೊರ್ಲುಡು ಬೆಲಗೊಂದುಂಡು ಎಂಕ್ಲೆ ಮೈನ್ ಮಂಡ ಈ ತುಳುನಾಡದ ದಕ್ಷಿಣ ಕನ್ನಡ ಜಿಲ್ಲೆದ ಎಂಕ್ಲ ಮೂಡಾಯದ ಊರು ಅಂಡ ಸಿಸಿಲ ಮಗನೆ ಐಟ್ ಪತ್ತೆಡ್ಕ ಗ್ರಾಮ ಉಪ್ಪೋದು ಇತ್ತೆ ಹತ್ತೆಡ್ಕ ಗ್ರಾಮ ಅಂಡು ಉಪ್ಪರಡ್ಕ ಬಂಡ ನಿಂತಿ ಕಲ್ಲು ದುಂಬದ ಪುದರ್ ಅವು ಇತ್ತೆ ಉಪ್ಪರಡ್ಕ ಅಂಡು ಅಂಚೆ ಪುರ ಐಕೆ ಪೂರ ದುಂಬದ ಅಂತ ಪುದರ್ ಉಂಡು ಬುಕ್ಕ ಈ ಕ್ಷೇತ್ರದ ಮೀಪುನ ದಿಯೋಳು ಮೀಪುನ ಅವು ನಿಕ್ಕಲಬಹುದು ಆ ಗುಡ್ಡೆಡ್ ಅಲ್ಪ ಒಂಜಿ ಕೆರೆ ಉಂಡು ಕೆರೆ ಅಂಡ ತೋಡುದು ಅಲ್ಪ ಕೆರೆ ಅವು ಏಪಲ ನೀರಾಜ್ಯ ಐಟ್ ಅವು ಇತ್ತೆಲಬಹುದು ಅಲ್ಪ ಮೀದು ಬರೋಡು ಸುರುತ ಒಂಜಿ ದೇಮ ಅವ್ರದನ್ನೇ ಇಟ್ಟ ಬತ್ತದ ಮೀದೇ ಬರೋಡು ಐಟ್ಟು ಒಂಜಿ ಪೊಂಜು ಎಂಕ್ಲ ನಿರಕರತೆ ಪೊಂಜು ದುಂಬದ ಕಾಲೋಡು ಏನು ಎಲ್ಲಿ ಪುನಾಗ ಒಂಜಿ ಹತ್ತದನ ಪೊಂಜು ಹೋಗುದು ನೀರ್ದ ಸಮಸ್ಯೆ ಅಪ್ಪ ಪೊಂಜು ಮೀದು ಬತ್ತದ ಚಳಿಗಾಯ್ತದೆ ಪುನಾಗ ಸೂ ಬತ್ತದ ನಿಗಾರ್ದು ಸೈತು ನಾವು ಭಾರಿ ಸಮಯ ರೊಕ್ಕ ಬರ್ತದೆ ಸೈತು ಐಡ್ದಕ್ಕೂ ಭಾರಿ ಜಾಗ್ರತೆ ಮಾಡ್ತಂದು ಈ ಕ್ಷೇತ್ರ ಎಡ್ಡ ಇಂಪ್ರೂವ್ ಅವನುಂಡು ದಿನ ಎಂಕ್ಲ ಕ್ಷೇತ್ರ ಬೆಳಗೊಂದೇ ಉಂಡು.
ಕೀರ್ತಿ ಮಣ್ಣು ಬರಬಲ್ಲಿ ಓಡ ಬರಬಿಟ್ಟಲ್ಲ ಕೀರ್ತಿ ಇಲ್ಲ ಮಣ್ಣು ಕೀರ್ತಿ ಇಲ್ಲ ದೈವ ದೇವರಿಂದ ಈ ಮಣ್ಣು ಭರತ್ ಒಂದು ಬಂದೆ ಹೊಸತ್ತು ತೋಡಲೆ ಇರುಬುಡು ಇನಿ ಯಾನ ಲೆಪ್ಪು ಮದಿಪುಡು ದಾನ ಎಲ್ಲ ಹೆಚ್ಚು ಕಮ್ಮಿ ಆದ ಗೊತ್ತಿಲ್ಲ ಹಿರಿಯಾಗಲು ಮತ್ತೆ ಕಟ್ಟಿ ಎಲ್ಲಾಗಲು ಮತ್ತೊಂದು ಮದಿಪು ಅಂಚನೆ ಹೆಬ್ಬಾರಿಕೆ ಜನ ಗೊತ್ತು ವಾಲೆ ಪಂಚಾಯತಿ ಗ್ರಾಮ ಪಂಚಾಯತಿ ಹೊರಿತೊಂದು ನಂತ ಪ್ರಕಾರ ಇನಿ ಪಕ್ವದ ಮರ್ಯಾದೆ ನಂಚು ನಮ್ಮ ಮರ್ಯಾದೆ ಪಕ್ವಗೊಂದು ತೀರ್ಮಾನ ಅಂಚತ್ತ ಊರು ಹೊರಮಾಕೆ ಊರು ಮೈತ ನಂಚನ ಹೆಬ್ಬಾರಿಕೆ ಜನ ಗೊತ್ತು ವಾಲೆ ಪಂಚಾಯತಿ ಸಂಸಾರಲ್ಲ ಅಂಚನೆ ಗ್ರಾಮ ಪಂಚಾಯತಿ ವರ್ಗ ಸಂಸಾರಕ್ಕೆ ಎಲ್ಲ ತೂತಕ್ಕೆ ಅಂತ ಅಂಗಪಟ್ಟ ಪೂರ್ವಪುಲಿಗೆ ತೂಕಪಟ್ಟ ಧರ್ಮ ನ್ಯಾಯ ಪ್ರಕಾರ ಭೂಪಿಂಗಾರದ ಸತ್ಯಕ್ಕೆ ಭೂಪಿಂಗಾರ್ಧಿಸಲು ಗಂಧಪೂಲೆ ತೆಗೆದ ಗಂಧಪೂಲಿಯೇ ಅಂಚನೆ ತೆಗೆದು ಇಲ್ಲಿ ದೇವರಿಗೆ ಕೊಡಿಯರ್ದ ಕೈಲು ಮೂರ್ತ ಮದ್ದದ ಉಚ್ಚೇಪಲ್ಲಿ ನಡತಂದಿದ್ದರ ಅದೇ ಇಲ್ಲಿ ಹೆಣ್ಮಂಗಲ ಬದಲಾಜಿ ಬಲಿ ಬರ್ಬೋದು ವಸಂತ ಕಟ್ಟಿಟ್ಟುಕೊಳ್ಳಲು ವಸಂತ ಕಟ್ಟಿಟ್ಟು ಸಂದೇಶ ಹೊಂದಿದೆ ದರ್ಶನ ನರ್ತನ ಕೊಡುದು ದರ್ಶನ ಬಲಿ ಆದು ಬಟ್ಟಲು ಕಾಣಿಕೆ ಸೇರ ಎಂಕುಲೆಕ್ಕನ ಸತ್ಯಗಳು ಮುಲ್ಪುಡುವನ್ನ ಜನ ಕುಡಿಯಾಡಿದ ಇದುಳು ಕುಡಿಯಪಟ್ಟು ಹೊರಬಂಡಾರ ಎಂದು ಭಂಡಾರ ಕಾಣಿಕೆ ನಿರ್ಮಾಣ ಭಂಡಾರ ಕಾಣಿಕೆಗೆ ಅನುಗುರುಪೆ ಭೂಪಿಂಗಾರ ಪ್ರಕಾರ ಭಾರಿ ಕಾರಣಿಕ ಉಪ್ಪನ ಶಕ್ತಿ ಪಂಡ ಈ ಒಂದು ದೇವಸ್ಥಾನ ಜೊತೆಗೆ ಈ ಎಲ್ಲಿರ್ದುಕ ಫೆಬ್ರವರಿ 9 11 ತಾರೀಕು ಮುಟ್ಟ ಮುಲ್ಪದ ಒಂದು ವಾರ್ಷಿಕ ಜಾತ್ರೆ ಕೂಡ ಉಂಟು ಅಂಚದು ಪ್ರತಿಯೊರಿಲ್ಲ ಈ ಒಂದು ಗ್ರಾಮಸ್ಥರ ಬಸದು ಮುಲ್ಪದ ಒಂದು ಜಾತ್ರೆಗೆ ಪಾಲ್ಗೊಳ್ಳುದು ಮಾತೆಲ್ಲ ಒಂಜಿ ಐಟ್ ಸಂತೃಪ್ತ ಆಡು ಪಂದ್ಯ ಅನ್ಕೇನೊಂದೊಲ್ಲೆ ವನಿಶ್ ಬುಕ ರೂಪೇಶ್ ಜೊತೆ ಶ್ರೇಯ ಶೆಟ್ಟಿ ಸುದ್ದಿ ನ್ಯೂಸ್ ಉಪ್ಪರಳ್ಕ.
ಹೂವುಲ ಬತ್ತು ನಾವು ಇಜ್ಜಿ ಉದಾಹರಣೆ ಚಪ್ಪರ ಬಡ್ಪ ಮರ ಗಡಪ ಪ್ರತಿಯೊಂದು ಬೇತೆ ಬೇತೆ ರೀತಿ ನಾವು ಸೇವೆ ಮಲ್ಕೊದ್ದಿತ್ತಂಡ್ಲ ಅವೇ ದೈವ ಬಲ ಅಂತ ಒಂಜಿ ನಂಬಿಕೆ. 33 ವರ್ಷದ నుంచి ಈ ಜಾಗೆಡು ನೇಮೋತ್ಸವ ಸಾಂಗವಾದ ನಡತೊಂದುಂಡು. ಮಾತಾ ಊರ್ದ ಜನಕುಲ ಸಹಕಾರೋಡು ಅವೇ ಲೆಕ್ಕ ಈ ಹರಾರ್ಯ ನಂಚಿನ ಕಾಲೋಡು ಈ ದೈವಸ್ಥಾನ ಸಾಮಾನ್ಯ ನಮ್ಮ ಇಡೀ ಶಿಶಿಲ ಸೀಮೆಗೆ ಸಂಬಂಧಪಟ್ಟದು ಉಂಡು ಪನ್ಪುನ ಒಂಜಿ ನಂಬಿಕೆ ಇತ್ತಂಡು. ಕೆಲವು ಮೂಲ ಅಂತ ಅನಾಹುತೋಲ ಆತ ದುಂಬು ಎಂಕಲ್ನ ಕ್ಷೇತ್ರ ಸರಿಯಾವಂದೆ ಪುನಗ ಕೆಲವೊಂದು ಮುಗಿಯರ ಒಂಜಿ ದುಂಬು ಒರಿದಿತ್ತಂಡು ಅವಾಗ ಐಕ ದುಂಬು ಒಂಜಿ ಕೆಲವು ಜನ ಕೈಟ್ ಗರ್ನಾಲ್ ಬಿಡವಣ ಎಂಚೆಂಜಿನ ಪೂರ ಆತರು ಐಕೆ ಪೂರ ಎಂಕಲ್ನ ಈ ಕ್ಷೇತ್ರದ ದೈವಲಿನ ಪೂರ ಜೀರ್ಣೋದ್ಧಾರ ಮಲ್ತನೆ ಹಿಡಿದಕ್ಕ ಈ ಮುಲ್ಪ ಉಪಯೋಗ ಅವಘಡ ಇದ್ದ ಈ ಕ್ಷೇತ್ರ ಭಾರಿ ಪೊರ್ಲು ಬೆಳಗೊಂದು ಉಂಟು. ಶಕ್ತಿರ್ದು ಮಲ್ಲ ಶಕ್ತಿ ಓಕೆ ಅಂತ ಅವು ದೈವ ಶಕ್ತಿ ಪಂಪುನಂಚಿನ ಹಿಂದುಳು ನಮ್ಮ ಸೊ ಅಂಚದು ನಮ್ಮ ಈ ಬೆಳ್ತಂಗಡಿ ತಾಲೂಕು ನಾನಾ ಜಾಗಡು ಈ ಶಕ್ತಿಲು ಮೆರೆಯೊಂದುಲ್ಲ ಜನಕ್ಲೆಗೆ ಒಂಜಿ ಸಮೃದ್ಧಿನಿ ಕೊರೊಂದುಲ್ಲ ಅಂಚನೆ ಇತನ ಯಾನಪುನ ಜಾಗ ಹತ್ತೆಡ್ಕ ಗ್ರಾಮದ ಅರಸಿನ ಮಕ್ಕಿಯ ಕಾಪು ಉಪ್ಪರಕದ ದೈವ ಸಾನ್ನಿಧ್ಯ ಮುಲ್ಪ ಮಸ್ತು ದೈವಲುಲ್ಲ. ಸೊ ಈ ದೈವದ ಕಾರಣಕದಾದ ಮುಲ್ಪದ ಒಂಜಿ ಅನುಭವದಾದ ಮುಲ್ಪದ ಒಂಜಿ ಐತಿಹ್ಯದಾದ ನಮ್ಮ ಕೇಣಕ. ಸೊ ಇತ್ತ ನಮ್ಮ ಒಟ್ಟಿಗೆ ಮುಲ್ಪದ ಆಡಳಿತ ಮಂಡಳಿದ ಅಧ್ಯಕ್ಷರ ಎಣಿಸಿದ ಧರ್ಣಪ್ಪ ಗೌಡ ಅವರ ಪಾತ್ರಗ ಸರ್ ಎಂಕ್ಲಿದ ಮುಲ್ಪ ಗೊತ್ತಾಗ್ಲಿಕ್ಕನೆ ಮಸ್ತ್ ಒಂಜಿ ಐತಿಹ್ಯ ಉಂಡು ಮಸ್ತ್ ಒಂಜಿ ಕಾರಣಿಕ ಉಂಡು. ಸೊ ಮುಲ್ಪದ ಒಂಜಿ ಏನ್ ಅನುಭವ ಅದು ಪಡು ಮುಲ್ಪದ ಗೊತ್ತಿತ್ತಿನ ಐತಿಹ್ಯದಾದ ಪಂಡದು ಸುಮಾರು 89ನೇ ಇಸ್ವಿಟ್ ಮುಳು ದೈವಸ್ಥಾನ ಎಂಕಲು ದುಂಬುಲ ಎತ್ತುಂಡು ಎಂಕಲ ಶಾಲೆ ಬಂದಾಗ ಪ್ರಾರ್ಥನೆಗೆ ಬರುವಂತಿತ್ತ. ಆ 89ನೇ ಇಸ್ವಿಟ್ ಮುಳೊಂಜಿ ಅಷ್ಟಮಂಗ ಪ್ರಶ್ನೆ ದಿಂಡು ಅವ ಶಂಕರನಾರಾಯಣ ಭಟ್ರು ಒಟ್ಟು ಸೇರಿದ್ರು ಅಪಘಾತಂಚಿಲ್ಲ ಸಕ್ರಿಯವಾದ ಭಾಗವಹಿಸ ಒಳ್ಳೆ ಇನ್ನಿದಾಯ್ತ ಉಂಟಾ ಹೆಂಗೆ ಖುಷಿ ಅಂಟ್ಲಂಜಿದ್ದಾವು ಇನ್ನಿದಾಯ್ತ ಉಂಟು ಆಡ್ತೀನಿ ಬಿಟ್ಟ ಆರೋಗ್ಯ ರೀತಿ ನಮಗಂಕ್ಲ ಸೇವೆ ಮಲ್ತಂದುಂಡು ಇನ್ನು ಕಾರಣಿಕ ಲಂಚನ ದಿನೋಡ್ದಿನ ಹೆಚ್ಚನ ಅವಂತ ತಂದೆ ಕಮ್ಮಿ ತೋಲಜಿ ಬೊಕ್ಕ ನರಮಾನ್ಯಾಗ ಒವ್ವೇ ಒಂಜಿ ಕುಂದು ಕೊರತೆ ತೊಂದರೆಗಳು ಹೂವುಲ ಬತ್ತು ನಾವು ಇಜ್ಜಿ ಉದಾಹರಣೆ ಚಪ್ಪರ ಬಡ್ಪ ಮರ ಗಡಪ ಪ್ರತಿಯೊಂದು ಬೇತೆ ಬೇತೆ ರೀತಿ ನಮ್ಗೆ ಸೇವೆ ಮಲ್ತೊದ್ದಿತ್ತಂಡ್ಲ ಅವೇ ದೈವ ಬಲ ಅಂತ ಎಂಕಲ ಒಂಜಿ ನಂಬಿಕೆ. ಅಂಚನೆ ಇತ್ತ ಸದ್ಯದ ಮಟ್ಟಿಗೆ ಅಧ್ಯಕ್ಷ ಸ್ಥಾನ ಮಾಡ್ತಿದ್ದೀರು ಅವಂಟ ಊರ್ ತಕ್ಕಳ ಸಹಕಾರ ಮಸ್ತ್ ಇತ್ತು ನಡ್ತಾತ ಅಧ್ಯಕ್ಷೆ ಇದ್ದಂಡ ಅಧ್ಯಕ್ಷ ಅದೆಲ್ಲ ಪಣರ ಆಪಚಿ ಅಂಚದ ಪರ್ಲು ಅಂದು ಅಂಚಾತ ಬೇತೆ ಬೇತೆ ರೀತಿ ಸೇವೆ ಮತ್ತು ಆವಂತುಂಡು. ಆ ಸೇವೆಗೆ ಜನಬಲ ಉಂಡು ಜನ ಬೆಂಬಲ ಉಂಡು ಧನಬಲ ಉಂಡು ಪ್ರತಿಯೊಂದಿಲ್ಲ ಸೇರುವಂತುಂಡು ಅಂಚ ನಡ್ತದೆ ದುಂಬುಗಳ ಆರೋಗ್ಯ ರೀತಿ ಮಾತಾ ಊರನ್ನು ಎಡ್ಡೆ ಮಲ್ತದೆ ಮಾತಾ ಒಂಜಿ ದೈವಳ್ಳ ನಂಬಿ ಬಿಡ್ಲಿಕ್ಕ ಮಾತಾ ಜನಕ್ಕಳಿಗೆ ಒಂಜಿ ಆರೋಗ್ಯ ಕೊರತು ಕಾಪಾಡೋಣ ಅಂತ ದೈವಟ್ಟು ಪ್ರಾರ್ಥನೆ ಆತಿ. ಈ ಕಾರ್ಯದರ್ಶಿ ಗಂಗಾಧರ್ ಎರಡು ಪಾತ್ರಗ ಸೊ ಇತ್ತಾರು ಮುಲ್ಪದ ಕೆಲವೊಂದು ಕಥೆಯನ್ನು ಪಂಡೇರು ಮುಲ್ಪದ ಐತಿಹ್ಯ ಪಂಡೇರು ಏನು ಪ್ರಗ ಮುಲ್ಪ ಆಯ್ನ ಅನುಭವ ಪನೋಡಂಡ ಆ ಒಂಜಿ ಶಕ್ತಿ ಪನ ಒಂಜಿ ಅನುಭವ ಆದೇ ಅದು ಪುಂಡು. ಸೊ ಈರ್ಗ ಏನು ಅನುಭವ ಅದ ಇತ್ತನ ಪನ್ನೆ ಅಂತ ಸ್ವಾಮಿ ಕಾಪು ಪಾಡ್ಕದ ಮಾತಾ ದೈವಲೇನು ಪ್ರಾರ್ಥನೆ ಅಂತಂದು ಸುಮಾರು ಇತ್ತೆ ಅಧ್ಯಕ್ಷರ ಪಣ್ಣ ಪ್ರಕಾರ ಸಾಮಾನ್ಯ ಒಂಜಿ 35 ವರ್ಷದ ದುಂಬು ಪೂರ ಹರಾರಿ ಆದಿತ್ತು ನಂಚಿನ ಒಂಜಿ ದೈವಸ್ಥಾನ ಅಂದು. ಈ ದೈವಸ್ಥಾನವನ್ನು ಆ ಪೊರ್ತುಗು ಮೂಲೆ ಪಕ್ಕಡು ಒಂಜಿ ಶಂಕರನಾರಾಯಣ ಭಟ್ರು ಪಂಡದು ಇತ್ತೇರು ಅರ್ನ ಒಂಜಿ ಕಾಲೋಡು ಈ ದೇವಸ್ಥಾನದ ಪಕ್ಕಡೆ ಎತ್ತು ನೆಡ್ದಾರ ಅರೆ ಕೆಲವೊಂಜಿ ತೊಂದರೆಗಳು ಮಾತ ಬತ್ತು ನೆಡ್ದಾರ ಅಂಚನೆ ಊರ್ದಾಕ್ಲೆಗ್ಲ ಕೆಲವು ತೊಂದರೆಗಳು ಮಾತ ಇತ್ತು ನೆಡ್ದಾರ ಐ ನೆತ್ತ ಬಗ್ಗೆ ಒಂಜಿ ಪ್ರಶ್ನಾ ಚಿಂತನೆ ಮನ್ಪೊಂದು ಪಂಡದು ಸಂಕಲ್ಪ ಮಂತದು ನಮ್ಮ ಪ್ರಸಿದ್ಧ ಜ್ಯೋತಿಷಿರಾಯನಂಚಿನ ಕಾಪು ಸೀತಾರಾಮ ಕೆದಿಲಾಯರ್ನ ಮುಖಾಂತರ ಮೂಲೊಂಜಿ 7 ದಿನದ ಅಷ್ಟಮಂಗಲ ಪ್ರಶ್ನೆ
1986 ಇಸ್ವಿಡ್ ನಡಪಯರು. ಆ ಪ್ರಶ್ನೆಡು ತೋಜಿದ ಬತ್ತಲೆಕ್ಕ ಈ ಕಾಪುಂದು ಪನ್ಪುನ ಜಾಗೇಡು ಪಂಡ ಅರಣ್ಯ ಇಲಾಖೆ ರೆಕಾರ್ಡ್ ಉಂಡು. ಕಾಪುಂದು ಪನ್ಪುನ ಜಾಗೇಡು ಒಂಜಿ ದೈವಸ್ಥಾನ ಉಂಡು. ಆ ದೈವಸ್ಥಾನಲ ಅವೇ ಲೆಕ್ಕನೆ ತೀರ್ಥಡು ಉಪ್ಪರಡ್ಕ ಪನ್ಪುನ ಜಾಗೇಡು ಇತ್ತನ ಅಂಚಿನ ದೈವಸ್ಥಾನಲ ಜೀರ್ಣೋದ್ಧಾರ ಪನ್ಪುನ ಒಂದು ಪಂಡದು ಅಕ್ಲ ನಿರ್ಧಾರ ಮಾಡ್ತೇರು. ಆ ಪ್ರಕಾರ 1990 ಇಸ್ವಿಡ್ ನೆತ್ತ ಈ ವಿಚಾರಕ್ಕೂ ಚಾರಣೆಯನ್ನು ಕೊರಿಯರು. ಮೂಲು ಈ ಕಾಪುಂದು ಪನ್ಪುನ ಜಾಗೇಡು ಬ್ರಹ್ಮೇರು ಕುಮಾರೆ ఒక ಪಾಲೇಶ್ವರಾಯ ಪಾಲೆದುಲ್ಲಾಲ್ತಿ ಬೊಲ್ಲಾಯಿ ದೈವ ಅಂಚನೆ ಮುಗೇರ ಪಂಜುರ್ಲಿ ದೈವ ಅಂತ ಪನ್ಪುನ ದೈವಲ್ಲ. ಅಂಚನೆ ಉಪ್ಪರಡ್ಕ ಅಂತ ಪನ್ಪುನ ಜಾಗೇಡು ಕೊಡುಮಣ್ತಾಯಿ ರುದ್ರಚಾಮುಂಡಿ ಶೀರಾಡಿ ಬ್ರಹ್ಮೇರು ಬಸ್ತಿನಾಯ್ಕೆ ಬೊಕ್ಕ ಕಲ್ಲೋಟಿ ಪಂಜುರ್ಲಿ ಬೊಕ್ಕ ಗುಳಿಗೆ ಬೊಕ್ಕ ಪಂಜುರ್ಲಿ ಬೊಕ್ಕ ಒಂಜಿ ಕಲ್ಕುಡ ಕಲ್ಲೋಟಿ ಪನ್ಪುನ ಸಾನ್ನಿಧ್ಯ ಅಂಚ ಆ ಜಾಗೆಡು ಉಂಡು. ಈ ಜಾಗೆಗೆ ಸಂಬಂಧಪಟ್ಟದು ಸುಮಾರು ಮುಲ್ಪಡ್ದೊಂಜಿ 2 ಮೈಲು ದೂರೋಡು ಇಪ್ಪುನ ಅಂಚಿನ ಪೊಸ್ತೋಟೋಡು ಕೊಡಮಣ್ತಾಯನ ದೈವದ ಭಂಡಾರಲ. ಅಂಚನೆ ಮುಲ್ಪಾಡ್ದು 1 ಕಿಲೋಮೀಟರ್ ದುಂಬುದು ಒಂಜಿ ಕಾನನ ಪಂಡ ಒಂಜಿ ಕಾಡದ ಜಾಗೇಡು ರುದ್ರಚಾಮುಂಡಿ ದೈವದ ಭಂಡಾರ. ಅವೇಲೆಕ್ಕನೆ ನಮ್ಮ ಪಕ್ಕಡೆ ಇಪ್ಪುನ ಅಂಚಿನ ಗುತ್ತುಂದು ಪನ್ಪುನ ಜಾಗೇಡು ಶೀರಾಡಿ ದೈವದ ಭಂಡಾರಲ ಉಂಡು. ಅಲ್ಪ ಅಲ್ಪ ಐಕ ಆಪುನ ಅಂಚಿನ ಸ್ನಾನ ಮಾಡೋಣ ಮಾತ ಮಲ್ಪೋಡು ಪಂಡು ತೆರಿದು ಬರ್ತಂಡು. ಆ ಪ್ರಕಾರ ಅಲ್ಪ ಅಲ್ಪ ಪೊಸ್ತೋಟೋಡು ಕೊಡಮಣ್ತಾಯ ದೈವದ ಭಂಡಾರದ ಒಂಜಿ ಸ್ಥಾನ ಇತ್ತುಂಡು. ಅವೆಲೆಕ್ಕನೆ ಗುತ್ತುಡು ಅವು ಪೂರ ರಾಜೆ ಆದಿತ್ತನ ಇಲ್ಲ ಜೀರ್ಣೋದ್ಧಾರ ಮಾಡ್ತದೆ ಅಲ್ಪ ದೈವದ ಸಾನ್ನಿಧ್ಯವನ್ನು ಮಾಡ್ತದೆ. ಅಂಚನೆ ಮೆದಿನಾ ಅಂದ್ ಪನ್ಪುನ ಜಾಗೇಡು ರುದ್ರಚಾಮುಂಡಿ ದೈವದ ಸ್ಥಾನಲ್ಲ ಸ್ಥಾಪನೆ ಮಾಡ್ತದೆ. ಅಲ್ಪಾಡ್ದು ಈ ಮೂಜಿ ಜಾಗೇಡ್ದಲ್ಲ ಉಪ್ಪರಡ್ಕ ಅಂದ್ ಪನ್ಪುನ ಜಾಗೆಗೆ ಭಂಡಾರ ಅನ್ಕೊಂಡು ಹತ್ತದು. ಉಪ್ಪರಡ್ಕ ಅಂದ್ ಪನ್ಪುನ ಜಾಗೇಡು ಅವು ನಲಿಕೆದ ಜಾಗೆ ಆ ಜಾಗೇಡು ನೇಮೋತ್ಸವ ನಡಪುನ. ಅಂಚ ಅಲ್ಪ 2 ದಿನದ ನೇಮೋತ್ಸವ ಸುರುತ ಅದು ಕಾಪುಡು 1 ದಿನದ ನೇಮೋತ್ಸವ ನಡಪುನ ಒಂದು ನಿರ್ಣಯ ಮಾಡ್ತದೆ. ಆ ಪ್ರಕಾರ ಸುಮಾರು 33 ವರ್ಷದಿಂಚಿ ಈ ಜಾಗೇಡು ನೇಮೋತ್ಸವ ಸಾಂಗವಾದ ನಡತೊಂದುಂಡು. ಮಾತ ಊರದ ಜನಕುಲ್ನ ಸಹಕಾರೋಡು ಅವೇ ಲೆಕ್ಕ ಈ ಹರಾರ್ಯನಂಚಿನ ಕಾಲೋಡು ಈ ದೈವಸ್ಥಾನ ಸಾಮಾನ್ಯ ನಮ್ಮ ಇಡೀ ಶಿಶಿಲ ಸೀಮೆಗೆ ಸಂಬಂಧಪಟ್ಟದು ಉಂಡು ಪನ್ಪುನ ಒಂಜಿ ನಂಬಿಕೆ ಇತ್ತಂಡು. ಇತ್ತೆ ಗ್ರಾಮ ದೈವಸ್ಥಾನ ಅಂತ ಪನ್ಪುನ ನೆಲೆಟ್ಟು ಇನಿ ಆರಾಧನೆ ಮಾಡ್ತೊಂದು ಬತ್ತೊಂದುಲ್ಲ. ಮುಲ್ಪ ಈ ಶಕ್ತಿ ಉಂಡು ಅಂಪುನ ಕರಿಕ್ಲಿದ ಅದರ ಒಂಜಿ ಒಳ ಘಟನೆ ಆತುಂಡು ನಾಡ. ಘಟನೆ ಪಂಡ ಮಸ್ತ್ ಜನಕ್ಲೆಗ್ ಈ ಮಾಂಗಲ್ಯ ಭಾಗ್ಯ ಇಜ್ಜಾಂದನಂಚಿ ನಾವು ಅಂಚನೆ ಕೆಲವು ಜನಕ್ಲೆಗ್ ಜೋಕುಲಾವನ ಅಂಚಿನ ವಿಚಾರಗಳು ಮಾತ ಇತ್ತುಂಡು. ಐಕಿ ಕಾಪುಡು ಉಲಾಲ್ತಿಗೆ ಒಂಜಿ ಸೀರೆನ ಆತನ ಮುಂಕುತ್ಯ ಇಜ್ಜಿನ ಜೋಕುಲಿಜ್ಜಾದನೆಕ್ ತೊಟ್ಟಿಲು ಇಂಚಿನ ಸೇವೆನ ಮಾತ ನೆನೆತನಾಡೆ ಐಕ್ ಮಸ್ತ್ ಜನಕ್ಲೆಗ್ ಐತ ಬಗ್ಗೆ ಐತ ಪ್ರತಿಫಲ ತೆರಿದು ಬರ್ತದೆ. ಜೋಕುಲಿಜ್ಜಾದನಕ್ಲೆ ಜೋಕುಲಾಯನಂಚಿನ ನಿದರ್ಶನ ಉಂಡು. ಅಂಚನೆ ಮದಿಮೆ ಆವೊಂದನಂಚಿನ ಪೊನ್ ಜೋಕ್ಲೆಗ್ ಮದಿಮೆ ಆಯ್ನಂಚಿನ ನಿದರ್ಶನ ಎಲ್ಲ ಮಸ್ತ್ ಉಂಡು. ಅಂಚ ಅದು ಇತ್ತೆ ಕೆಲವು ವರ್ಷದಿಂಚಿ ಮಸ್ತ್ ಈ ಸಾನ್ನಿಧ್ಯವು ಪರಕ್ಕೇಲು ಮಾತ ಬತ್ತೊಂದುಂಡು. ಅವೇ ಲೆಕ್ಕನೆ ಈ ಸಾನ್ನಿಧ್ಯವು ಸಂಬಂಧಪಟ್ಟದು ಮೂಲೆ ತೀರ್ಥೊಂಜಿ ದೈವಲು ಮೀಪುನಂಚಿನ ಒಂಜಿ ಕೆರೆ ಅಂದು ಪಂಡುದುಂಡು. ಆ ಕೆರೆಟ್ ಏರಾದುಂಬು ಇಂಚನೆ ಪೋದು ಮೀನು ಅಕ್ಲೆಗ್ ಬಾರಿ ತೊಂದರೆ ಅದು ಅಕ್ಲೆ ಸೂಪತ್ತದು ಮರಣ ಆಯ್ನಂಚಿನ ನಿದರ್ಶನ ಮಾತ ಉಂಡು. ಅಂಚ ಈ ಸಾನ್ನಿಧ್ಯೋಡು ಮಸ್ತ್ ಜನಕ್ಲೆಗ್ ಬತ್ತ ನಂಬುನಕ್ಲೆಗ್ ಹಿಂಬಾಯ್ನಂಚಿನ ಉಂಡು. ಮುಪ್ಪತ್ತೈದು ವರ್ಷ ಆಂಡ್ ಐಕ್ ದುಂಬು ಇತ್ತುಂಡು ಗೊತ್ತಿತ್ತುಂಡು ಆಂಡಲ್ಲ ದಾನ ಒಂಜಿ ಕಾರಣಾಂತರ
ಅಧ್ಯಕ್ಷರೇ ಗ್ರಾಮದ ಸಂಸಾರ ನಾವು ಎಂಕ್ಲೆ ಗೊತ್ತುಂಟು ಐದರದ ಅಷ್ಟಮಂಗಲ ಪೂರ ಚಿಂತನೆ ಮಲ್ಪನಾಗ ಮುಲ್ಪವರಿ ಭಟ್ರು ಇತ್ತರು ಶಂಕರನಾರಾಯಣ ಭಟ್ರಂದ ಆರ್ದ ಉಸ್ತುವಾರಿಡ್ ಮಾಂತರೆಲ್ಲ ಒಟ್ಟು ಮಲ್ತದ ಆರು ಒಂಜಿ ಅಷ್ಟಮಂಗಲ ದೀಪ ಈ ಜನಕ್ಕುಳೆಗಳ
ಮಾತದಾನ್ನ ಒಂಜಿ ಎಡ್ಡಾಪನ ಯೋಗನ ಅಂದೋ ಮಾತೆಲ್ಲ ಸೇರೊಂಡೇರು ಅಂದರ್ತ ಜೀರ್ಣೋದ್ಧಾರ ಮಾಡ್ತಾರೆ ಅಂದರ್ತ ನಮ ಪುಗಾರನಾತ್ ಮಾತಾ ಉರುಟು ನಡಪಿಲಕ್ಕೊಂಡು ನಮ ಉರುಟು ನಡಪುಂಡು ಈತ ಸಾನ್ನಿಧ್ಯ ವರ್ಷ ಅಭಿವೃದ್ಧಿ ಆವೊಂದುಂಡು ಬೊಕ ದಾಲ ಎಂಕ್ಲೆಗೊಂಜಿ ಮಲ್ಲ ಒಂಜಿ ಸಮಸ್ಯೆ ಬತ್ತಿಜಿ ನಂಗೆ ದೇವರು ಬೋಡಾಯ್ನಾತ್ ಖರ್ಚಿಗೆ ಬೋಡಾಯ್ನ ದುಡ್ಡು ಹೋದಾಗ ಕಸದು ಕೊರ್ಪೇರು ಅಂದರ್ತಾರ ಮಾಂತರ್ನಾಲ ಒಂಜಿ ಸಹಕಾರ ಆ ಶಕ್ತಿಲಿರ್ತಾರ ಇಡೀ ಊಟ ನಡತ್ತೊಂದು ಬರ್ತುಂಡು ಅಂಚನೆ ಈ ವರ್ಷ ದಿನೊತ್ತ ಇತ್ತೆ ಎಲ್ಲೆತ್ತ ದಿನೊಟ್ಟು ನಮ್ಮ ತೀರ್ಮಾನ ಮಲ್ತಿನ ಪ್ರಕಾರ ಎಲ್ಲೆತ್ತ ದಿನೊಟ್ಟು ಕಾಪು ಪಣ್ಪುನ ಒಂಜಿ ಮುಲ್ಪ ಉಪ್ಪರಡ್ಕ ಪಣ್ಪುನ ತಿರ್ತು ಈ ಸುಬ್ರಹ್ಮಣ್ಯ ಒಟ್ಟು ಆದಿ ಸುಬ್ರಹ್ಮಣ್ಯಲ ಮಲ್ಲ ಸುಬ್ರಹ್ಮಣ್ಯ ಅಂತ ಪಂಡಿ ಲೆಕ್ಕ ಇಪ್ಪು ಅವು ಅಂತ ಓದಿ ಅಂತೂ ಇಂದು ಮೂಲ ಜೈನರದ ಭೂಮಿ ಆ ಜೈನರದ ಭೂಮಿ ಇರ್ತ ನಂಗೆ ಹಿಂದುಳಿಗೆ ತೆಕ್ಕನಾಗ ಅವು ನಮನ ದೈವಳು ಹತ್ತು ಜಾಗೃತ ದೈವಳು ಇತ್ತೆ ಇಲ್ಲಲ್ಲ ದೈವಳು ಅಂಡ್ಲ ಎಂಕ್ಲೆಗೆ ದೈವಳು ಕುಟುಂಬಡು ನಿಜವಾತ್ರ ಇದ್ದಿ ಆಂಡಲ್ಲ ನಮನ ಜಾಗಟಿತನ ದೈವಳಿಗೆ ನಮ್ಮ ಆರಾಧನೆ ಮಲ್ಪುಡು ಪಣ್ಪುನ ಒಂಜಿ ಇಂದು ನಿಕ್ಲನ ಕೆಲವು ತಕ್ಲನ ಇಂದಟ್ಟು ಎಂಕ್ಲ ಕುಟುಂಬದ ದೈವ ಅಪ್ಪೆ ಪಾಲ್ತಾವು ಮಕ್ಕಳ ಕಟ್ಟುತ್ತಾವು ಅವು ನಿಕ್ಲನ ದೈವಳು ಎಂಕ್ಲೆಗೆ ಹಂಚಿದ ದೈವಳು ಇದ್ದಿಗೆ ಆಂಡಲ ನಂಕ್ ಜಾಗಿತ್ತಿನ ಇರ್ತಾರ ಆ ಜಾಗತಿನ ದೈವಳಿಂದ ನಮ್ಮ ಆರಾಧನೆ ಮಲ್ಪುಡು ಎಂಕ್ಲೆಲ್ಲ ಮಲ್ಪು ಇದು ಇಲ್ಲ ಅಲ್ಲ ಎಂಕ್ಲ ಒಂಜಿ ಮಲ್ಲ ಒಂಜಿ ಹತ್ತದ ಆಂಡಲ ಹೆರಿ ಲೆಕ್ಕ ಆ ನಾಗಬೀರ್ ಮೇರಿ ಉಳ್ಳೇರಿ ಇಲ್ಲಾಳು ಅವೇ ಪ್ರಕಾರ ಕಲ್ಲೊಟ್ಟಿ ಉಂಡು ಪಂಜುರ್ಲಿ ಅವು ಪೂರ ಎಂಕ್ಲ ಒರಿಯರಾತ್ ಒಂದು 25 ಎಕರೆ ಜಾಗದ ಇತ್ತಿನ ದೈವಳು ಅವು ಏರು ದಾನದ ಪಂಡ ಜೈನರ ಕಾಲವು ತಕ್ಕಳು ಅಯ್ನ ಸ್ಥಾಪನೆ ಮಾಡ್ತಾರೆ ಈ ಜೈನರಿಗೆ ವಿಶೇಷವಾದ ಆರಾಧನೆ ದೈವಳು ಒಂದು ನಂಗೆ ವಿಶೇಷವಾದ ಆರಾಧನೆ ದೇವರು ಆಂಡಲ ದೇವರನ್ನ ಆ ಪ್ರತಿರೂಪನೆ ದೈವಳು ಅಂತ ಪಂಪುನ ಒಂಜಿ ಎಂಕ್ಲೆಗೆ ಒಂಜಿ ನಂಬಿಕೆ ಉಂಡು ಆ ಪ್ರಕಾರ ಈ ಜಾಗಟಿತ್ತೆ ಗೊತ್ತಿದ್ದ ಪ್ರಕಾರ ಒಂಜಿ ಹೆಚ್ಚಿ ಕಡಿಮೆ 150 ವರ್ಷದ ಇತಿಹಾಸ ಉಂಡು ದಾಯಂದ ಬಂಡ ಎಂಕ್ಲೆ ಇಲ್ಲಡಿತ ನಾಡು ನಾಂಡ ಸಾಧಾರಣ ಅಜ್ಜರ್ನ ಆ ದೆಟ್ಟಲ ಮುಲ್ಪ ನೇಮಾಯಿನ ಲೀಸ್ಟ್ ಉಂಡು ಅಪಗವಂತ 1 ಆಣೆ ಎಣ್ಣೆ 2 ಆಣೆ ಅಂದ 5 ವರ್ಷ ಸಾಧಾರಣ ಐತೆ 80 ವರ್ಷ ಕರಿಯು ಅಪಗಲ ಅದನ್ನ ಅಜ್ಜರು ಬರ್ಪೆತೆ ನಗೆ ಇಡಿಗೆ ಐದರ್ತಕ ಅಪ್ಪಜ್ಜಿ ಬರ್ಪೆ ಐದರ್ತಕ್ಕೆ ಇತ್ತೆ ಎನ್ನ ಕಾಳೋ ಏನು ಬರ್ಪೆ ಎಂಕ್ಲ ಹೀರು ಜಿಂಜ ಎಂಕರಿ ಮಗ ಉಳ್ಳಿ ನಾನು ಎಂಚ ಅಂತ ಆಪಣದು ಗೊತ್ತಿದ್ದಿ ಅಂತ ಎಂಕ್ಲ ಆ ಪೂಜಿದ ಪಂಡಲ್ಲ ಅವು ಕುಟುಂಬಟು ದುಂಬುಡುತ್ತಲ ಬತ್ತದ ಇರ್ತಾರೆ ಪರಂಪರೆಗೆ ನಾವು ಎಂಕ್ಲ ಶ್ರದ್ಧಾ ಭಕ್ತಿ ಮಲ್ಪುವ ಎಂಕ್ಲ ಪುಗಾರ್ನಾಥ ಎಂಕ್ಲ ವಾಂಜಿ ದೆಕ್ಕ ಬಂಡಲ ಅಭಿವೃದ್ಧಿ ಆಯ್ನ ಏನು ದುರ್ಗಾಪರಮೇಶ್ವರಿ ದೇವ್ರ ನಲ್ಪ ಉರ್ಮ ವರ್ಷ ಪೂಜೆ ಮಾಡ್ತಿದ್ದೆ ಅಲ್ಲೆಲ್ಲ ಜೀರ್ಣೋದ್ಧಾರ ಆಯ್ನ ಇರ್ತ ಬುಕ್ಕ ಯಾನ್ ಬ್ರಹ್ಮಗಳ ಸಾಯಿ ಬುಕ್ಕ ಅಲ್ಪ ಅರ್ಥ ಎಂಕ್ ಅನಿವಾರ್ಯ ಕಾರಣ ಇರ್ತಾರ ಏನು ಫಿದಾಯಿ ಬತ್ತದ ಇತ್ತೆ ಪೋಂದುಳ್ಳೆ ಬತ್ತಂದುಳ್ಳೆ ಪೂಜೆ ಮಲ್ಪಾರ ಎಂಕ ಆ ಪೂಜಿ ಅಂತ ಇತ್ತೆ ಬೇತ ಎಂಕ ಕೆಲವಂತ ವಿದ್ಯೆ ಎತ್ತಿನ ಇರ್ತಾರ ಆ ವಿದ್ಯೆಲ್ಲ ಎಂಕ ದೇವರು ಎಡ್ಡೆ ರೀತಿ ಉತ್ತಮ ರೀತಿ ನಪ್ಪಾಪಿಲಕ್ಕ ಅನುಕೂಲ ಮಾಡ್ತಾ ಕೊಡ್ತಾರೆ ಅಂದಿರ್ತಾರ ಈ ಸೇವೆ ಮಾಡ್ತೋ ಆ ದುರ್ಗಾ ಪರಮೇಶ್ವರಿ ಪಂಡ ಈ ಗ್ರಾಮದ ದೇವರು ಆ ಗ್ರಾಮದ ದೇವರ ಉದ್ಧಾರ ಅಂಡು ಅವೇ ಪ್ರಕಾರ ಐತೆ ಅಕ್ಕ ಜಾತ್ರೆ ಆಯ್ ಬುಕ್ಕ ಮುಲ್ಪ ಜಾತ್ರೆ ಆಪಣಂಜಿ ನಮ್ಮನ ಒಂಜಿ ದುಂಬುರ್ತುಲ ಐತೆ ನಮ್ಮ ತೀರ್ಮಾನ ಆ ಪ್ರಕಾರ ನಾನು ಆಪಿಂಚಿನ ಸೇವೆಗಳನ್ನು ಇಂಚನ ದುಂಬುಗ್ಲ ಎಂಗ್ಲ ಜೋಕುಳು ಜಾಕುಳ ಕಾಲ ಬಿಟ್ಟಾಗ್ಲ ಎಡ್ಡಾತ ಆ ಶಕ್ತಿ ನಡಪಾತು ಕೊಡ್ತು ಮಾತೆರೆಗ್ಲ ಸುಖ ಶಾಂತಿ ನೆಮ್ಮದಿ ಆರೋಗ್ಯ ಆಯುಷ್ ಸರ್ವ ಕೊರಡು ಐನರ್ಥ ಜಾಸ್ತಿ ಮಾಹಿತಿ ಬಿಡೋದಾಂಡ ನಮ್ಮ ಹಿರಿಯಕ್ಲೆಡ ಬಟ್ಟ ಕೇಂಡಿತ್ ತಿಳುವಳ್ ಮಲ್ಪಳಿ ಇತ್ತೆತ ಗೊತ್ತಿತ್ತಿನ ಪ್ರಕಾರ ದುಂಬೆ ಆಂಡ ಬುಕ್ಕೊಂಜುಂಡು ದೇವರನ ಮೂಲ ದೈವಳನ ಮೂಲ ನಾಡ್ರ ಪಾರ ಬಲ್ಲಿ ಅಂದೆಲ್ಲ ಶಾಸ್ತ್ರ ಉಂಡು ಅಂದರ್ತಾರ ನಂಗೆ ಗೊತ್ತಿತ್ತ ಪ್ರಕಾರ ನಮ್ಮ ನಂಬೊಂದು ಇತ್ತಿರದಾಟ ಖಂಡಿತ ನಂಗೆ ದೇವರು ಎಡ್ಡೆ ಮಲ್ಪೇರು ಅಂದು ಪಣ್ಪುನ ಎಂಕ್ಲೆಗೊಂಜಿ ಮನವರಿಕೆ ಮಾತದ ಎಂಕ್ಲೆಗೊಂಜಿ ಅಯ್ನ ಅನುಭವ ಬತ್ತುಂಡು ಅಂದರ್ತಾರ ನನ್ನ ಇಂಚನೆ ಈ ಜಾಗಟ್ ಮಾತಾ ಆ ದೈವ ದೇವ್ರನ್ನ ಕೆಲಸಗಳು ಪೊರ್ರು ಆ ದೇವ್ರನ್ನ ಎಂಕ್ಲ ಇರ್ತ ಸೇವೆಯನ್ನು ಸ್ವೀಕಾರ ಮಲ್ತೊಂದು ಇಡೀ ನಮ್ಮ ಗ್ರಾಮನು ಮುಲ್ಪ ಗ್ರಾಮಡಿತ್ತಿನ ಭಕ್ತರಿಗೆ ಮಾಂತಲ್ಲ ಸುಖ ಶಾಂತಿ ನೆಮ್ಮದಿ ಆರೋಗ್ಯ ಆಯುಷ್ಯ ಕೊರತು ಸರ್ವರಕ್ಷಣೆ ಮತ್ತು ಕೊರಡೂಂದು ಪಂಡತ್ ಏನೊಂಜಿ ಪೂಜೆ ಮಲ್ಪನ ಏನಿರ್ತಾರ ಪಂಡತ್ ಈ ರಡ್ಡು ಪಾತೆರನ್ನು ಮುಗಿಪೆ ಈ ಶಕ್ತಿ ನಮ್ಮೊಂದು ಬರ್ಪುನ ಗ್ರಾಮಸ್ಥೆ ಮುಲ್ಪದ ಸೊ ಮುಲ್ಪದ ಗ್ರಾಮಸ್ಥರಾದ ಕೆಲವೊಂದು ಮುಲ್ಪದ ಕಟ್ಟುಪಾಡು ಉಪ್ಪುಂಡು ಕೆಲವೊಂದು ನಿಯಮ ಉಪ್ಪುಂಡು ಮುಲ್ಪ ಪೂರ ಎಂಚ ಉಂಡು ಆಚಾರ ವಿಚಾರ ಪಂಡದು ಮುಲ್ಪ ಪಂಡ ಎಂಕ್ಲ ಈ ಕಾಪು ಉಪ್ಪರಡ್ಕಾಗ ಪೊಂಜನಕ್ಲೆಗ್ ಉಳಾಯಿ ಪ್ರವೇಶ ಇಜ್ಜಿ ಅವು ದುಂಬುಡ್ದೆ ಇಂಚ ಆಯ್ನ ಒಂಡ ಉಳ್ಳಾಲ್ದಿಗಲ ಪೊಂಜನಕ್ಲ ದಂಡ ಒಂಜಿ ದುಂಬುದ ಎಂಕ್ಲ ಕಟ್ಟುಪಾಡ್ದ ಕ್ರಮ ಉಂಡು ಪೊಂಜನಕ್ಲು ಉಳಾಯಿ ಬರಿಯರದ್ದಿ ಅಂಚನೆ ಕೆಲವು ಮೂಲ ಅಂತ ಅನಾಹುತೋಲ ಆತ ದುಂಬು ಎಂಕ್ಲ ಕ್ಷೇತ್ರ ಸರಿಯಾವಂದಿಪ್ಪುನಾಗ ಕೆಲವೊಂಜಿ ಮುಗೆರ ಮಂಜೂರ್ಲಿ ದುಂಬು ಒರಿದಿತ್ತುಂಡು ಅಪ್ಪಗ ಐನ ಐಕು ದುಂಬು ಒಂಜಿ ಕೆಲವು ಜನ ತಕ ಐಟ್ ಗರ್ನಾಲ್ ಬಿಡವಣ ಎಂಚೆಂಚಿನ ಪೂರ ಆತುಂಡು ಐಕೆ ಪೂರ ಎಂಕ್ಲ ಈ ಕ್ಷೇತ್ರದ ದೈವಲಿನ ಪೂರ ಜೀರ್ಣೋದ್ಧಾರ ಮಲ್ತನೆ ಹಿಡ್ದಕ್ಕ ಈ ಮುಲ್ಪ ಉಪಯೋಗ ಅವಘಡ ಇದ್ದಂದ್ರೆ ಈ ಕ್ಷೇತ್ರ ಭಾರಿ ಪೊರ್ಲುಡು ಬೆಲಗೊಂದುಂಡು ಎಂಕ್ಲೆ ಮೈನ್ ಮಂಡ ಈ ತುಳುನಾಡ್ದ ದಕ್ಷಿಣ ಕನ್ನಡ ಜಿಲ್ಲೆದ ಎಂಕ್ಲ ಮೂಡಾಯದ ಊರು ಮಂಡ ಸಿಸಿಲ ಮಗನೆ ಐಟ್ ಪತ್ತೆಡ್ಕ ಗ್ರಾಮ ಉಪ್ಪೋದು ಇತ್ತೆ ಹತ್ತೆಡ್ಕ ಗ್ರಾಮ ಅಂಡು ಉಪ್ಪರಡ್ಕ ಬಂಡ ನಿಂತಿ ಕಲ್ಲು ದುಂಬದ ಪುದಾರು ಅವು ಇತ್ತೆ ಉಪ್ಪರಡ್ಕ ಅಂಡು ಅಂಚೆ ಪುರ ಆಯ್ಕೆ ಪೂರ ದುಂಬುದ ಅಂತ ಪುದಾರುಂಡು
ಬುಕ್ಕ ಈ ಕ್ಷೇತ್ರದ ಮೀಪುನ ದೈವಲು ಮೀಪುನ ಅವು ಇನ್ನಿಕ್ಕಲಬಹುದು ಆ ಗುಡ್ಡೆಡ್ ಅಲ್ಪ ಒಂಜಿ ಕೆರೆ ಉಂಡು ಕೆರೆ ಅಂಡ ತೋಡುದು ಅಲ್ಪ ಒಂಜಿ ಕೆರೆ ಅವು ಏಪಲ ನೀರಾಜ್ಯ ಆಯ್ತು ಅವು ಇತ್ತೆಲಬಹುದು ಅಲ್ಪ ಮೀದು ಬರೋಡು ಸುರುತ ಒಂಜಿ ದೇಮ ಅವ್ರದಂಡೆ ಮೀಡೆ ಬರ್ತದ ಮೀದೇ ಬರೋಡು ಐಟ್ ಒಂಜಿ ಪೊಂಜು ಎಂಕ್ಲ ನಿರಕರತೆ ಪೊಂಜು ದುಂಬದ ಕಾಲುಡು ಇನ್ನು ಎಲ್ಲಿ ಎಪ್ಪನಾಗ ಒಂಜಿ ಹತ್ತದನ ಪೊಂಜು ಹೋಗುದು ನೀರದ ಸಮಸ್ಯೆ ಅಪ್ಪ ಪೊಂಜು ಮೀದು ಬರ್ತದೆ ಚಳಿಗೆ ಆಯ್ತದೆ ಇಪ್ಪನಾಗ ಸೂ ಬರ್ತದೆ ನಿಗಾರ್ದು ಸೈತ ನಾವು ಭಾರಿ ಸಮಯ ರೊಕ್ಕ ಬರ್ತದೆ ಸೈತ ನೈಡ್ದಕ್ಕೂ ಭಾರಿ ಜಾಗ್ರತೆ ಮಾಡ್ತಂದು ಈ ಕ್ಷೇತ್ರ ಎಡ್ಡ ಇಂಪ್ರೂವ್ ಅವನುಂಡು ದಿನೋಡು ದಿನ ಎಂಕ್ಲ ಕ್ಷೇತ್ರ ಬೆಳಗೊಂದೇ ಉಂಟು. ಉಳ್ಳಾಲ್ತಿ ಬರಿ ಕೀರ್ತಿ ಮಣ್ಣು ಬರಬಲ್ಲಿ ಅಂಜ ಅಂಜ ಓಡ ಬರ ಮುಟ್ಟಲ ಕೀರ್ತಿಲ್ಲ ಮಣ್ಣು ಕೀರ್ತಿಲ್ಲ ದೈವ ದೇವರಲ್ಲಿ ಮಣ್ಣು ಈ
ಕಲ್ಯಾಣ ಅಂಜತ್ತ ಅಪಗ ಹೊರತು ಒಂದು ಬಂದೆ ಹೊಸತ್ತು ತೋಡದೆ ಇರುಬುಡು ಇನಿ ಯಾನ ಲೆಪ್ಪು ಮದಿಪುಡು ದಾನ ಎಲ್ಲ ಹೆಚ್ಚು ಕಮ್ಮಿ ಆದ ಬೋದಿತ್ತಲ್ಲ ಹಿರಿಯಾಗಲು ಮತ್ತೆ ಕಟ್ಟಿ ಬಲ್ಲಾಗಲು ಮತ್ತೊಂದು ಬತ್ತಲ ಮದಿಪು ಅಂಚನೆ ಹೆಬ್ಬಾರಿಕೆ ಜನ ಗೊತ್ತು ವಾಲ್ಯ ಪದ್ಧಾಜಿ ಗ್ರಾಮ ಪಂಚಾಯತಿ ಒಯ್ತೊಂದು ಬತ್ತಲ ನಂತ ಪ್ರಕಾರ ಇನಿ ಪಕ್ವದ ಮರ್ಯಾದೆ ನಂಚು ನಮ್ಮ ಮರ್ಯಾದೆ ಪಕ್ವ ತೀರ್ಮಾನ ಅಂಚತ್ತ ಪಕ್ಕ ಊರು ಫಲಮಾಕ ಊರು ಮೈತ ನಂಚಿನ ಹೆಬ್ಬಾರಿಕೆ ಜನ ಗೊತ್ತು ವಾಲ್ಯ ಪದ್ಧಾಜಿ ಸಂಸಾರಲ್ಲ ಅಂಚನೆ ಗ್ರಾಮ ಪದ್ಧಾಜಿ ವರ್ಗ ಸಂಸಾರಲ್ಲ ತೂತಕ್ಕೆ ಅಂತ ಅಂಗ ಪೂರ್ವಪುಲಿಗೆ ಸೂಕಪಕ್ಕ ಧರ್ಮ ನ್ಯಾಯ ಪ್ರಕಾರ ಭೂಪಿಂಗಾರ್ಧಿಸಲು ಗಂಧಪೂಲೆ ತೆಗೆದು ಗಂಧಪೂಲಿಯೇ ಅಂಚನೆ ಇಲ್ಲಿ ದೇವರಿಗೆ ಕೊಡಿಯರ್ದ ಕೈಲು ಮೂರ್ತ ಮಂತದ ಉಚ್ಚೇಪಲಿ ನಡೆಸಲಿದ್ದರ
ಕಾಲದಲ್ಲಿ ಸಂತೋಷ ಪರಿಪೂರ್ಣ ಪುರಾಣ ಸಂತೋಷ Ada mungkin.
ಯಾವ ಗುರ್ತಿದ್ದಿ ಗುರ್ತೊಲೆ ಒಂಜಿ ನೂದು ಗೆರೆ ಗೆರೆದಿತ್ತು ದುಡ್ಡು ರೂಪಾಯಿ ನೋಟ್ಸ್
ಧರ್ಮಸ್ಥಳ ನೇಮೋಡು ನೋಡಿ ಶಕುಂತ ಗಡಿಯಲ್ಲಿ ಹಿರಿಯಾಗಿ ಮಾತ್ರ ಕಟ್ಟಿಲ್ಲ ಅದ್ರ ಮಾಯ ಬಿಡ್ಬತ್ತು ನೇಮೋಡ್ನಿಗೆ ಬಾಯಾರ ನುಡಿತೆ ಅವಾಗ ನೇಮದ ಗಡಿಲ ಶಕುಂತ ಗಡಿಲ ಸರಿ ಕ್ಯಾಂಡ ಈ ಮರಡು ಮೇಲುಗಾಲ ಹೋಗ್ಲ ನಿಖಲ ಸಂಚರಣೆಗೆ ನಂಬರಿ ಪಾಪ ಉಡಾದ ಬಗ್ಗೆ ಅವರಲ್ಲಿ ಮಣಿಪಾನ ಬಾಧೆ ನೈಪುಣ್ಯರ ಮುಖನ ದಾರ ಇಪ್ಪತ್ತೊಂದು ವರ್ಷ ಸ್ವಲ್ಪ ರೂಪಣ ಜನ ಅಯೋಗ್ಯ ಇದ್ದ ಮನುಷ್ಯರೇ ನಿನ್ನ ಮಣಿಪುರದ ಭಕ್ತಿಗೆ ಮೆಚ್ಚಿದ್ದು ಅದ ರಾಜ್ಯಲೇಸ ಮತ್ತು ಬರ್ತಾರೆ ಈಗಲ ಮದಿಪಂಜೊತ್ತಡು ಮಾಯಂಜೊತ್ತಡು ಪೂರ ಇದೆ ಅಂತ ಕೊಡ್ತಾರೆ ಬಿಟ್ಟು ನಾಳೆ ರಾಜ್ಯನ ಮದಿಪಂಜೊತ್ತಿಗೆ ಮಾಯಬಾಂಡೆ ಮಾಯಂಜೊತ್ತಿಗೆ ಮದಿಪ ಅಂದರೆ ಮದಿಪ ಮಾಯವನ್ನು ಉತ್ತರತ್ತ ವಜ್ರಮಾನಿಗೆ ಲೋಕಡು ಬೆಳಗ್ಗೆ ದೆಂಚ ಕೀರ್ತಿಗಳನ್ನು ಗೌರವ ಕೊಟ್ಟು ಗೊತ್ತನ ಅಂಚನಿಗಿನ ಮದಿಪ ಕೀರ್ತಿನೆಲ್ಲ ಮಾಯದ ಕಟ್ಟ ಈ ಮರಳಿ ಗುರುತುಕಟ್ಟ ಬಾಲ ಒಂದೊತ್ತಿಗೆ ಗ್ರಾಮದ ಆರು ನಾಲ್ಚವಾಡಿದ ಎದುರುಗಾಗಳು ಕೈಗಾರಿಕಾ ರೂಪದ ಬತ್ತಿನ ತಾರಾಯಿ ನಿಮಿತ್ತ ನಡ ಜವನಿರೋರ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟ ಜವನಿರೋರ ಬತ್ತದ ಬಲೆ ರವಿಚಂದ್ರ ಪ್ಲೀಸ್ ಬೇಗ ತೋದು ಬಲೆ ಯಾಕಂದ್ರೆ ಅದು ತಾರಾಯಿ ಮೀನಿಡೋದು ಹೋಗಿ ತಾರಾಯಿ ಬಜ್ಜಿ ಅವು ಬೇಡ್ತೇನೆ ಒಂದು ಬದುಕೆ ಪೂರ ಕಟ್ಟು ನಾರು ಮಾಡ್ತದೆ ಏನಾಗಲ್ಲ ತೀರ್ಮಾನ ಹೋಗಂದು ಕ್ಷೇತ್ರದ ಬೆದೈತಿನಕ್ಕಲೆ ಮಾತಾಡಲ ಗಣನೆಗೆ ದಯದಿದ್ದು ಏಲ ಪ್ರಕರಣ ಆರಂಭ ಒಂದೊಂದು ಮಾತಾ ಅಂಗಡಿದ ಬಾಕಲಿ ತಿನ್ನಕಲು ಮುಲೆ ಬಲೆಯನ್ನ ಕೌಂಟರ್ ಎದುರು ಭಾಗ ಬಲೆ ರಾಶಿ ತಾರ ಎಬ್ಬಿಸುದು ವಿಕ್ರಮಣೇಶಕ ದೇವರಿಗೆ ಒಂದಿದ್ದಾರೆ ಇಲ್ಲೊಂದು ಸೈಡ್ ಆಗಿಲ್ಲ ದೇವಿಂದ ಸ್ವಾಮಿ ಸಿಂಗ್ ಸಾರಥಿ ಆದ ಕಾಪುರ ನಂತರ ತಾರ ಇಡೀ ಶುರು ಮಾಡ್ತಗ 25 ತಾರ ಇದು ನಿರಾಸ್ 25 ರೂಪಾಯಿಗೆ 25 ತಾರ ಹೆಚ್ಚಂಡ 300 310 ತಾರೆಗೆ ರೇಟ್ ತುಂಬಿ 350 ಇಂಥ ತಾರದ ರೇಟ್ ಎತ್ತು ಗೊತ್ತಿಲ್ಲ ಅಂಗಡಿ 500 25 ತಾರೆಗೆ 500 20 ರೂಪಾಯಿ ತಾರೆಗೆ ಕ್ಯಾಂಪ್ ಕೊಡು ಒಂಜಿ ತಾರೆಗೆ 26 ರೂಪಾಯಿ ತಂದು ನಿನಗೆ ಒಂಜಿ ತಾರೆಗೆ ಚೆಪ್ಪು ತೆತ್ತು ಬರಲಿ
510 ಹೋಗ 510 ಜವನ ಇಂಚುವಲ್ ಎದುರು ಬತ್ತಿ ಕೈ ಕಟ್ಟಿದ್ದು ದ್ರವ್ಯ ಅಂತ ತಂದೆ ಎದುರು ಬತ್ತೀನಿ ಆಜಿ ನೋತು ಅಲ್ಲ ಅವು ಬೆಲೆ ಗೊತ್ತಿದ್ರೆ ಹೆಂಗೆ ಮಾತ್ರ ಆಜಿ ₹100 ಆಜಿ ₹100 25 ನೀರಾಸರಿ ಆಜಿ ₹100 ಅಕ್ಕನಕ್ಕಾಗಲಿ ಬರಲೇಕ ಇಲ್ಲ ಕಚ್ಚಿಬಿಟ್ಟು ತಾರ ಇಂಚಿ ಬಂದ್ರೆ ಇಂಚಿ ಇದ್ದಲ್ಲ ಏತ್ಕೊಂಡು ಆಜಿ ₹10 ಆಜಿ ₹10 ಬೆಲೆ ಹೆಸರೋಣ ಆಜಿ ₹10 ಕೈಚಂದ್ರ ಬೆಲೆ ರಾಖಿ ಪೂರ ಜವನ ಮಾತ್ರ ಎದುರು ಬಲ್ಲಿ ಇಲ್ಲಿ ಇತ್ತಿನ ಜೋಶ್ ಆಜಿ ₹10 ಇಟ್ಟು ಆಜಿ ₹10 ಒಂದು ವಾರ ತೋಟ ವಸಂತ ಆಜಿ ₹10 ಒಂದು ವಾರ ಆಜಿ ₹10 ಒಂದು ವಾರ
ರೆಡ್ಡಿ ಹಾಂ ತಂದು 500 ರೂಪಾಯಿ ಎಂಕು ಕೊಡು ಎಂಕತ್ತು ಏನೊಂದು ದೋಸೆ ಬಂತು ಇಲ್ಲ ತಾರ ಇಚ್ಚಿ ಮರೆ ಮಂಗೇರು ಬರ್ತದ್ದು ದಾಲ ಇಚ್ಚಿ ಒಂದು 500 ರೂಪಾಯಿ ಅಲ್ಲ 25 ತಾರ ತೆತ್ತುಗೋರು ಇದು ಆಗಿ ತೀಚಿನ ನಾನು ಎಂಕು ತೊಂದರೆ ಇಚ್ಚಿ 500 510 ಆಜಿನದು ಆಯ ಸಾಂಬಾರದ ಹುಡುಗಿ ಮಾಡಿಬಿಡತ್ತೆ ನಾನು ಆಜಿನದು 10 530 530 530 ಒಂಜಾರು 530 ಒಂಜರವಾರು 530 ರಡ್ಡುವಾರು 530 ರಡ್ಡರವಾರು 530 ಸುತ್ತ 530 530 ಮುಚ್ಚುವಾರು ದೇವು ಹೊಸದನ್ನಾಗಿ ತೋಟ ಸುರುಕರಾಸಿ ₹625 ಹಣ್ಣೀರು ನೋಡಿ ಅವು 630 ಆಜಿನುತ್ತ ಮುಪ್ಪ 630 ರೂಪಾಯಿಗಳು 630 ರೂಪಾಯಿಗಳು ಆಜಿಂತ 10 ಕಡಪೂಚಿದ ಎನ್ನುವಲ್ಲ ಆಜಿಂತ ಮುಪ್ಪ ಆಜಿಂತ ಮುಪ್ಪ ಒಂಜವಾರ ಆಜಿಂತ ಮುಪ್ಪ ಒಂಜರವಾರ ಆಜಿಂತ ಮುಪ್ಪ ರಡ್ಡುವಾರ ಆಜಿಂತ ಮುಪ್ಪ ರಡ್ಡರವಾರ ಆಜಿಂತ ಮುಪ್ಪ ಮೂಜವಾರ ಇನ್ನೊಂದು ರಸಿದೆ ನೋಡಿ 500 ಆಜಿನುವುದು ಆಜಿಂತ 10 ಆಜಿಂತ 10 ಆಜಿಂತ ಇರುವ 5 10 ಜಂಪು 12 ಮಾಡದ ಒಂಜಿ ರಿಯಾಯಿತಿ ಸರಿ 625 630 ಆಜಿಂತ 30 ಇಂಚು ಬಿಡವು ಆಜಿಂತ 35 ಆಜಿಂತ 5 ಆಜಿಂತ 10 ಆಜಿಂತ 10 ಆಜಿಂತ 10 ಬಲ್ಲವನೇ ಬಲ್ಲ ಗಾದೆ ಉಂಟದೆ ಆಜಿಂತ 10 670 ಆಜಿಂತ ಪಂಜಾರ ಆಜಿಂತ 10 ನಾನೇ ಬಿಡಿಯಾರ ಆಜಿಂತ ಪಂಜಾರ ಆಜಿಂತ ಇಂಚಿರ್ತೆ 670 25 ಮಲ್ಲದಾರ ಆಜಿಂತ ರಡ್ಡುವಾರ ಆಜಿಂತ ರಡ್ಡರವಾರ ಆಜಿಂತ ರಡ್ಡೆ ಮುಖ ₹100 ಒರನೆ ಜಂಪ್ ಆಜಿಂತ 10 ಕೂಡ ಅರೆ ಗೊತ್ತು ತಾರೆ ದೆಪ್ಪೆಲ್ಲ ಹೋಗ್ಬರಿ ಚೆಪ್ಪು ದೆಪ್ಪೆಲ್ಲ ಹೋಗ್ಬರಿ ಕೆಲವರ ಮಾರು ಇರಲ್ಲ 610 ಆಜಿಂತ 10 ಒಂಜಾರು ಬರ್ಚಿ ಲಾಸ್ಟ್ ಬಂಕ ಬುಧಾರ ಆಜಿಂತ 10 ರಡ್ಡುವಾರು ಆಜಿಂತ 10 ರಡ್ಡರವಾರು ಆಜಿಂತ 10 ಆಜಿಂತ 10 ಆಜಿಂತ 10 ಮೂಜುವಾರು ರಸ್ ಬೋರ್ಡ್ ಕೂಡ ದೊಡ್ಡ ವಸಂತನೇ ರಡ್ಡು ಪಂಡಿಜಿಂದಿ ಜಿಮರೆ ಒಂದರತೆ ಕೂಡ 25 ಇದರ ಸಿದುಲಿ ಎಂಕ್ಲೂತದ ತುಲಿ ತುಂಗಗೌಡ್ರು ಅಂಗಡಿ ಕೊಟ್ಟೆಯ ₹25 ಕೂಡ 500 ಆಜಿನುದು ಸರೋವರ್ ಪೂಜಿ ಆಜಿನದು ಇಂಚಿರ್ತದಲ್ಲ ಸುದ್ದಿ ಹೆಚ್ಚಿ ಭಾರತ ಮಾರ್ಗ ಇರ್ತದಾನೆ ₹500 ಎಂಜಾರು ಅಣ್ಣರಿಗೆ ತಾರೆ ಬಿಡ್ಚ ಖರ್ಚಿಗೆ ಇತ್ತ ತಾರೆ ತಿಕ್ಕನ 25 ತಾರೆ ಉಂಟು ₹500 ರಮಸನ್ನ ಬಿಡ್ಚ ಹೋಟೆಲ್ಗೆ ₹500 ಎಂಜಾರು ₹500 ಎಂಜರವಾರ ₹500 ರಡ್ಡುವಾರ ₹500 ರಡ್ಡರವಾರ ₹500 ₹500 ಮೂಜುವಾರ ಸೇಮ್
ಆ ಕಡೆ ರಾಶಿ ಇರುದಿಲ್ಲ ತುಂಗಗೌಡರು ಅಂತಿದ್ದೀರ ಅಲ್ಪ ಮಲ್ಲ ತಾರ ಇದೆ ಎಡ್ಡೆ ರಾಶಿ ಐನೂದು ಆಜಿನೂದು ರಾಸಿ ಬಲ್ಲೆ ಆ ರಾಸಿ ಮುಗಿದ ದೆ ಕಮಲ ಬದ ಒಂದು ರಾಸಿ ಅವೇ ರೇಖೆ ಅವತ್ತು ತಕ್ಕೊಂಡು ರೇಖೆ ರಾಸಿ ಅದೇ ನೋಡಿ ಕಮಲ ಬದ 25 ತಾರೀಕು ಆಜಿನದು ಆಜಿನ ಹತ್ತು 60 ಆಗಿದ್ದ ಮತ್ತೆ ನಾನು ಮಾಜಿನದು ಆಗಿದ್ದ ಮತ್ತೆ ಉಂಟು ಕಟ್ಟಿ ಬರಲಿಕ್ಕೆ ಡೀಸೆಲ್ ಗಾಡಿ ಅಲ್ಲ ಆಜ್ ಉಂಟಿಲ್ಲ ಅಲ್ಲೇ ಇತ್ತು ಚೂರು ಕೊಡ್ತೇವೆ ಯಾರ್ದಿತ್ತು ನಾನು ಆಗಿದ್ದ ಉಪ್ಪ 630 630 ಈ ರಾಶಿ ಗಮನ ನೋಡಿದ 630 ಎರಡು ವಾರ 630 2 ವಾರ 630 ಅದು ಕೈ ಈ ರಾಶಿ ಅವರೊಂದು 14 ಅವರೊಂದು ಹೇಗದು ₹10 ಅಲ್ಲಿಂದ ಮತ್ತೆ ಅಲ್ಲಿಂದ ಮತ್ತೆ ಅಲ್ಲ ನೋಡೋದು ತಲೆಗಳ ಬರ ಅದು ಆಗಿರುತ್ತ 10 ಅಲ್ಲಿಂದ 10 ಯಾವ ದಾನ ಮಾಡ್ಕೊಂಡು ಮುಚ್ಚ ತಲೆಗೆ ರೇಟೇ ಗೊತ್ತಿಲ್ಲ 25 ದಾರ ಹಿಡಿದ್ರೆ 13 ಕೆಜಿ ಎಲ್ಪರ್ ಬೇಡ 13 × 7 70 ಬರೆಯುತ್ತೆ ಚಿಪ್ಪಿನ చెప్పి ఆగింత భద్ర ఆగింత భద్ర ఆగింత భద్ర ఆగింత భద్ర ఆగింత ఆగింత ముప్ప ఆగింత ముప్ప ఆగింత ముప్ప ఆగింత ముప్ప
ಕ್ಷೇತ್ರದ ಕಮಿಟಿ ಎಂಟಿ ಗೊತ್ತಿದೆ ಎಂಟಿ ಸ್ಟೋರಿ ಪಾಂಡುರಂಗ ಮರಾಠ ಮೇಲಿನ ವೈದಿಕ ವಿಧಾನಡೆ ಕ್ಷೇತ್ರದ ಆಡಳಿತ ಸಮಿತಿಯ ಗುರುಕಾರ ನೆಚ್ಚಿನ ಧರ್ಣಪ್ಪ ಗೌಡರು ಒಟ್ಟುಗು ಕಾರ್ಯಂತರು ಗಂಗಾಧರ ಸಾಯಂತ್ರ ಹುಟ್ಟಿಯರೆ ಒತ್ತುಗುರಿ ಕಾರ್ಯ ಬೆಳಕಲ ಐತಪ್ಪಗಳು ಬೊಕ್ಕ ಮಾತ ಕೂಟದ ಪದಾಧಿಕಾರಿಗಳು ಒಟ್ಟು ಸೇರೊಂದು ಭಗವದ್ಭಕ್ತರನ್ನ ಒಟ್ಟು ಸೇರಿಗಳು ಒಟ್ಟುಗು ಕಾಪು ಉಳ್ಳಂತಿ ಗೆಳೆಯರ ಬಳಗ ಶೋಭದ ಗೆಳೆಯರ ಬಳಗ ಅಂಚನೆ ಕಲಾಸಭೆಯನ್ನು ನಡಬಾರದು ನಂಚಿನ 10 ಕಲಾಬೃಂದ ಅರಸಿನ ಮಕ್ಕಿ ರುಕ್ಮಯಂಕುಲಾರ ಸಾರಥಿಗಳು ಹಾಗೆ ಮಾತ್ರೆಗಳ ಅಂಚನೆ ಈ ಕ್ಷೇತ್ರಗಳು ಕೈನ 4 ದಿನಗಳ నుంచి ನಡೆದೊಂದು ಪುನಂಚಿನ ಜಾತ್ರಾ ಮಹೋತ್ಸವ ಐದು ಪೂರ್ವಭಾವಿಯಾದ ನಡೆದನಂಚಿನ ಶ್ರಮದಾನದುಪ್ಪು ಪ್ರತಿಯೊಂದು ಕಾರ್ಯಕರ್ತೆಗಳು ಸ್ವಚ್ಛತೆ ಇನಿ ಮುಟ್ಟ ನೀತಿನಟ ನಡೆಸಿನಂಚಿನ ಮಾಟ ಕಾರ್ಯಗಳು ಪ್ರತ್ಯಕ್ಷವಾದ ಪರೋಕ್ಷವಾದ ನಮ್ಮೊಟ್ಟಿಗೆ ಸಹಕಾರ ಕೊಟ್ಟಂಚಿನ ಈ ಕ್ಷೇತ್ರಗೋಸ್ಕರ ಬೆಂದಿನಂಚಿನ ಮಾತ ಭಕ್ತ ಬಂಧುಗಳಿಗೆ ಜವನರಿಗೆ ಮಹನೀಯರಿಗೆ ವಿಶೇಷವಾದ ಮಹಿಳೆಯರಿಗೆ ಮಾತರೆಲ್ಲ ಉದಯಪಾತ್ರೆಗಳು ಕ್ಷೇತ್ರದ ಒತ್ತಿಡಿದ ಸೊಲ್ಮೆನ ಸಂದೈತ ಮತ್ತೊಂದಲ್ಲ ಕ್ಷೇತ್ರದ ಆಡಳಿತ ಮಂಡಳಿಯ ಪ್ರವಾದ ಸೊಲ್ಮೆನ ಸಂದೈತ ಮತ್ತೊಂದಲ್ಲ ಎಲ್ಲದಾಗಿ ಕಾಣೆ ಕಾಪು ಸ್ಥಾನದ ಪುಕ್ಕ ಉಪ್ಪಾಡಕ 4 ಸಾವಿರದ ಇಟ್ಟಿಟ್ಟು ದೈವಲಿಗೆ ತಮಿಳ ಸೇವಾ ನಡೆಬಿರುವುದು ತಮಿಳ ಸೇವೆಗಳ ಗ್ರಾಮಸ್ಥರು ಹೆಚ್ಚಿನ ಸಂಖ್ಯೆಯಲ್ಲಿ ಕಾಣೆ ಬರ್ತದೆ ದೈವನ ತಮಿಳ ಸೇವೆಗಳ ಪಾಲ್ಗೊಳ್ಳುವುದು ನಿಮ್ಮಿಂದ ವಿನಂತಿನ ಮತ್ತೊಂದಲ್ಲ ಹುಡುಗ ಮತ್ತೊಂದಕ್ಕ ಲೋಕರ್ಮೆಂಟ್ ನಡಪ ನೆಚ್ಚಿನ ನಮ್ಮ ನಿಮ್ಮ ನೆಚ್ಚಿನ ನಡೆಬಿರುವುದು ಅದು ಉದಾಹರಣೆ ಭಗವದ್ಭಕ್ತ ಬಂಧುಗಳೇ ಬೆಲ್ನಾಡಿದ ಸತ್ಯ ಬುದ್ಧದ ಮಣ್ಣದ ಪಂಚಾಡಕದ ಬುದ್ಧದ ಮಣ್ಣದ ಸತ್ಯ ಶ್ರೀನಾಡಿದ ಇವತ್ತು ಪಟ್ಟಪರಕ ರೂಪದಲ್ಲಿ ನಚ್ಚಿನ ಕ್ಷೇತ್ರದ ಒತ್ತಿದ್ದು ಕೊಟ್ಟಿನ ನಿತ್ಯ ಕಾಣಿಕೆ ಆ ಕಾಣಿಕೆಯ ವಸ್ತು ರೂಪದ ಮನಸ್ಸು ಪ್ರಸಾದ ಭೋಜನ ರೂಪಗಳು ರಾತ್ರಿದಾಗಿ ಮತ್ತೆ ನಾವು ಆಂಡಲ ಮಾದರಿಗೆ ಪ್ರಸಾದ ರೂಪದ ಭೋಜನ ರೂಪದ ಪಡೆಯೋಲ್ಲ ತೆಗೆದು ಆ ಪ್ರಸಾದ ಭೋಜನವನ್ನು ಪಡೆಯುವವರೆ ಸಾಲಾನುಭವರು ಒಳ್ಳೆಯ ರೀತಿಯ ರಾತ್ರಿದ ಬಗೆಯ ಘರ್ಷಣೆಗೆ ಏರಲ ಮೂಲ ಆಗಿದೆ ಇದು ಏರಲ ಘರ್ಷಣೆಗೆ ಮೂಲ ಅವಕಾಶ ಕೊರತೆ ಮಾತೆಲ್ಲ ಕ್ಷೇತ್ರ ಭಕ್ತಿಯ ಮಕ್ಕಳು ಮಾತೆಲ್ಲ ಬೋದು ಪ್ರಸಾದ ಸ್ವೀಕಾರ ಮಾಡಿಕೊಡೋದು ವಿನಯ ರಾತ್ರಿ ಕ್ಷೇತ್ರದ ಎದುರು ಭಾಗದಲ್ಲಿ ನಡೆಕೊಂಡು ಕುಡರ ವಿಶೇಷವಾದ ಭಾರಿಯಾದ ವರ್ಷದ ಬುಕ್ಕ ನಮ್ಮ ಧರ್ಮಪ್ಪಗೌಡರು ಪುಟ್ಟಾಯಿಬನ ಬುಕ್ಕ ಗಂಗಾಧರ ಕುಲಾಲ್ರು ತುಂಗಗೌಡರು ಐತಪ್ಪಗೌಡ್ರು ಇವು ಮಾತ ಹಿರಿಯರ ನಕ್ಕಲ್ಲ ಮುಂದುವರೆಸಿದ ಬಾರಿ ಪೊನ್ನೂರು ಕ್ಷೇತ್ರಗಳು ಜವಳನ್ನು ಒಟ್ಟು ಶೇಖರ್ ಶೆಟ್ಟಿಗಾರರು ಕಾಪುಳ್ಳ ವಿಚಾರಕ್ಕೆ ಅಲ್ಲಿ ಮಾತ ಒಟ್ಟು ಸೇರಿದ ಬಾರಿ ಪೊನ್ನೂರು ಕ್ಷೇತ್ರಗಳು ನಡೆದ ಕಾರ್ಯಕ್ರಮದಲ್ಲಿ ಬಾರಿ ಪೊನ್ನೂರು ನಡಪವನ್ನು ಬರುವುದಿಲ್ಲ ಅವರ ಮೇಲ್ಗತಿಗಳ ಆ ಒಂದು ಯೋಗ ಭಾಗ್ಯ ನಮ್ಮ ಮಾದರಿಗಳ ಕೂಡದ ಬರಲು ಬಿಡದು ಸತ್ಯ 4 ಸಾವಿರದ ಎದುರು ವರ್ಷದ ಪದಕ ಹಿಡಿದು ನಕ್ಕೊಂಡು ಈ ವರ್ಷದ ಜಾತ್ರಾ ಮಹೋತ್ಸವದ ಏರಿಸೋದಕ್ಕೂ ಅಲ್ಪ ವಿರಾಮ ಕೊಡ್ತೇವೆ.
लक्ष्मी ಮತ್ತೆ ಹುಟ್ಟಿದ ಕನ್ನಡ ಒಂದಿಂದಟ್ಟಿಗೆ ಬುಲ್ಲೆ ಅವ್ರಿಗೆ ಮಗ ಬುಲ್ಲೆ ಮತ್ತೆ ಇರ್ತಾರೆ ಆ ಪ್ರಕಾರ ನಿತ್ಯ ಅಖೇರ್ದ ದೈವ ಬಾಪಿನ ಸೇವೆನು ನಮ್ಮ ಮಾತೆಲ್ಲ ಇವತ್ತು ಸೇರೊಂದು ಐ ಕಾಪಿನ ಬಂದನ ಸೇವೆನು ಮಲ್ಪರ ಪಿದಾಕರು ಮಲ್ಪಿಂಜಿನ ಸೇವೆನು ಸಂತೋಷದ ಸ್ವೀಕಾರ ಬಂದದ್ದು ಆಪಿಂಚಿನ ಆ ಪೂರ್ವ ಕಟ್ಲೆ ಪ್ರಕಾರ ಆ ಕಟ್ಟೆ ಪ್ರಕಾರ ಇನ್ನು ನಡಪಾತು ಮಾತೆಲ್ಲ ಸೇವೆಗಳು ಬಂದದ್ದು ನಮ್ಮ 10 ಜನ ಗ್ರಾಮಕ್ಕೆಲ್ಲ ಸೇರ್ತ ಮಲ್ಪಿಂಜಿನ ಭಿನ್ನ
ಬರ್ನೆ ಅವು ಒಂದೊಂದು ಲಾಸ್ಟ್ದು ಹಾಂ ಅದೇ
ಮಂಗಳ ಆನೆಟ ನಮ್ಮ ಉಂಟುಂಡ ಐದು ಕೊರಲು ಅದ ಏರು ಪೋಯಿನೆ అక్కడ పండిత పోయారా పణాంజన పోయారా పండారా మానవ పండల మాయడ తిప్పదేరా సేవనల మానవ సేవ అప్నన్న మానవ పండద పోలి నీ మాయకు సేవ అప్నన్న వాళ్ళు పోయారు పోయారు ఇత్త పోయారట పండిజా ಕಳೆದ ಸಮಯ ಆಚರಿತ ಸುಖ ಇದ್ದಿ ಕೊರ್ಲು ರಾತ್ರಿ ಪೂರ ದಾಲ ತೊಂದರೆ ಇದ್ದಿ ಬರ್ಪುನಾಗ ಕೊರ್ಲು ರಾವಣದ ಮಂಡತ ಮಲ್ಪವಡದ ಮಂಡತ ದೈವ ಟ್ಯಾಂಕ್ಲ ಪ್ರಾರ್ಥನೆ ಮಾಡ್ತೋಣ ಮಾಯಟ ಅತ ಐನು ಪಾತಿರೋದು ಇತ್ತಂಡ ಕಾಲಾವಡ ಪ್ರಯೋಜನ ನನ್ನ ಮೇಲ್ಮಿತ್ತಿಗೆ ಸರಿ ಆಪಿಲ್ಲಪ್ಪ ಪಾತಿರಗಳ ಸದ್ಬುದ್ಧಿ ಹೋರಾಟದ ಮಂಡತ ನಮ್ಮ ದೈವಟ ಪ್ರಾರ್ಥನೆ ಮಾಡ್ತಾರೆ ಸದ್ಬುದ್ಧಿ ಹೋರಾಟದ್ದು ಅತ ಅಚ್ಚತ ನಮಗರು ಪುರತ್ತೆ ದೈವ ತಗೊರ್ಪುರ ಕೊರ್ತದ ಪೊರ್ಲುಡ ಅವ್ರನ್ನ ಮತ್ತೆ ಸೇರ ಪೂರಲ್ಲ ಪೊರ್ಲುಡೆ ಇಪ್ಪೋಡು ಅವೇ ಬಣ್ಣ ನನ್ನ ಮೇಲ್ಮೆತ್ತಿಗೆ ಇನ್ನಿತ್ತಂಜಿ ಗೊತ್ತಾಂಡು ತುಂಬ ಆತ ಎಲ್ಲ ಉಂಡು ವರ್ಷದಲ್ಲ ಫಲ ಅವಾಗ ಸರಿ ಅದು ನೆಂಪು ಆಗ್ತದೆ ನಮ್ಮ ಎಚ್ಚರಿಕೆ ಇಪ್ಪುಡು ಅದ ಮೇಲ್ಕಾಲ ಸೇವೆ ಕೊಡ್ತಾನೆ ಎಗ್ಲವರೆಗೆ ಓಲ ಬೇನ ಆಪಿಲ್ಲ ಕಬಲ್ ಪಾರ್ತ ಯಾರಿದ್ದಿ ಮಾಂತರಗೆ ವಿಷಯ ಸರಿ ತಪ್ಪಂದು ಮಾಡ್ಬೇಕು ನಾನು 10 ನಿಮಿಷ ಮುಕ್ಳದ ಆಯ್ತು ಆರೈತೆ ಸೇವೆ ಅಪ್ಪನ ಕತ್ತಾನೆ ಏನು ಅನ್ಕೊಂಡು आपण से आपले का आवडता आपले कने नडा पावडता नडपू कविता आईने जायचा गाडीने त्याला परियाने आते तेरियाने मात्र हां नाना तेरियाने मात्र बुद्धी बुद्धा तेरियाने मात्र तप्पू याने दादा की म्हणा हां तेरियाने कायने मापंड